ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಶುದ್ಧಾಚಾರ ಮಲ್ದಿ ಬೊಕ್ಕ ನಂದಾ ದೀಪಾದಿ ಓಡಕ್ಕ ಶುದ್ಧಾಚಾರ ಮಲ್ದಿ ಬೊಕ್ಕ ನಂದಾ ದೀಪಾದಿ ಓಡಕ್ಕ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಮಾತೆರೆಗ್ಲ ಸೋಲ್ಬೇಲು ನಮ್ಮ ತುಳುವೇರ್ನ ಹೊಸ ವರ್ಷ ಬಿಸು ಪರ್ಬನೆ ನಿಕ್ಲೆಗ್ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಲು ಮೂಡಾಯಿ ಕಟ್ಟ ಪಡ್ಡಾಯಿ ಕಡಲ್ ತೆನ್ಕಾಯಿ ಚಂದ್ರಗಿರಿಡ್ದು ಬಡಕಾಯಿ ಗೋಕರ್ಣ ಮುಟ ಪಸೇರ್ದಿನ ಭೂಮಿ ಅಪ್ಪೆ ತುಳು ಅಪ್ಪೆ ಗಿಡ ಮರ ಬೂರುಡು ಲತ್ ಇರೇತ ಸಿಗಿರ್ದಿಂಜಿನ ಪಚ್ಚೆ ಸೀರೆ ತುತ್ತೊಂದು ತಾರೆ ಬಾರೆ ಕಂಗದ ಪೂ ಪಿಂಗಾರಡು ಸಿಂಗಾರ ಮಲ್ತಂದು ತಯಾರಾದಿನ ಪುರ್ತುವೆ ನಮ್ಮ ತುಳುವೇರ್ನ ಹೊಸ ವರ್ಷ ಬಿಸು ಪರ್ಬ ಅಖಿಲ ಅಮೆರಿಕದ ತುಳುವೇರೆ ಅಂಗಣದ ಪಂಡ ಆಟದ ಮೂಜನೆ ಬಿಸು ಪರ್ಬದ ಲೇಸಿಗ್ ನಿಕ್ಲೇನ ಮಾತೆರೆನ್ಲ ದಿಂಜಿನ ಓಡಾಡದ್ದು ಎದ್ಕೊನ್ವ ಯಾನು ಆಟದ ನ್ಯೂ ಇಂಗ್ಲೆಂಡ್ ಏರಿಯಾದ ರೀಜನಲ್ ಅಂಬಾಸಿಡರ್ ಪ್ರಸನ್ನ ಲಕ್ಷ್ಮಣ್ ಯಾನು ಲಾವಣ್ಯ ಪ್ರಸನ್ನ ಇನ್ನಿತ ಲೇಸಿಡು ಸುರುಟ್ ಅರ್ಧ ಗಂಟೆ ದ ಸಭಾ ಕಾರ್ಯಕ್ರಮ ಉಂಟು ಅವಿಡ್ದು ಬೊಕ್ಕ ತುಳುನಾಡದ ಅಂಚನೆ ಅಮೆರಿಕ ಕೆನಡಾದ ಬೇತೆ ಬೇತೆ ಕ್ಷೇತ್ರಡು ಪುದಾರ್ ಪೋಯಿನ ಬಿರ್ಸೇರ್ನ ಮದಿಪು ಕೆನ್ಗ ಅವಿಡ್ದು ಬೊಕ್ಕ ಅಮೆರಿಕ ಕೆನಡಾದ ತುಳುವೇರು ನಿಕ್ಲೆಗ ಕಣ್ಣಿಗೆ ತಂಪು ಕೆವಿಕ್ ರಂಗ್ ದಿಂಜಿನ ಸಾಧಾರಣ 2 ಗಂಟೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪರ ತಯಾರಾದುಲ್ಲೇರು ನನ್ನ ಒಂಜಿ ವಿಶೇಷ ಕಾರ್ಯಕ್ರಮ ನಡಪರ ಉಂಡು ಅವು ರಾಣಿ ಹಬ್ಬಕ್ಕನ ಗೇನದ ಚಾವಡಿ ರಾಣಿ ಹಬ್ಬಕ್ಕ ಆನ್ಲೈನ್ ತುಳು ಲೈಬ್ರರಿದ ಉದಿಪನೆ ಇತ್ತೆ ಸುರುಕು ನಿಕ್ಲೆನ್ ಮಾತೆರೆನ್ಲ ಎದ್ಕೊಂಡ್ರ ಬರಂದುಲ್ಲೇರು ಆಟದ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ದ ಚೇರ್ಪರ್ಸನ್ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಶ್ರೀಧರ್ ಆಲ್ವಾ ಮಾತೆರೆಗಿಲ ಸೊಮ್ಮೆಲು ಇನಿ ನಡತೊಂದಿಪ್ಪನ ಅಖಿಲ ಅಮೆರಿಕದ ತುಳುವರನ ಅಂಗಣದ 2ನೇ ವರ್ಷದ ಪುಟ್ಟಣ ದಿನನು ಆಚರಣೆ ಮಲ್ಪರೆ ಎಂಕ್ಲನ ಒಟ್ಟಿಗೆ ಸೇರಿನ ನಿಕ್ಲೆಗ್ ಮಾತ ಆಟದ ಪರವಾದ ಮುಂದತ್ತ ಎದುಕೊಲ್ವೆ ಈ 2 ವರ್ಷಡು ಆಟದ ಬೆಳವಣಿಗೆಗೆ ಸಹಾಯ ಸಹಕಾರ ಮಲ್ತನ ನಿಕ್ಲೆಗ್ ಮಾತ ಎನ್ನ ಮನದಿಂಜಿನ ಸೊಲ್ಮೆಲು ಈ ರೀತ ಲೇಸಗೆ ನಮ್ಮೊಟ್ಟಿಗೆ 4 ಜನ ಮಾನಾದಿಗೆದ ಬೆನ್ನರು ಬತ್ತದುಲ್ಲೆರು ಡಾಕ್ಟರ್ ಸಾಯಿ ಗೀತಾ ಆರು ನಿಟ್ಟೆ ಯೂನಿವರ್ಸಿಟಿದ ತುಳು ವಿಭಾಗದ ಮುಖ್ಯಸ್ಥೆ ಅವೇ ಅತ್ತಂದೆ ಅಮೆರಿಕದ ತುಳುವೆರೆಗೆ ಆರುವರ್ತಿ ಗುರುಮಾತೆ ಶ್ರೀ ಚಂದ್ರಶೇಖರ್ ನಾಯಕ್ ಎಂ ರಿಸಲ್ಟ್ ಪಂಪಿನ ಒಂಜಿ ಸಂಸ್ಥೆದ ಸ್ಥಾಪಕೆ ಐನ ಸಿಇಒ ಆದುಲ್ಲೆರು ಆರು ಆಟದ ಒರಿಮಲ್ಲ ಪೋಷಕೆ ಡಾಕ್ಟರ್ ರಾಜೇಂದ್ರ ಕೆದ್ಲಾಯ ಒಂಜಿ ವಿಜ್ಞಾನಿ ಆದಿತ್ತನಲ್ಲ ಅಮೆರಿಕದಾದ್ಯಂತ ಯಕ್ಷಗಾನನ ಜನಕಲೆಗೆ ಪರಿಚಯ ಮಂತುಕೊರ್ನಾರು ಶ್ರೀ ರಘುರಾಮ್ ಶೆಟ್ಟಿ ಆರು ಅಮೆರಿಕಡು ತುಳುತ ಕಲೆ ಸಂಸ್ಕೃತಿನ ಜನಕಲೆಗೆ ಪರಿಚಯ ಮಂತೊಂದು ಕೊರ್ದು ಇನಿ ಹಾಲಿವುಡ್ ಒಂಜಿ ಆಕ್ಟರ್ ಆದ ತನ್ನ ಪ್ರತಿಭೆನ ತೋಯ್ಪಾವುದುಲ್ಲೆರು ಮುಕ್ಲೆನ್ ಮಾತ ಆಟದ ಪರವಾದ ಈ ಇನಿತ ಲೇಸಿಗೆ ಯಾನು ಎದುಕೊಂದುಲ್ಲೆ ಕರಿನ 2 ವರ್ಷಡ್ ಆಟದ ಬೆಳವಣಿಗೆಗಾದ ದಿನರಾತ್ರಿ ಭಂಗ ಬರುದಿಪ್ಪುನಾರು ಶ್ರೀ ಭಾಸ್ಕರ ಶೇರಿಗಾರ್ ಆರು ಈ ಇನಿತ ಲೇಸ್ಡ್ ಗುರಿಕಾರರಾದ ಬರೋಡು ಪಣ್ಣದು ಯಾನು ನಿಕ್ಲಿನ ಪರವಾದ ಕೇಳೊಂದಲ್ಲೆ ನನ್ನ ದುಂಬುಗಲ ಆಟಗ ನಿಕ್ಲಿನ ಸಹಾಯ ಸಹಕಾರ ಇಪ್ಪಡೆ ಪಣ್ಣದು ಕೇಳೊಂದು
ಈ ಎರಡು ಪಾತ್ರನು ಮುಗಿಪಾವುದೊಲ್ಲೆ. ನಮಸ್ಕಾರ. ಧನ್ಯವಾದ ಡಾಕ್ಟರ್ ಶ್ರೀಧರ್ ಆಲ್ವೇರೆ. ಒವ್ವೆ ಕಾರ್ಯಕ್ರಮ ಶುರು ಮಲ್ಪುನಕ ಗಣಪತಿ ದೇವರನ್ನು ಸುಗಿಪುನ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿ ಅಂಚನೆ ಇನಿ ನಮ್ಮ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಾಡೊಂದು ಗಣಪತಿ ದೇವರನ್ನು ಸುಗಿಪವರು ಬರೋದುಲ್ಲೇರು ಬಾಸ್ಟನ್ದ ಶಾಲಿನಿ ಶೆಟ್ಟಿ. ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಎನ್ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಎನ್ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಎನ್ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ. ನರಮಾನ್ಯ ಕಾಯೋಗು ಆನೆದ ಮೋನಿಗೆ ಕುರಿಕೆದ ಬಂಜಿಗ್ ಮರಿತರ್ ಕಟ್ಗೆ, ನರಮಾನ್ಯ ಕಾಯೋಗು ಆನೆದ ಮೋನೆಗೆ ಕುರಿಕೆದ ಬಂಜಿಗ್ ಮರಿತರ್ ಕಟ್ಗೆ, ಮೆನ್ಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ, ಮೆನ್ಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ, ತಟ್ಪೆದಲೆ ಕಂದಿ ತಟಪಟಕೆ ಬಿಗೆ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ. ಗೋಡಾಂಡ ವಿಠೂರ ಮಲ್ತ್ ಬುಡೋಪೆಗೆ ಸುಗಿತುಂಡ ವಿಘ್ನೋನು ತಟ ಪಾರಾವಿಗೆ, ಗೋಡಾಂಡ ವಿಠೂರ ಮಲ್ತ್ ಬುಡೋಪೆಗೆ ಸುಗಿತುಂಡ ವಿಘ್ನೋನು ತಟ ಪಾರಾವಿಗೆ, ಶಿವ ಪಾರ್ವತಿಯರೇ ಮೋಕೆದ ಮಗೆಗೆ, ಶಿವ ಪಾರ್ವತಿಯರೇ ಮೋಕೆದ ಮಗೆಗೆ, ಭಕ್ತರೆ ಗೊಲಿಯುನ ಬಾಲೆ ಮನಸ್ಸಿಗೆ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ. ಧನ್ಯವಾದ ಶಾಲಿನಿ, ಭಾರಿ ಪುರ್ಲುದ ಸ್ತುತಿ. ಇನ್ನಿತ ಲೇಸ್ದ ಮಾನಾದಿಗದ ಬಿನ್ನೆರಾದ ಡಾಕ್ಟರ್ ಸಾಗೀತ ಬೈದೇರು ಅರ್ನ ಪರಿಚಯ ಮಲ್ಪರ ನಮ್ಮನ ಆಟದ ವೈಸ್ ಪ್ರೆಸಿಡೆಂಟ್ ಶಿರೀಶ್ ಅಣ್ಣನು ಕೇನೊನ್ವೆ. ನಮಸ್ಕಾರ. ಇನಿ ಆಟ 2023 ಬಿಸು ಪರ್ಬಗ್ ನಿಟ್ಟೆ ಯೂನಿವರ್ಸಿಟಿ ತುಳು ಡಿಪಾರ್ಟ್ಮೆಂಟ್ದ ಹೆಡ್ ಆತಿನ ಡಾಕ್ಟರ್ ಸಾಯಿ ಗೀತಾ ಮಾನಾದಿಗದ ಬಿನ್ನೆರಾದ ಇನ್ನಿತ ಲೇಸಿಗೆ ಎತ್ಕೊಂಡ್ವೆ. ಈರ್ನ ಬಗ್ಗೆ ರಡ್ಡು ಪಾತೆರ ಪಂಡ್ರೆ ಎಂಕ್ ಬಾರಿ ಖುಷಿ ಆವೊಂದುಂಡು. ಈರು ಬಿಸಿ ಇತ್ತಂಡಲ ತುಳು ಅಪ್ಪೆನ ಮಿತ್ತದ ಮೋಕೆಡ್ ಈ ಲೇಸಿಗೆ ಬತ್ತಾರು. ಇರೆಗ್ ಸುಸ್ವಾಗತ. Now let us get to know Dr. Sai Geeta. She has a master's in Kannada, postgraduate diploma in communicative English,
postgraduate diploma in mass communication and journalism from Karnataka State Open University, Mysore. She has a PhD from Department of Tulu and Translation Studies, Dravidian University from Koppam in Andhra Pradesh. All India Tata Fellowship for Folklore, supported by National Folklore Support Center, Chennai for the year 2012-2013. She is presently serving as the coordinator, Nitte University Center for Tulu Studies. She is also the in-charge head, Department of Humanities at Nitte Deemed University. She is also a member of Yanapaya University Ethical Committee, Kannada Board of Studies member at Sri Dharmasthala Manjanatheshwar College in Ujre. She is an editorial board member, International Journal of Dravidian Linguistics, from July 2022 to June 2023. She has presented many papers in many national conferences and participated in many workshops held all over India. She has also gone on to publish a lot of books and publications, both as editor and co-editor. Here is Dr. Sai Geeta Solmelo. ಇನಿತ ಲೇಸ್ತ ಒಂಜಿ ವಿಶೇಷತೆ ಪಂಡ ರಾಣಿ ಅಬ್ಬಕ್ಕ ಗೇಣದ ಚಾವಡಿದ ಉದೀಪನೆ ಉಂದೇನು ನಮನ ಮಾನಾದಿಗದ ಬಿನ್ನೇರಾಯಿನ ಡಾಕ್ಟರ್ ಸಾಯಿಗೀತ ಅರೆನ ಅಮೃತ ಹಸ್ತಡು ನಡಪದದು ಕೊಡ್ರ ಪಂದದ ಭಿನ್ನಯ ಮಲ್ಪುವೆ ಆಟದ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಅನಿತಾ ನಾಯಕ್ ಮೆರ್ನ ಗುರ್ಕಾರ್ಮೇಡು ಭಾರಿ ಪ್ರಯತ್ನ ಮಲ್ತದು ಲೈಬ್ರರಿನ ತಯಾರು ಮಲ್ದಿರು ಕುಡವಂಜಿ ಪನೋಡಾಯಿನ ವಿಶೇಷ ಪಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಅಕ್ಲನ ಪೂರ ಪುಸ್ತಕಗಳನ್ನು ಈ ಲೈಬ್ರರಿಡು ಗಲಸರ ಒಪ್ಪುದಿರು ಆಟದ ಪರವಾದ ಸಾಹಿತ್ಯ ಅಕಾಡೆಮಿಗೂ ಧನ್ಯವಾದ. ಅಂಚನೆ ಈ ಲೈಬ್ರರಿಗೂ ಭಾರಿ ಪೊರ್ಲುದ ವೆಬ್ಸೈಟ್ ಮಲ್ತಿನ ಆಟದ ಟ್ರೆಷರರ್ ಆಯ್ನ ಕ್ಯಾಲಿಫೋರ್ನಿಯಾದ ಸುಭಾಷ್ ಚಂದ್ರ ಶೆಟ್ಟಿ ಅರೆಗ್ಲ ನಮ್ಮ ಧನ್ಯವಾದಲು. ಸಲ್ಮೇಲು ಅಖಿಲ ಅಮೆರಿಕ ತುಳುವೆರೆ ಅಂಗಣದ ರಾಣಿ ಅಬ್ಬಕ್ಕ ಗೇನದ ಚಾವಡಿದ ಉದಿಪನ ಪುರ್ತುಂದು ನಮ್ಮ ದೇಶದ ಚರಿತ್ರೆಡು ಪರಕಿಯರಾಯಿನ ಪೋರ್ಚುಗೀಸೆರಡ ದಿಂಜ ಪೊರುಂಬುದು ಪುಗರ್ತೆ ಪಡೆಯಿನ ಸುರುತ್ತ ತಂಕದ ಪುಂಜವು ನಮ್ಮ ತುಳುನಾಡದ ಉಳ್ಳಾಲದ ಚೌಟ ವಂಶದ ವೀರರಾಣಿ ಅಬ್ಬಕ್ಕ ದೇವಿಯಿಂದ ಪನ್ಪಿನವು ನಂಕ ಮಾತ ಮಲ್ಲ ಅಭಿಮಾನದ ಪೆರ್ಮೆದ ಸಂಗತಿ. 2023 ಬಿಸು ಪರ್ಬದಾನಿ ಉದಿಪನ ಆಂಡ್ ಗೇನ ನನಲಾತ್ ದಿಂಜಡ್ ನನಲಾತ್ ಪರ್ರಡ್ ಗುಮ್ಮ ದಿಟ್ಟಿನು ಬುಡುದು ಬೊಳ್ಪುನು ತೂಪಿ ಕಣ್ಣು ಬುಲಾವೊಡು ಪುತ್ತೊಳಿದ ಮೇರಿ ಮೆಂಚಿ ಲೋಕೊಡು ಅರ್ತಿಡೊರ್ಮೆಲ ಮೆಂಚೊಡು ಪನ್ಪಿನ ಮಾಮಲ್ಲ ದಿಟ್ಟಿಡು ಇನಿತ ದಿನ ಸಂಭ್ರಮೋಡು ದಿಂಜಿದನು. ಬಿಸುತ್ತ ಲೇಸಿದ ಯಜಮಾನ್ ಕಿಡುಪ್ಪುನ ಭಾಸ್ಕರಣ್ಣ ಮಾನಾದಿಗದ ಮಣಿಟುಪ್ಪುನ ಮಲ್ಲ ಕಾರ್ಬಾರ ಮಲ್ತಿನ ಮಲ್ಲ ಬೇಲೆ ಬೆಂತಿನ ಅಮೆರಿಕೊಡೆ ಉಪ್ಪುನ ಶೇಖರ್ ನಾಯ್ಕೇರು ರಾಜೇಂದ್ರ ಕೆದಿಲಾಯರು ರಘುರಾಮ್ ಶೆಟ್ರೇಗು ಅಖಿಲ ಅಮೇರಿಕ ತುಳು ಅಂಗಣದ ಮಾತೆರೆಗು ಒಟ್ಟುಗೆ ಕೈ ಸೇರೊಂದಿನ ಕ್ಲೇಗ್ಲ ಇನಿತ ದಿನತ ಎಡ್ಡೆಪ್ಪುದ ಮದಿಪುದೊಟ್ಟಿಗೆ ರಡ್ಡು ಕೈ ಪತ್ತು ಬೆರೆಲು ಸೇರಾದು ಸೊಲ್ಮೇಲು. ನಮ್ಮ ತುಳುವ ಬಿಸು ಪರ್ಬನು ಆಚರಿಪುನ ಈ ಪೊರ್ತುಡು ಗುಡ್ಡೆ ಪಾಡಿಲೇಡು ದೈ ಮರಗ್ಲೇಡು
ನಿಲಿಕೆ ಪೂ ಪರ್ದು ಅರಲೊಂದು ನೇಲೊಂದು ಉಲ್ಲ ಸುತ್ತ ಮಾತ ಉಲ್ಲೆಸದ ಗಾಳಿ. ಕೆಲವು ದೈವ ದೇವಸ್ಥಾನಲೇಡು ಆಯನಲು ಶುರುವಾತ ಬೊಕ್ಕ ಕೆಲವು ತಯಾರುಡುಲ್ಲ ಅಂತೂ ಅಂಕ ಆಯನಲು ಮದಿಮೆ ಮಸಿರ್ಲೆನ ಕಾಲಂದು ಇಂಚಿತ್ತಿ ಪೊರ್ತುಡು ತುಳುವ ನಾಡಿಡ್ದು ಬಾರಿ ದೂರ ಪೋದುಲ ತುಳುವತನನು ಒರ್ತೊಂದಿನ ಎಡ್ಡೆ ಮನಸ್ಸುಲು ಒಂಜಾದ ಅಮೇರಿಕಾ ಕೆನಡಾದಂಚಿನ ಊರುಡು ತುಳುತ ಬೆನೊಂದುಲ್ಲ ಅಂದು ಪನ್ಪಿನವು ಮಾಮಲ್ಲ ವಿಷಯ. ಗೇನುದ ಚಾವಡಿನ ತುಳುವೆರೆಗೆ ಓದಾಗ ಅವನ ಮಲ್ಲ ಬೇಲೆಗೆ ಕೈಪಾಡ್ದಿನಕ್ಕೆ ಮಾತೆಲ್ಲ ಕೈದೆತ್ತದು ಸೋಲೊಯ್ತದು ಸೊಲ್ಮೆ ಸಂದಾವಡು. ಗೇನದ ಚಾವಡಿದ ಉದಿಪನದ ಗೌರವವನ್ನು ಹೆಂಗೆ ಕೊಡ್ತಾರೆ. ಅವು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ತುಳುತ್ತ ಬೇಲೆಗೆ ಸಂದಿನ ಗೌರವ ಅಂದು ತರಿತಗ್ಗಾದ ಯಾನು ವಂದನೆ ಮಲ್ತುನೆ ಅತ್ತಂದೆ ಹಿರಿಯರನ ಆಶೀರ್ವಾದ ನಿಕುಲು ಮಾತೆರ್ನಲ ಅರ್ತಿ ಬಿರ್ದಿಗೆ ಸಂದಿನ ಒಂದುಲ ಪಂಡೊನ್ವೆ. ರಾಣಿ ಅಬ್ಬಕ್ಕ ಚೌಟರಿನ ಸೀಮೆದ ರಾಜ ಗುತ್ತುಲೇಡು ಒಂಜಾಯಿನ ತೂಕುರು ಗುತ್ತುದಲ್ಲ ಯಾನು ಪನ್ಪಿನವು ಮಾತ್ರ ಮುಲು ಕಾಕತಾಳೀಯ. ಗೇನದ ಚಾವಡಿಂದು ಲೈಬ್ರರಿಗೊಂಜಿ ಪುದರ್ ಕೊಡ್ತಾರದುಲೆ ಅವೆಟ್ಟೆ ತೆರಿನಾಕ್ಲೆನ ಪುಲಬು. ನಮ್ಮ ತುಳುವ ಮಣ್ಣದ ಮೂರಿನ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಏರಾದ ಪರ್ಷಿಯಾದ ಅರಸುಲ ಪುಗರ್ನಂಚಿನ ನಮ್ಮ ರಾಣಿ ಅಬ್ಬಕ್ಕ ಚೌಟರಿನ ಪುದರನ ಈ ಗೇನದ ಚಾವಡಿಗೆ ಕೊರ್ನವು ತಾರ್ಕಣೆದವು. ಗೇನದ ಚಾವಡಿಡು ಹೊಸ ಪರ ವಿಷಯಲು ಆನ್ಲೈನ್ಲು ಓದರ ತಿಕ್ಕೊಡು ಜನಮಾನಿಗೆ ತೆರಿಯಂದಿನ ತೆರಿಯೋಡು. 14ನೇ ಶತಮಾನಡು ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಅಬ್ಬಕ್ಕ ದೇವಿ ಚೌಟರಿನ ಕಾರ್ಬಾರ ಮಾತೆರೆಗಳು ತೆರಿನವು. ಪೋರ್ಚುಗೀಸರಿಗೆ ಎದುರುಂತಿನ ತುಳುವ ಮಣ್ಣನ್ನು ಕಾಪೆರೆ ಉಂತಿನಂಚಿನ ತಂಕದ ಪೊಣ್ಣು ಆ ರಾಣಿ ಚೌಟರಸನ ಅರಸು ಪಟ್ಟದ ವ್ಯಾಪ್ತಿಡು ಮಣೇಲು ಪೇಜಾವರ ಮುಂಡ್ಕೂರು ಕಡಂದಲೆ ಮಿಜಾರು ಉಳ್ಳಾಲ ಅಮ್ಮೆಂಬಳ ತಳಪಾಡಿ ಬಾರೆಪುಣಿ ಪುತ್ತಿಗೆ ಬೊಕ್ಕ ಬೆದ್ರ ಪನ್ಪಿನ ಮಗಳಲ್ಲಿ ಇತ್ತ ಪಣ್ದು ಅರಮನೆತ ದಾಖಲೆಲು ಪನ್ಪ ಪುದರ್ ಕನದಿನ ಅಬ್ಬಕ್ಕ ರಾಣಿ ನಕಲು 14ನೇ ಶತಮಾನದಕ್ಕಲು ಅಂದೆಟ್ಟು ಹಿರಿಯ ಅಬ್ಬಕ್ಕ ರಾಣಿನ ಕಡಲಾಯರದ ಬೇರ ಪರ್ಷಿಯಾ ಅರೇಬಿಯಾ ಕೆಂಪು ಸಮುದ್ರದ ಸುತ್ತಮುತ್ತಲ ಪೋದಿತ್ತನಿಗೆ ಒಂದೆಟ್ಟು ಕರ್ಂಬು ಅರಿ ಬಣ್ಣದ ಕುಂಟುಲು ತಾರಾಯಿ ಮಾತ ಇತ್ತಂದು ನಮ್ಮ ಗೋವಾದ ವೈಸ್ರಾಯಿನ ದಾಖಲೆಲು ಪನ್ಪ ರಡ್ಡನತ ಹಬ್ಬಕ್ಕೆ ಪೋರ್ಚುಗೀಸರನ್ನು ಕೆಳದಿ ವೆಂಕಟಪ್ಪ ನಾಯಕನ ಬೆಂಬಲೋಡು ಸೋಲ್ಪಾದು ತನ್ನ ಪುದರ್ ತನ್ನ ತಂಕ ಕಡಲಾಯರದ ದೇಶಲೆಗೆ ಎತ್ತಾಯಿನಂಚಿನ ರಾಣಿ. ಇಟಲಿದ ಪ್ರವಾಸಿ ಪಿಯತ್ರೋ ದಲಾವೆಲ್ಲೆ ವರ್ಷದ ಅರಸು ಪಂಡಿನೆಗೂ ಕುತೂಹಲೋಡು ಈ ರಾಣಿನ ಬತ್ತು ತೂಯಿನೆ. ದೇಶ ಪರದೇಶ ಒಂಟಿಯಾದ ಸುತ್ತನಾಗ ಕಾಯಿಲೆ ಕಸಾಲೆ ಬತ್ತಂಡ ತುವನ್ನಕ್ಕಂದ್ರು ನಿಕ್ ಏರುಳ್ಳೇರು ಪನ್ಪಿನ ರಾಣಿನ ಪ್ರಶ್ನೆಗೆ ಒಂದು ರಾಣಿನ ಕಾರುಣ್ಯದ ಪಾತೆರಂದು ರಾಣಿನ ಎಡ್ಡಾದಿಗದ ಬಗ್ಗೆ ಪಿಯತ್ರದಲ್ಲವೆಲ್ಲ ಬರೆತಿನ ಉಂಡು. ನಾಡು ನಕ್ಲೆಗೆ ಓದು ನಕ್ಲೆಗೆ ಮಾಹಿತಿ ಮೂಲವಾದ ಗೇನದ ಚಾವಡಿ ಅವೆಟ್ಲ ರಾಣಿ ಅಬ್ಬಕ್ಕನ ಪುದರದ ಗೇನದ ಚಾವಡಿ ಆನ್ಲೈನ್ ಲೈಬ್ರರಿ ಮಾತೆರೆಗ್ಲ ಉಪಯೋಗ ಆವಡಿಂದ ಹಾರೈಕೆ ಮಲ್ಪುವೆ. ಇತ್ತೆ ಬಿಸು ಪರ್ಬದಂಚಿ ತೂಕ ಕಾಣಲಕ್ಕದು ಬಿಸು ಕಣಿನು ತೂದು. ಕೆಲವು ದಕ್ಲಿನ ಪ್ರಶ್ನೆ ಬಿಸು ಕಣಿ ಬಂಡದಾದೆ ಎಂದು. ಕೆಲವು ಕಡಿಟ್ಟು ಆಚರಣೆ ಇಚ್ಚಿ ದೈವದ ಉಜ್ಜಾಲು ದೇವರ ಕೋಣದ ಎದುರುಡು ನಮ್ಮ ಬುಲೆಪಾಯಿನ ನಂಗೆ ಪ್ರಕೃತಿಯ ತಿಕ್ಕಿನ ಪರ್ಂದು ಕಾಯಿ ಕಜಪುಲೆನ ದೀದು ಅವೇನು ಸಮೃದ್ಧಿದ ಸಂಕೇತವಾದ ತೊಜೆಪವನವು ಬಿಸು ಕಣಿ. ಇಲ್ಲದ ಯಜಮಾನಿಯ ಬೆಕ್ಕು ಬೊಲ್ಪು ದೀಬೊಕ್ಕ ಮಾತೆರ್ಲ ಕೈ ಮುಗ್ಯೋನು. ಮಧ್ಯಾಹ್ನಡು ಪದಂಗಿ ಸಲ ಇಲತ್ತು ಬೀಜದ ಪಾಯಸ ಪಾಡ್ದು ಗಡ್ದದ ಒಣಸು. ಬಿಸು ಕೃಷಿತ್ತ ಸುರುತ್ತ ದಿನಲ ಅಂದು ಅಂಚಾದ ಕಾಂಡಿನೇ ಏರು ಪತ್ತೊಂದು ಪೋದು ಕಂಡದ ಮೂಲೆಡು ರೆಡ್ಡು ಸುತ್ತು ದಪ್ಪುವೇರು ಒಂದಕ್ಕೆ ನಾಲೇರು ಮಾತಾವನು ಪನ್ವೇರು ಅಂಜನೆ ಕೈ ಬಿತ್ತು ಪಾಡುನಲ ಉಂಡು. ಗೇಣು ಬದಲು ಮಲ್ಪುನ ಬುಲೆ ಕಾಣಿಕೆ ಕೊರ್ಪಿನ ಒಂದು ಮಾತ್ರ ಮಾತೆಕ್ಲ ದಿನ ಬಿಸುತ್ತಾನೆ. ಆ ದಿನತ್ತಾನೆ ಕರಿಪೋತಿ ಹಿರಿಯರಿಗೆ ಬಲಸದು ಬೊಕ್ಕ ಇಲ್ಲದಕ್ಕಲು ಉಂಪಿನವು. ಇಂದು ತುಳುವ ಕಟ್ಟಡ ನಂಡ ಬೇತೆ ಕಡೆ ಟೆಂಚ ಉಂಡು. ಕೇರಳುಡು
ಕೃಷ್ಣನ ದುಂಬುದಿ ಒಂದು ಬಿಸು ಕಣಿತ ಆರಾಧನೆ ನಮ್ಮೆ ತಂಚಿನ ನಡಪು. ತಮಿಳ್ನಾಡದಕ್ಕೂ ಈ ದಿನನೂ ಚಿತ್ತಿರೈ ವರ್ಷ ಪರಪ್ಪು ಒಂದು ಆಚರಿಪುಯರು. ಚಿತ್ತಿರೈ ಪಂಪಿನವು ನಮ್ಮ ಪಗ್ಗು ತಿಂಗುಲ್ದ ತಮಿಳದ ಪುದಾರ್. ಪಂಜಾಬದಕ್ಕೂ ಬಿಸು ಸಂಕ್ರಾಂತಿ ದಾನಿ ಬೈಸಾಖಿಯಿಂದ ಬುಲೆ ಸುಗ್ಗಿದ ಪರ್ಬನು ಆಚರಿಪುಯರು. ರೊಂಗಾಲಿ ಬಿಹು ಅಥವಾ ಬೋಹಾಗ್ ಬಿಹು ಪಂಡದು ಈಶಾನ್ಯ ರಾಜ್ಯ ಅಸ್ಸಾಂಡು ನೆನೆ 7 ದಿನ ಸಾಂಪ್ರದಾಯಿಕ ದುತ್ತೈತುಡು ಇಲ್ಲ ಜಾಲಡು ಬೊಕ್ಕ ಕಂಡ ಬಯಲುಲೇಡು ನಲಿಕೆ ಬೊಕ್ಕ ಎಡ್ಡೆ ಒಣಸಿಡು ಸಂಭ್ರಮಿಪುಯರು. ಇಂಚ ಬಿಸು ರಾಣಿ ಅಬ್ಬೊಕ್ಕನ ಗೇನದ ಚಾವಡಿ ಪಂಪಿನ ಆನ್ಲೈನ್ ಲೈಬ್ರರಿ ಈ ರಡ್ಡೆಲ್ಲ ಸಂಭ್ರಮಿತಿನೇಕ್ ಅಖಿಲ ಅಮೇರಿಕ ತುಳುವೆರ ಅಂಗಣದ ಯಜಮಾನ್ ಕೆಡೊಪ್ಪನ ಭಾಸ್ಕರ ಶೇರಿಬಾರ್ ಅಣ್ಣೇರು ಪೊಕ್ಕ ಮಾತೆರೆಗ್ಲ ಎಡ್ಡೆಪ್ಪು ಬಯಕೊಂದು ಪಾತೆರ ಸುರು ಮಲ್ತಿನಂಚೆನೆ ಅಮೃತ ಸೋಮೇಶ್ವರರು ಬರೆಯಿನ 4 ಸಾಲಿನ ಒಟ್ಟುಗು ಎನ್ನ ಪಾತೆರನು ಮುಗಿಪುವೆ. ನಿರ್ಮಲ ಜ್ಞಾನದ ಪುರ್ಪಗಮೆಸಡು ಉಡಲದ ಚೈತನ್ಯದೊಸರು ಪುಟ್ಟಡು. ನಿರ್ಮಲ ಜ್ಞಾನದ ಪುರ್ಪ ಗಮೆಸಡು ಉಡಲದ ಚೈತನ್ಯದೊಸರು ಪುಟ್ಟಡು. ಬಾಳ್ವೆಗು ದಿನ ದಿನ ತಿರ್ಲು ದಿಂಜಾಡು ನಲ್ಮೆದ ಸಿರಿಪೊಲಿ ಎರ್ಕೊಂದು ಬರಡು. ಬಾಳ್ವೆಗು ದಿನ ದಿನ ತಿರ್ಲು ದಿಂಜಾಡು ನಲ್ಮೆದ ಸಿರಿಪೊಲಿ ಎರ್ಕೊಂದು ಬರಡು. ಸೊಲ್ಮೆಲು. ಧನ್ಯವಾದ ಡಾಕ್ಟರ್ ಸಾಯಿಗೀತಾ. ಈರು ಉದಿಪಿನೆ ಮಲ್ತಿನ ಗೇನದ ಬೊಲ್ಪು ಲೋಕೋರ್ಮೆ ಪಸೆರಡು. ಇನ್ನಿತ ಲೇಸ್ತ ನನ್ನೂರಿ ಮಾನಾದಿಗದ ಬಿನ್ನೇರು ಶೇಖರ್ ನಾಯಕರು ಅರ್ನ ಪರಿಚಯ ಮಲ್ಪರ ನಮ್ಮನ ಆಟದ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಪೂಜಾ ಶೆಟ್ಟಿಡ ಕೇನೋನುವೆ. ಮಾತೆರೆಗ್ಲ ಸೋಲ್ಮೆಲು ಬಿಸು ಪರ್ಬದ ಎಡೆಪುಲು. ಇನ್ನಿತ ಬಿಸು ಪರ್ಬದ ಮಾನಾದಿಗೆದ ಬಿನ್ನೆರಾದ ಬತ್ತಿನ ಶೇಖರ್ ನಾಯಕ್ ಮೆರನ ಬಗ್ಗೆ 2 ಪಾತೆರ ಪನೆರೆ ಎಂಕ್ ಭಾರಿ ಖುಷಿಯಾವೊಂದುಂಡು. ಶೇಖರ್ ನಾಯಕ್ is the president and founder of M Results, founded in 2004, having its headquarters in Mystic, Connecticut, USA. M Result has grown from 1 employee and 1 office to a now 800-person organization with over 10 offices worldwide, with state-of-art offices in Bangalore, Mangalore, Mumbai in India, as well as in Australia and UAE. His drive to harness new entrepreneurial opportunities, develop better opportunities for clients, and build a good workplace for employees has made it possible for M Result to achieve success. Shekhar has 2 brothers, Mohan and Prakash, and was born in Mangalore to late Sri Kornadguttu Tямಪಣ್ಣ Nayak and Bhavantakodi Sujata Nayak couple. He has a management degree from STM College, Mangalore, and MBA from University of Delaware, USA. Multi-talented Shekhar took part in New York and Philadelphia marathons and has been honored with Bund Star Achiever Awards. Bodedi Archana Nayak, boka Muji Jokulu, Ajay Yash, boka Sanjanana Ottugu, Suki Samsarodu, currently living in Mystic, Connecticut. A great supporter of AATA since day one, and a great contributor to society, but keeps it as a low-key affair. We are proud to have you as our Manadigeda Binner. Irena Anubhavada Patere Kenere Nama Katondula. Presenting the dynamic Shekhar Nayak. ಸೊಲ್ಮೆಲು ಈ ಬಿಸುಪರ್ಬದ ಲೇಸಗು ಮಾನಾದಿಗೆದ ಬಿನ್ನೆರಾದು ನಮನವೇ ಆಯ್ನ ಶ್ರೀ ಶೇಖರ್ ನಾಯಕ್ ಮೊಲುಲ್ಲೇರು. ನಮಸ್ಕಾರ ಶೇಖರ್ ನಾಯಕ್. ಭಾಸ್ಕರ್ ನಮಸ್ಕಾರ. ತುಳು ಬಂಧು ಬಾಂಧವರಿಗಳ ನಮಸ್ಕಾರ. ಯಾನು ನಮ್ಮನ ಈ ಆಟದ ಬಿಸುಪರ್ಬದ ಲೇಸಗು ಶೇಖರ್ ನಾಯಕ್ ಮೇರೆನ ಮಾನಾದಿಗೆದ ಬಿನ್ನೆರಾದು ಬರಡುಂದು ಕೆನ್ಯಾಗ ಆರು ಬಾರಿ ಖುಷಿಟ್ಟು ಒಪ್ಕೊಂಡೇರು. ತುಳು ನಮ್ಮ ಅಪ್ಪೆ ಭಾಷೆ ಅಂಚ ಅದು ತುಳುಕು ನಿಕುಲು ಹೆಂಚಿನ ಮಲ್ಪವರು ಐಕೆ ಎನ್ನ ಬೆರಿಸ ಏಪಲ ಉಂಡು ಪಂಡೇರು. ಇತ್ತೆ ಶೇಖರ್ ನಾಯಕ್ ಇನ್ನಿತ್ತ ಶೇಖರ್ ನಾಯಕ್ ಈ ಹಂತಗೂ ಎಂಚ ಬತ್ತೇರು ಪನ್ನನಾಯನು ಅರಡನೇ ಕೇನೋನ್ಕ. ಭಾಸ್ಕರ್ ಬಾರಿ ಒಂಜಿ ಥ್ಯಾಂಕ್ಸ್ ಒಂಜಿ ಇಂಜಿ ಈ ನಮ್ನೆ ಆತಿ ಎಡ್ಡದ ಪುಗಾರಿಯರೆ ನಾನು ಈ ಭಾಷೆಲೇಡು ತುಳು ಎನ್ನ ಸಮ ಪೂರ ಕರೆಕ್ಟ್ ಆದ ನಂಗೆ ಪಾತ್ರ ಆಯ್ಜಿನಲ್ಲ ಏನ ಫೇವ್ರೇಟ್ ಲ್ಯಾಂಗ್ವೇಜ್ ಪಂಡ ತುಳು. ಅಪ್ಪೆ ಭಾಷೆ ತುಳು, ಅಪ್ಪೆ ಭಾಷೆ ಮದರ್ ಟಂಗ್ ತುಳು. ಆಂಡಲ ಇದೇನ ಕಜಿನ್ ಹಾಕಲು ಪುರಾಕಲು ಪನ್ನಗ ಹಾಕಲು ಪನ್ನೊಂದಿತ್ತೇರು ತುಳುನು ಆಪಗ ದುಂಬು ಎಲ್ಲಿ ಉಪ್ನಾಗ ಎನ್ಕರೇಜ್ ಮಲ್ತೊಂದು ಜಾಡು. ಸೊ ನಿಖಲ್ನ ಈ ಆಟ
ತುಳುತ ಈ ನಮ್ಮ ಉದ್ಧಾರ ಆಯರೆ ಪೂರ್ಜನಕ್ಲೆ ಗೊತ್ತಾಯರೆ ಆಟ ಒಂಜಿ ಭಾರಿ ಇಂಪಾರ್ಟೆಂಟ್ ಆರ್ಗನೈಸೇಷನ್ ಭಾಸ್ಕರ್ ಇರೇಟ್ ಸುಮಾರು ಇದು ಕೆಲಸ ಮಾತೊಂದುಲ್ಲರೆ ಇರಿಗೆ ಭಾರಿ ಧನ್ಯವಾದಗಳು ಐತ ಬಗ್ಗೆ ಬೊಕ್ಕ ಈರು ಎನ್ನ ಬಗ್ಗೆ ಕೆಲವು ವಿಷಯ ಪಂಡರೆ ಇಂಕ ಭಾರಿ ಸಂತೋಷ ಅಂಡ್ ಅಂಚ ಈರು ಪಣ್ಣಲೆಕ್ಕಡ ಆನಮ್ನೆ ದಾಲಜಿ ಆನ್ಲ ಸದರ ಒಂಜಿ ಸಾಮಾನ್ಯ ಜನ ಅಂಡ್ ಕೆಲವು ನಂಗೆ ಆಪರ್ಚುನಿಟೀಸ್ ತಿಕ್ಕೊಂಡು ಬೊಕ್ಕ ಕೆಲವು ನಮ್ಮ ಟ್ರೈ ಮಲ್ಫ ಪೂರ ಒಂದು ಆಯರೆ ಐದವರ ಪೂರ ದೇವರದೆಲ್ಲ ಬೋರ್ಡ್ ಐಕ್ ಅಂಚ ಐದವರ ಪೂರ ಸುಮಾರು ವರ್ಷ ಎನ್ನ ಕೆಲವು ಆಂಬಿಷನ್ ಎತ್ತಂಡು ಐಕ್ ಡ್ರೈವ್ಲ ಎತ್ತಂಡು ಐದವರ ಪೂರ ಈ ಸ್ಟೇಜಿಗೆ ಬರ್ರೆ ಅಂಡ್ ಸೊ ಈರು ಪಂಡರೆ ಇಂಚ ಎಂಚ ಇಂಚ ಬರ್ರೆ ಆಂಡ್ ಪಂಡೊಂಜಿ ಕೆಲವು ಕೇಂದ್ರ ಇದು ಅದೇ ಸೊ ಐತ ಬಗ್ಗೆ ಯಾನ್ ಪನ್ನಡ ಅಂಡ ಸಾಧಾರಣ ಒಂಜಿ ಎಲ್ಲಿ ಪುನಗನೆ ಇಂಕೊಂಜಿ ಒಂಜಿ ಆಂಟರ್ಪ್ರಿನರ್ಶಿಪ್ ದ ಬಗ್ಗೆ ದಾದನ ಒಂಜಿ ಮಲ್ಪನೆದ ಬಗ್ಗೆ ಇಂಕ ಭಾರಿ ಇಂಟ್ರೆಸ್ಟ್ ಇತ್ತು ಎಲ್ಲಿ ಪುನಗನೆ ಭಾರಿ ಇಂಟ್ರೆಸ್ಟ್ ಇತ್ತು ಅಪ್ಪಗಲ ಎನ್ನ ಇಂಕಲ್ನ ಎನ್ನ ಅಜ್ಜನಲ ದೊಡ್ಡನಲ ಬಜೆದ ತೋಟ ಇತ್ತಿನ ಅಂಚ ನಮ್ಮ ಊರು ತೋಟಪ್ಪನ ಆ ತೋಟಡ್ ಕೆಲವು ಐಕ್ ಬಜ್ಜೆ ಮಾರುನ ಟೈಮ್ ಆವಡ್ ಯಾನ್ ಅಪ್ಪಗ ಐಟ್ ಇನ್ವಾಲ್ವ್ ಆದಿತ್ತೆ ಮಾರ್ನಾಗ ಐಟ್ಲ ಸುಮಾರು ಕಲ್ಪೆರ ಹಾಕೊಂಡು ಬೊಕ್ಕ ಕಂಟಿನ್ಯೂ ಆದ ಯಾನ್ BBA ಮಲ್ತೀನಿ ಯಾನ್ ಬ್ಯಾಚುಲರ್ಸ್ ಡಿಗ್ರಿ ಇನ್ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಮಲ್ತೀನಿ ಮಲ್ತದ್ದು ಬೊಕ್ಕ ಅಲ್ಪಡ್ದು ಯಾನ್ ಸಾಧಾರಣ 92 ಯಾನ್ ಬಾಂಬೆಗೆ ಪೋಯೆ ಅಡೆ ಪೋದು ಯಾನ್ ಸ್ಟಾಕ್ ಮಾರ್ಕೆಟ್ ಸೇರ್ದು ಐಟೆ ಚೂರೊಂಚೂರು ಒಂತ ಸಮಯ 2 ವರ್ಷ ಕೆಲಸ ಮಾಡ್ತಾನೆ ಅಲ್ಪಡ್ ಬೊಕ್ಕ ಯಾನ್ ದುಬೈಗ್ಲ ಪೋಯೆ ಐಟ್ ಬೊಕ್ಕ ದುಬೈಗ್ ಸಾಧಾರಣ 1994 ಯಾನ್ ದುಬೈಗ್ ಪೋಯೆ ಅಲ್ಪಡ್ದು ಬೊಕ್ಕ 97 ಯಾನ್ US ಗೆ MBA ಮಲ್ಪೆರ್ ಬರ್ತಾನೆ MBA ಮಲ್ತದ್ದು ಐಟ್ ಬೊಕ್ಕ MBA ಬರ್ತದ್ದು ಮಲ್ತಿನ ಐಟ್ ಬೊಕ್ಕ ಕೆಲವು ಸಮಯ ಯಾನ್ ಕೆಲಸ ಮಾಡ್ತಾನೆ ಬೇತೆ ಕನ್ಸಲ್ಟೆಂಟ್ ಆದ ಐಟ್ ಬೊಕ್ಕ ಒಂಜಿ ಆಪರ್ಚುನಿಟಿ ತಿಕ್ಕಂಡೆ ಎನ್ನನೆ ಕಂಜಿ ಕಂಪನಿ ಓಪನ್ ಮಾಡ್ತಾರೆ ಆಪರ್ಚುನಿಟಿ ತಿಕ್ಕದ ಐನ ಆಪರ್ಚುನಿಟಿ ನಾನು ದೆತೋನಿಯಾನೆ ದೆತೊಂದು ಸಾಧಾರಣ ಒಂಜಿ 16 ವರ್ಷದ ದುಂಬು 2004 ಯಾನೆ ಎಮ್ ರಿಸಲ್ಟ್ ಸ್ಟಾರ್ಟ್ ಮಾಡ್ತೆ ಇತ್ತ ಎಮ್ ರಿಸಲ್ಟ್ ಸಾಧಾರಣ ಒಂಜಿ ಎನ್ಮಣದು ಜನತ ಒಂಜಿ ಕಂಪನಿಯವು ಎಮ್ ರಿಸಲ್ಟ್ ಒಂದು ನಮ್ಮ ಮಾತು ತುಳುವರೆಗೆ ಒಂಜಿ ಪೆರ್ಮೆದ ವಿಷಯ ಎಮ್ ರಿಸಲ್ಟ್ ಬಾಲೆನ್ ಈತ್ ಮಲ್ಲ ಮರಾದ ಎಂಚ ಬುಳ್ಳಪಾಯರು ಐಟ್ ಇರೆಗ್ ಒಂಜಿ ಪಂಡ ಇರು ಮರ ಮಲ್ಪುನ ಅಂಡ್ ಮರದಲ್ಲ ಇರೆಗ್ ಬೊಕೊಂಜಿ ಇಂಪಾರ್ಟೆಂಟ್ ಆದ ಪಂಡ ಐತ ಕ್ವಾಲಿಟಿ ಅವು ಬೊಕ್ಕಲ ಇಂಪಾರ್ಟೆಂಟ್ ಅದೇ ಇರೆಗ್ ಮರ ಕೆಲವು ಮಲ್ಲ ಮರ ಹಾಕೊಂಡು ಐನೊಂಜಿ ಎಡ್ಡೆ ಮರ ಎಂಚ ಮಲ್ಪುನಿ ಅವು ಇಂಪಾರ್ಟೆಂಟ್ ಅದೇ ಏನ ಕೆಲವೊಂಜಿ ಒಂಜಿ ಕೋರ್ ವ್ಯಾಲ್ಯೂಸ್ ಇತ್ತನೆ ದಾದ ವಾನನದ ಕಂಪನಿ ಒಂಜಿ ಮಲ್ಪೋಡ್ ಪಂಪನ ಒಂಜಿ ಕೋರ್ ವ್ಯಾಲ್ಯೂಸ್ ಇತ್ತಂಡೆ ಕಂಪನಿ ದಾಖಲು ಪಂಡ ಇರ್ನ ಕುಟುಂಬದ ಲೆಕ್ಕನೆ ಸಾಧಾರಣ ಹೊರ ಎನ್ನ ಬೊಡದಿ ಪನ್ಪೇರು ಇರೆಗ್ ಕಂಪನಿದೇ ಜಾಸ್ತಿ ಕುಟುಂಬದ ಕಂಪನಿದೇ ಜಾಸ್ತಿ ಪಂಡ ಪನ್ಪೇರು ಹೊರ ಎನ್ನ ಬೊಡದಿ ಅರೆಗ್ ಕೋಪ ಬಂದಾಗ ಸೊ ನಂಗೊಂಜಿ ಕಂಪನಿ ಪಂಡ ಇಂಕ್ ಒಂಜಿ ಸಾಧಾರಣ ಒಂಜಿ ನಮ್ಮಂಜಿ ಒಂಜಿ ಕ್ರಿಯೇಟ್ ನಮ್ಮಂಜಿ ಬಾಲದ ಲೆಕ್ಕ ಒಂಜಿ ಒಂಜಿ ಆಂಟರ್ಪ್ರಿನರ್ಗೆ ಸಾಧಾರಣ ಸೊ ಎನ್ನ ಯಾನ ಸುರುಡು ಕಂಪನಿ ಸ್ಟಾರ್ಟ್ ಮಾಡಿದ ಕೆಲವು ಕೀ ಎಂಪ್ಲಾಯೀಸ್ ನಕ್ಲಲ್ಲ ಎಂಕಲ್ನ ಫಿಲಾಸಫಿ ಇತ್ತನೆ ಆ ಫಿಲಾಸಫಿ ಎಂಕಲ ಸಾಧಾರಣ ಒಂಜಿ ಭಾಸ್ಕರ್ ಒಂಜಿ ಮೂಜಿ ಫಿಲಾಸಫಿ ಭಾರಿ ಇಂಪಾರ್ಟೆಂಟ್ ಫಸ್ಟ್ ಫಿಲಾಸಫಿ ಪನ್ಪುನ ದಾದ ಪಂಡ ಕಸ್ಟಮರ್ ನಕುಲು ಭಾರಿ ಇಂಪಾರ್ಟೆಂಟ್ ಇಕ್ಲಿ ಕಸ್ಟಮರ್ ನಕ್ಲೇನ್ ಖುಷಿ ಮಲ್ಪುನ ಕಸ್ಟಮರ್ ನಕ್ಲೇನ್ ಖುಷಿ ಮಲ್ಪುನ ಭಾರಿ ಇಂಪಾರ್ಟೆಂಟ್ which is actually customer satisfaction. Second philosophy panda employee nakil khali employee nakil matra atte aklonji akli konji respect korpuna aklir davara enna success aklir davara opuni so idike panpunda onji lekkat panpunda yan enna thinking enche panda yan idike onji nama hindi panpere sevak panpere so enna thinking enche panda yan onji chief sevak na lekka anche inka tollu. The third again in donji I'm not saying it in a particular order. The third value enche panda onji company nama malpna onji innovative adu podu daada ಕೆಲಸ ಮಲ್ಪುಂಡಲ್ಲ ಒಂಜಿ ಐನೊಂಜಿ ಮನಸ್ಸು ದಿತ್ತೊಂದು ಆ ಕೆಲಸ ನಾನು ಏತಿ ಎಡ್ಡೆ ಮಲ್ಪೆ ರಾಪನ್ ಪಂಡ ಅಂಚೆ ಥಿಂಕ್ ಮಲ್ಪೋಡು ಔಟ್ ಆಫ್ ದ ಬಾಕ್ಸ್ ಥಿಂಕ್ ಮಲ್ಪೋಡು ಥಿಂಕ್ ಎಂಕಲ್ನ ಬಿಗ್ಗೆಸ್ಟ್ ಅಕಾಂಪ್ಲಿಷ್ಮೆಂಟ್ ಪಂಡಾಗ ಸಾಧಾರಣ ಈ ನಮ್ಮ ವಿ ವರ್ಕ್ ವಿತ್ ಸಮ್ ಆಫ್ ದ ಲಾರ್ಜೆಸ್ಟ್ ಕಾರ್ಪೊರೇಷನ್ಸ್ ಇನ್ ದ ವರ್ಲ್ಡ್ ಐ ಫೀಲ್ ದಟ್ ಇಸ್ ಎ ಬಿಗ್ ಅಕಾಂಪ್ಲಿಷ್ಮೆಂಟ್ ಇನಿ ಬಿಸು ಪರ್ಬ ಈ ಸಂದರ್ಭ ಇನ್ನದಲ್ಲ ವಿಶೇಷದಲ್ಲ ಎಂಚಿನಲ್ಲ ಅನುಭವలుండ ಎಂಚಿನಲ್ಲ ಇರೆಗ್ ನೆನ್ಪೂರಿನ ಅಂಚಿನ ಉಂಡ ಎಂಚಿನಲ್ಲ ಬಿಸು ಎಂಕುಲ್ ಎಲ್ಲಿಪ್ನಾಗ ಬಿಸು ಒಂಜಿ ಬಾರಿ ಒಂಜಿ ಸಾಧಾರಣ ಎಂಕುಲ್ ಒಂಜಿ ಫೇವ್ರೇಟ್ ಫೆಸ್ಟಿವಲ್ ದಾಯ ಪಂಡಾಗ ದುಂಬುಬರ ನಮ್ಮ ಎಲ್ಲಿಪ್ನಾಗ ಪುರ ನಂಕ್
ಕುಂಟುಪುರ ಸಾಧಾರಣ ವರ್ಷಕ್ಕೊಂಜಿ ಒಂಜಿ 2 ಸರ್ತಿ ತಿಕ್ಕೊಂತೀನಿ ಒಂಜಾಮಿನಿ ಇನ್ನ ದೀಪಾವಳಿಗೆ ಒಂಜಿ ಬಿಸುಕ್ಲ ಆಂಡಲ ಅನ್ಫಾರ್ಚುನೇಟ್ಲಿ ಸಾಧಾರಣ ಎಂಕುಲು ಯಾನ್ ಒಂಜಿ 19 years ಉಪ್ಪನಾಗ ಏನ ಅಮ್ಮೇರ ತೀರ್ಪೋಯ್ರು ಸಡನ್ಲಿ ತೀರ್ಪೋಯ್ರು ಆಂಡ ತೀರ್ನಿ ಸಾಧಾರಣ ಬಿಸು ತಾನಿ ಸಾಧಾರಣ ತೀರಿರಾರು ಸೊ ಅಂಚ ಅನ್ಫಾರ್ಚುನೇಟ್ಲಿ ಒಂಜಿ ಐಟ್ ಬೊಕ್ಕ ಒಂಜಿ ನಮ್ಮ ಒಂಜಿ ಬಿಸುತ್ತ ಒಂಜಿ ಎಂಕೊಂಜಿ ಉಂದು ಆದಿತ್ತು ಒಂಜಿ ಐತ ಇಟ್ ಇಸ್ ಆಲ್ಮೋಸ್ಟ್ ಬಿಟರ್ ಸ್ವೀಟ್ ಮೆಮರಿ ಲೆಕ್ಕ ಆದಿತ್ತಂಡೆ ಬೊಕ್ಕ ಅಂಡ ಲೈಫ್ ಅಂಚನೆ ಇರೆಗ್ ಸುಖ ಉಪ್ಪುಂಡು ಕಷ್ಟ ಉಪ್ಪುಂಡು ಅಂಡ್ ಕಷ್ಟದ ಬೊಕ್ಕ ಪಿನ ಸುಖ ಆಪುಂಡು ನಮ್ಮ ಮಗಲ್ ಸಂಜನನ್ನ 16ನೇ ಬರ್ತದೆ ಅಲ್ಲ ಸಾಧಾರಣ ಪುಟ್ಟದಿನಿ ನಮ್ಮ ಬಿಸುತ್ತ ಟೈಮ್ ಬಡೆ ಅಂಚ ಸಾಧಾರಣ ಒಂಜಿ ಬಾರಿ ಖುಷಿತ ಎನ್ನ ಒಂಜಿ ಸಾಧಾರಣ ಟೈಮ್ ನಮ್ಮ ತುಳುನಾಡದ ಆ ದೈವ ದೇವರ ನಕಲು ಮಾತ್ರ ಈರ್ನ ಬೆರಿಸಾಗಿ ಪೆರಿಗಿರಿಗೆ ಆಶೀರ್ವಾದ ಮಲ್ಪೆರು ಪಡೆದು ಅಕುಲ್ಡ ದೇವರ ನಕಲ ನಟನ್ಬ ನಮ್ಮನ ಆಟ ಶುರು ಆಯ್ನಾಡ್ದಕ್ಕಲ್ಲ ಸುರುತ ನಮ್ಮ ಆಟ ಉದಿಪನೆದ ಲೇಸಿಗಿರ್ದು ಪತ್ತಿನಾಯ್ದು ಮಾತ ಲೇಸಿಗ್ಲ ನಂಗೆ ಪಣವದ ಬೆರಿಸಾಯದು ಏರ್ಬಲ ಭಾಸ್ಕರ್ ದಾದೇವುಡು ಆಟಕ್ಕೆ ದಾದೇವುಡು ಪಂತ್ ಕೇನೊಂದು ನಂಗೆ ಬೆರಿಸಾಯ ಉತ್ತನಾರು ಶೇಖರ್ ನಾಯಕ್ ಇರೆಗ್ ದೇವೇರು ಇಂಚಿನನೆ ನೆಡ್ಲ ಜಾಸ್ತಿ ಸಂಪತ್ತು ಆಯುಷ್ಯ ಆರೋಗ್ಯ ಸಂತೃಪ್ತಿ ಮಾತ ಕೊರ್ದು ನಮ್ಮ ಈರೊಂಜಿ ನಮ್ಮ ತುಳುವರೆಗೆ ಒಂಜಿ ಇನ್ಸ್ಪಿರೇಷನ್ ನಾನು ಮಿತ್ತು ಬರ್ಪುನ ನಮ್ಮ ಜೋಕ್ಲೆಗ್ ಈರೊಂಜಿ ಇನ್ಸ್ಪಿರೇಷನ್ ಈರು ಖಂಡಿತವಾದೊಂದು ಪೂರ ತೂವೊಂದಿತ್ತನೈತೆ ನಮ್ಮ ಜವಣಿರು ಜೋಕ್ಲು ಇರದೊಂದು ಇನ್ಸ್ಪಿರೇಷನ್ ಗೆತ್ತೊಂದು ಅಕುಲ್ಲ ನನ್ನ ಮಿತ್ತಗ್ ಈರ್ನಂಚಿನ ಒಂಜಿ ಕಂಪನಿ ಮಲ್ತದು ಅಂಚನೆ ಎಡ್ಡೆ ಜೀವನ ಮಲ್ತದ ನಮ್ಮನ್ನ ತುಳುನಾಡದ ಪುದಾರನ್ನು ಲೋಕೋರ್ಮೆ ಪಾಸರ್ ಇಟ್ಕೊಂಡಿದ್ದು ಕೇನೊಮ್ಮೆ ಭಾಸ್ಕರ್ ಬಾರಿ ಒಂಜಿ ಇರೋಜಿ ಎಡ್ಡೆ ಪಂಡ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಐ ವಾಂಟ್ ಟು ಎಕ್ಸ್ಟೆಂಡ್ ಮೈ ಹಾರ್ಟ್ ಫೆಲ್ಟ್ ಥ್ಯಾಂಕ್ ಯು ಅಂಡ್ ಗ್ರಾಟಿಟ್ಯೂಡ್ ಟು ಯು ಆಸ್ ವೆಲ್ ಆಸ್ ಆಲ್ ಆಫ್ ದ ಅದರ್ ವಾಲಂಟಿಯರ್ಸ್ ಆಫ್ ಆಟ. ಧನ್ಯವಾದ ಶೇಖರ್ ನಾಯಕರೇ, ಈರ್ನ ಸಾಧನೆ ಭಾರಿ ಮಲ್ಲ ಸಾಧನೆ. ಇನ್ನಿತ ಲೇಸದ ನನೋರಿ ಮಾನಾದಿಗದ ಬಿನ್ನೇರು ಡಾಕ್ಟರ್ ರಾಜೇಂದ್ರ ಕೇದ್ಲಾಯರ್ ಅರ್ನ ಪರಿಚಯ ಮಲ್ಪರ ಆಟದ ಡೈರೆಕ್ಟರ್ ಆಯ್ನ ಪ್ರಶಾಂತ್ ಕುಮಾರಿನ ಯಾನಕ್ಕೇನೊನ್ನುವೆ. ಪ್ರೀತಿಯ ತುಳು ಬಾಂಧವರಿಗೂ ಉಡಲದಿಂಜಿನ ಸುಲ್ಮೇಲು ನಮ್ಮ ಇನ್ನಿತ ಲೇಸಿಗೆ ಬಿನ್ನೆರಾದ ಬೈದಿನ ನಮ್ಮ ಅಣ್ಣೆರಾಯಿನ ಶ್ರೀಯುತ ರಾಜೇಂದ್ರ ಕೆದ್ಲಾಯರ್ ಮೇರೆನ ಪರಿಚಯ ಮಲ್ಪೆರೆಗೆ ಎಂಕ್ ಬಾರಿ ಖುಷಿಯ ಒಂದುಂಟು. ನಮ್ಮ ಕೆದ್ಲಾಯರ್ ಮೂಲತಃ ಎರ್ಗ ಪುಟ್ಟುದು ಮಲ್ಯಾತಿನಿ ಅಮ್ಮುಲಪಾಡಿ ಮಹಾಕಾಳಿನುಲ್ಲ ಮಟ್ಟಿಲಡು ಜೀವ ರಸಾಯನ ಶಾಸ್ತ್ರಡು ಡಾಕ್ಟರೇಟ್ಗೆ ತೊಂದೇರು ಕರೀನ 25 ವರ್ಷಡು ಜೀವರಸಾಯನ ಶಾಸ್ತ್ರಡು ಪ್ರಾಧ್ಯಾಪಕಿ ಸಂಶೋಧಕ ಅತ್ತೆಯ ಒಂದೇ ಯಕ್ಷಗಾನ ಕಲಾ ಆರಾಧಕರಾದ ತುಳುನಾಡಿಗೆ ಪೆರುಮೆ ಪಡೆಯುವಂಚಿನ ಸಾಧಕಿಯರು ಪಂಡ ತಪ್ಪು ಆಪುಜಿ. ಇಂದು ದೇವಸ್ಥಾನ ಸೆಂಟ್ರಲ್ ಇಂಡಿಯಾನಾದ ಮಾಜಿ ಕಲ್ಚರಲ್ ಚೇರ್, ಮಲ್ಲಿಗೆ ಕನ್ನಡ ಕೂಟ ಇಂಡಿಯನ್ ಪೊಲೀಸ್ದ ಮಾಜಿ ಗುರ್ಕಾರ್, ಮಣಿಪಾಲ ಅಕಾಡೆಮಿಕ್ ಆಫ್ ಹೈಯರ್ ಎಜುಕೇಷನ್ ನೆತ್ತ ಮಾಜಿ ಕಲಾಕಾರಿಯಂತೆರು, ಸಾಂಸ್ಕೃತಿಕ ಉತ್ಸವದ ಸಂಯೋಜನೆ ಸ್ಟಿಕ್ ಮೇಕೆ ನ್ಯಾಷನಲ್ ಕಲ್ಚರಲ್ ಆರ್ಗನೈಸೇಷನ್ನ ಸೌತ್ ಝೋನ್ದ ಸಮಾವೇಶದ ಆರ್ಗನೈಸಿಂಗ್ ಸೆಕ್ರೆಟರಿ, ಪ್ರಸ್ತುತ ಶಿವಳ್ಳಿ ಕುಟುಂಬ ಆಫ್ ನಾರ್ತ್ ಅಮೇರಿಕಾದ ನಿರ್ದೇಶಕರು. ಹಂಪೆ ಕಲಾ ಉತ್ಸವ, ವುಡ್ವರ್ಡ್ ಫೋಕ್ ಫೆಸ್ಟಿವಲ್ ಬ್ರಿಸ್ಟನ್ ಆಸ್ಟ್ರೇಲಿಯಾ, ಏಷ್ಯನ್ ಫೋಕ್ ಫೆಸ್ಟಿವಲ್ ಸಿಂಗಾಪುರ್, ಅಕ್ಕ ನಾವಿಕಾ ಅತ್ತೆಯ ಒಂದೇ ಸುಮಾರು 35 ಅಮೇರಿಕಾದ ಕನ್ನಡ ಕೂಟಡ್ ಯಕ್ಷಗಾನ ಪ್ರದರ್ಶನ, ಪಾಂಚಾಲಿ 1.5 ಗಂಟೆ ಏಕವ್ಯಕ್ತಿ ಯಕ್ಷಗಾನ ಪ್ರದರ್ಶನ, ದೆಹಲಿ ಬೊಕ್ಕ ಬೆಂಗಳೂರು ದೂರದರ್ಶನಡು ಯಕ್ಷಗಾನ ಪ್ರದರ್ಶನ. ತಾನು ಹವ್ಯಾಸಿ ಆದ ಭಾಗವಹಿಸಿನ ಪ್ರತಿ ಒಂದು ಯಕ್ಷಗಾನಡು ಪ್ರಥಮ ಇನಾಮನ್ನು ಪಡೆದರು. ಅತ್ತೆ ಒಂದು ಅತ್ತೆ ಒಂದೇ ಯಕ್ಷಯಜ್ಜೆ ಸ್ಕೂಲ್ ಪಂಪಿನ ಒಂಜಿ ಯಕ್ಷಗಾನ ಸಂಸ್ಥೆದ ಮೂಲಕ ಯಕ್ಷಗಾನ ಆಸಕ್ತರಿಗೆ ಯಕ್ಷನಲಿಕೆನ ಕಲ್ಪಾದ ಅಕ್ಲಿನ ಮೂಲಕ ಯಕ್ಷಗಾನ ಪ್ರದರ್ಶನ ಮಲ್ಪ ಒಂದು ಉಲ್ಲೇರು. ಇತ್ತೆ ಕೇನ್ಲಿ ನಮ್ಮ ಕೆದ್ಲಾಯರ್ನ ಪೊರ್ಲುದ ಪಾತೆರ. ತುಳುನಾಡದ ಸಮಸ್ತ ತುಳು ಬಾಂಧವರಿಗೆ ವಿಶು ಪರ್ಬದ ಹಾರ್ದಿಕ ಶುಭಾಶಯಗಳು. ಈ ವರ್ಷ ಒಂದೇ ದುಂಬರ್ಪಿನ ಪೂರ ವರ್ಷಲ ನಿಗಳ ಜೀವನಡು ಸುಖ ಶಾಂತಿ ಸಮೃದ್ಧಿ ನೆಲೆಪಡ ಪಂಡದು
ಎನ್ನ ಆರಾಧ್ಯ ದೈವಾಯನ ಅಂಬಲ್ಪಾಡಿಯಪ್ಪೆ ಶ್ರೀ ಮಹಾಕಾಳಿನ ನಟಂಬೆ ಭಿನ್ನರಾದ ಇದ್ದಾರೆ ಗೌರವ ಕೊಡ್ತಾರೆ ನೆಕ್ಕಾಸರಾದ ಆಟದ ಸಮಸ್ಯೆ ಸದಸ್ಯರಿಗೆ ಕಾರ್ಯಕಾರಿ ಸಮಿತಿ ಸದಸ್ಯರಿಗೆ ಮುಖ್ಯವಾದ ಗುರ್ಕಾರಾಯನ ಭಾಸ್ಕರ ಶೇರಿಗಾರರಿಗೆ ಎನ್ನ ಮೋಕ್ಯದ ನಮನಲು 2022 ಪ್ರಾಯ ಹೆಂಗಲೆ ಪೂರ ಬಹಳ ಹೆಮ್ಮೆ ಕೊರ್ತಿನ ವರ್ಷ ಕಾಂತಾರ ಬತ್ತಂಡ ತುಳುನಾಡದ ಜೀವನದ ಪೊರ್ಲು ದಾದ ಪಂಡದ ಪೂರೆಲ್ಲ ತೆರೆಯುಲಕ್ಕಾಂಡು ಆ ಪೊರ್ಲುದ ಪಿರೋಡು ಪೊರ್ಲುದ ಒಂಜಿ ಸಂದೇಶಲ ಇತ್ತಂಡು ಭಯ ಬೋಡು ಭಕ್ತಿ ಬೋಡು ಎರಡದು ಮೀರ್ದಿನ ಒಂಜಿ ಶಕ್ತಿ ಉಂಡು ಅವಿನ ಏಪಲ ನಂಬೋಡು ಪಂಪಿನ ಅಂಚ ನಂಬಿನದಾಗ ಎಂಕಲ್ನೊಟ್ಟಿಗೆ ಒಂಜಿ ಮನಸ್ಸು ಒಂಜಿ ಜಾಗೃತಿ ಇಪ್ಪುಡು ಜಾಗೃತ ಸ್ಥಿತಿ ಇಪ್ಪುಡು ಅಂಚೆ ಇಪ್ಪನಾಗ ಎಂಕಲ ಸುತ್ತಮುತ್ತದ ಬಗೆಗಳೇ ಎಂಕಲೆ ಒಂಜಿ ರೀತಿಯಾದ ಜಾಗೃತಿ ಮೂಡುಂಡು ನೆಡ್ದಾಸರಾದ ಎಂಕಲ್ನ ಜೀವನ ಮಾತ್ರ ಆತ ಎಂಕಲ್ನ ಸುತ್ತಮುತ್ತ ಇಪ್ಪುನ ಪೂರ ಜೀವ ಜಂತುಲಿನಲ್ಲ ಜೀವನ ಸುಖಮಯವಾಪಡು ಹಸನಾಪಡು ಪಂಪಿನ ಒಂಜಿ ಪೊರ್ಲುದ ಸಂದೇಶ ಇತ್ತಂಡು ವರ್ಷಾನುಗಟ್ಟಲೆ ನಡೆದು ನಡೆತಂದು ಬತ್ತಿನ ಜೀವನ ಪದ್ಧತಿ ಸಂಸ್ಕೃತಿ ಏತು ಮುಖ್ಯ ಅವಿನ ಏತು ಒರಿಪಾವಡು ಬುಲೆಪಾವಡು ಅವಲ ಈ ಕಾಲಘಟ್ಟಡು ಅವು ಏತು ಮುಖ್ಯ ಪಂಪಿನ ವಿಷಯದ ಬಗ್ಗೆ ಜನಗಳು ಕೂಡ ಅವರ ಆಲೋಚನೆ ಮಲ್ಪಲ ಕಾಂಡು ಪ್ರಾಯ ಒಂದೇ ಉದ್ದೇಶದ ಈ ಒಂದು ಪುಟ್ಟು ದಿನ ನಡೆತಂದುಪ್ಪನ ನಮ್ಮ ಸಂಸ್ಥೆ ಆಟ ನೆತ್ತ ಬೆರಿಕೊಂಜಿ ಇಂಡೈರೆಕ್ಟ್ ಆದ ಶಾಬಾಷ್ಗಿರಿ ಪಡ್ಲಕ್ಕ ಆಂಡ ಪಂಡದ ಯಾನ ಎನ್ನೊಮ್ಮೆ ಇಂಚನೆ ಎಂಕಲ್ನ ಸಂಸ್ಕೃತಿನ ಬಿಂಬಿಸೋಣ ಎಂಕಲ್ನ ಮಣ್ಣದ ಕಲೆ ಯಕ್ಷಗಾನ ಆಟ ಒಂಜಿ ಕಲೆನ ಒರಿ ಆರಾಧನೆ ಮಂತನ ಆಶ್ರಯ ಮಂತನ ಒಡೆಮುಟ್ಟ ಪೋಗಲಿ ಪಂಪಿನೇಕ ಪ್ರಾಯ ಯಾನೇ ಒಂಜಿ ಉದಾಹರಣೆ ಎಂದೇ ನೋಡಿ ತೆಬಂಡ ಇನಿ ಯಾನ ಮೂಲು ಭಿನ್ನರಾದ ಬರ್ರೆ ಕಾರಣ ಯಾನ ಆಶ್ರಯಿಸಿನ ಯಕ್ಷಗಾನ ಒಂಜಿ ಅದ್ಭುತ ರಂಗಭೂಮಿ ಐಟ್ ಇಪ್ಪಂದಿನ ವಿಷಯ ಇದ್ದಿ ಇಜ್ಜಿ ಐತ ಬಗ್ಗೆ ನಾನು ಹೆಚ್ಚು ಪನ್ನೊಂದು ಇಜ್ಜಿನಿಗೆಲ್ಲ ಪೂರ ಗೊತ್ತುಂಡು ಯಕ್ಷಗಾನ ವಿಶ್ವಗಾನ ಆವಡು ಪಂಪಿನ ಒಂಜಿ ಪಾತ್ರ ಕೇಂದ್ರದ ಬರೋದುಂಡು ಅಪ್ಪಡ ಐಕ್ ಸುಲಭ ಉಪಾಯದಾದ ಪಂಡ ಅಮೇರಿಕೋಡು ಯಕ್ಷಗಾನ ಮಲ್ಪನು ದೇಗ ಪಂಡ ಮೂಲು ಪೂರ ದೇಶ ಜನಕುಲ್ಲವಲೇರು ಪೂರ ರಾಜ್ಯದ ನಮ್ಮ ದೇಶದ ಪೂರ ರಾಜ್ಯದ ಜನಕುಲ್ಲವಲೇರು ಅಂಚ ಅವ್ರಿಗೆ ಹೋದು ಮೂಲ ಯಕ್ಷಗಾನ ಮಲ್ತಿನ ಪೂರ ದೇಶಗಳ ಪೂರ ರಾಜ್ಯಗಳ ಯಕ್ಷಗಾನನ ಮುಟ್ಟವರೆಗೆ ಹಾಕೊಂಡು ಅಪ್ಪಣ ಮೂಲ ಯಕ್ಷಗಾನ ಮಲ್ಪನಾಗ ಉಪ್ಪನ ಸವಾಲು ದಾದ ಪಂಡ ವೇಷಂಕರೆ ಮಂತ್ರೋಡ ಹಾಕೊಂಡು ಕೆಲವೊಂದು ಸತಿ ಬೇತಾಗೆಲ್ಲ ಪೂರ ಮಂತ್ರದ ಬೊಕ್ಕ ವೇಷ ಮಲ್ಪಡ ಹಾಕೊಂಡು ನನ್ನ ರಡ್ನೇದ ವಿಷಯ ಸಿಕ್ಕುನ ಹೆಚ್ಚಾದ ಪ್ರೋಗ್ರಾಮ್ಗೆ ಸಿಕ್ಕುನ ಸಮಯ ಒಂಜಿ 10 ನಿಮಿಷನ 20 ನಿಮಿಷನೋ ದಾನ ಅಂಚೆಪ್ಪನಾಗ ಇಡೀ ಪ್ರಸಂಗ ಮಲ್ಪರೆಗೆ ಹಾಪಿಸಿ ಸಣ್ಣ ತುಣುಕುಲು ಇಜ್ಜಿನ ಯಾವ ಪದ್ಯಗೂ ನಲ್ಪಡ ಹಾಕೊಂಡು ಅಂಚೆ ಪದ್ಯಗೂ ನಲ್ಪನಾಗ ಪೂರ ನಲ್ಪನಾಗಲ್ನ ಒಂಜಿ ಸಿಂಕ್ರನೈಸೇಷನ್ ಬೋರ್ಡ್ ಹಾಪನು ಆ ಸಿಂಕ್ರನೈಸೇಷನ್ ಬೋರ್ಡ್ ಉಂದಾಂಡ ಪೂರ ಒಂಜಿ ಗುರುಟ ಕಲ್ತುಪ್ಪಡ ಹಾಕೊಂಡು ಅಂಚೆ ಒಂಜಿ ಆ ಉದ್ದೇಶಡು ಎಂಕಲ್ಲ ಒಂಜಿ ಯಕ್ಷ ಹೆಜ್ಜೆ ಸ್ಕೂಲ್ ಆಫ್ ಯಕ್ಷಗಾನ ಅಂತ ಶುರು ಮಾಡಿದ್ದೀನಿ ಇಂಟ್ರೆಸ್ಟ್ ಇತ್ತಿನಾಗಲಿಗ ಕಲ್ಪಾದ ಅಂಚ ಒಂಜಿ ಕಿನ್ನಿ ಪ್ರದರ್ಶನ ಕೊರ್ರೆಗೆ ಹಾಪಡು ಪಂಡದು ಮೂಜಿನೇದ ಭಾಷೆ ಕನ್ನಡ ಪಾತ್ರೆಂಡ ಅರ್ಥ ಆಪಜಿ ಅಂಚಾದ ಇಂಗ್ಲೀಷ್ ಎಂಗ್ಲ ಪಾತ್ರೆಂಡ ಆತ ಖುಷಿ ಆಪಜಿ ಆಂಡ ಮುಲ್ತ ಬಾರ್ಲು ಮುಲ್ತ ಜೋಕುಲು ಮುಲ್ಪನೆ ಬುಲೆದಿನಾಗಲು ಅಗಲಿಗ ಇಂಗ್ಲೀಷ್ ಆಗಲ್ಲ ನೇಟಿವ್ ಆದ ಪರಬೋದು ಅಗಲ್ ಪಾತ್ರೆನಾಗ ಅವು ಆತುಂಜಿ ಆಭಾಸ ಆಪಜಿ ಪಂಡದು ಎಂಕಲೆ ಗೊತ್ತಾಡು ಅಂಚ ಅವರಪ್ಪದು ಇಂಗ್ಲೀಷ್ ಇಲ್ಲ ಒಂಜಿ ಯಕ್ಷಗಾನ ಮಲ್ಪನು ಯಕ್ಷಗಾನ ವಿಶ್ವಗಾನ ಆಪಿನಲ್ಲ ಒಂಜಿ ಹೆಜ್ಜೆಯಿಂದ ಪನ್ನೊಡಿ ಅಂಡ ಒಂಜಿ ಮಾತ್ರ ಧೈರ್ಯಡು ಪನ್ಪೆ ಎಂಕಲಿಗೆಂಚ ಆಟ ಮರ್ಲಂದು ಪನ್ಪೆರ ಆಟದ ಮರ್ಲಂದು ಪನ್ಪೆರ ಅಂಚನೆ ಮೂಲ ಆಟ ತೂಯಿನಗಲೆಗೆ ಪೂರ ಐತ ಮರ್ಲು ಬಸದಿಂದ ಪಂಡ್ರೆಗೆ ಎಂಕ ಹೆಮ್ಮೆ ಆಪಡು ನನ್ನ ಒಂಜಿ ರಡ್ಡ ಎಂಕಲ ಯಕ್ಷಗಾನ ಮಲ್ಪನಾಗ ಆಯ್ನ ಒಂಜಿ ಗಮ್ಮತ್ ನ್ಯೂ ಜೆರ್ಸಿನ ಒಂಜಿ ಆಟ ಎಂಕಲೆ ಪೂರ ಕಾಲರ್ ಮೈಕ್ ಕೊಡ್ದಿರ್ತಾರೆ ಪ್ರಸಂಗ ಜಾಂಬೋತಿ ಕಲ್ಯಾಣ ಎನ್ನ ಕೃಷ್ಣ ಎನ್ನ ರಂಗಪ್ರವೇಶ ಅದು ನಲ್ತದು ನನ್ನದಾನಿ ಡೈಲಾಗ್ ಪನ್ನೋಡು ಅದಾಗ ಏರ ಪಾತ್ರೆ ಪ್ಲಕಕ್ಕೆ ಉಂಟು ಅದು ನಾಳೆ ನಮ್ಮದು ಅಲ್ಲಿ ಪ್ರೋಗ್ರಾಮು ಉಂಟು ಆದ್ದರಿಂದ ಎಂಕ ವರ ಕಂಗಾಲಾಂಡು ಏನು ಒಂದು ದಾನಿ ಎಂಕ ನೆರೊಂದುಳ್ಳರ ಏರಣ್ಣ ಅಂತ ಪಂಡದು ಕಡೆಗೆ ತೋನಾಗ ಎಂಕಲ್ನ ಜಾಮು ಅಂತ ಮಂತಿನಾರು ಆರು ಕಾಲರ್ ಮೈಕನ್ನು ಆಫ್ ಮಾಡ್ಪರೆಗೆ ಮದತ್ ಪೋದುತ್ತೇನೆ ಅಂಚ ಆರು ಗ್ರೀನ್ ರೂಮ್ ಪಾತ್ರ ಒಂದಿತ್ತಿನ ಎಂಕಲಿಗೆ ರಂಗೋಡು ಕೇನಂತಿರ್ತೇನೆ ನನ್ನ ಒಂಜಿ ಕೋಟಿಡ ಆಟ ಎನ್ನ ಶೂರ್ಪನಕ್ಕಿ ಒಂಜಿ ಎಲ್ಲಿಯ ಬಾಲ್ಯಗ ಶೂರ್ಪನಕ್ಕಿ ಇಡ್ತು ಓಡು ಪಂಡದು ಅವು ಅಪ್ಪೆಲೆಸಂ ಬತ್ತೇರೆ ಅವು ಮುಟ್ಟ ಬರ್ಪುಡು ಐದು ಬರಡು ಮುಟ್ಟ ಅಂಡ ಬತ್ತಿನದಾಗ ಇಡೀ ಪೋಡಿಗೇಡಿ ಇಡೀ ಕುಂಬರೊಂದುಂಡು ಅವು ಗಡ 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 ಅಂದು
ಮೆಲ್ಲ ಪಿರ ಹೋಗ್ಬಿಡು ಪಿರ ಪೋಯಿ ಬುಕ್ ಕುಡಲ ಬರೋಣ ಈಗ ಕುಡ ಮೆಲ್ಲ ಬರ್ಬಿಡು ಗಡ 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 ಗಡ್ಕೊಂಬಾರಡು ಅಂಚನೆ ಅವನ ಏನಂಡ ಇದೆ ತೆಲ್ಕೆ ಬರ್ಬಿಡು ಅಂಚನೆ ನನೊಂದು ಯಕ್ಷಗಾನ ಫ್ಲೋರಿಡಾಡ್ ಅವಳು ಜಾಮತಿ ಕಲ್ಯಾಣ ಕೂಡ ಎನ್ನ ಕೃಷ್ಣ ಮುಗಿತದ ಇದೇ ಬಂದಾಗ ಏನೋ ತುಳು ಪಾತೆಲ್ಲ ಕತ್ಕೇನುಂಡು ಅವು ಈರು ತುಳು ಪಾತೆರ್ಪಾರ ಅಂದು ಇರು ಅಲ್ಪ ಎನ್ನ ಅಂಬಲ್ಪಾಡಿ ಇರು ಅಲ್ಪ ಎನ್ನ ಪುತ್ತೂರು ಒಕ್ಕ ಇರು ಧರ್ಮೂಲು ಯಾರು ಆಟಕ್ಕೆ ಬೈದೆ ಅಂದ ಇರು ವೇಷ ಬಂದಾರ ಅಂದು ಎಲ್ಲವೇ ದಾದ ವೇಷ ಎನ್ನ ಕೃಷ್ಣ ವೇಷ ಅಂದ ಈರು ಕೃಷ್ಣ ಮಲ್ದಿನ ಬುಕ್ಕ ಅಲ್ಲ ಆತ ಬಂದು ಅದು ಪೊರ್ಲು ತೋಜು ಮಾರ್ರೆ ಈರು ಕೃಷ್ಣ ಮಲ್ದಿನ ಅರೆಗ ವರ ಬ್ರಹ್ಮಾನಿ ರಸನ ಅಂಡು ಇಂಚಿತ್ತಿನ ಒಂಜಿ ಕಲೆನ ಬುಲೆಪಾಗ ಎಂಕಲ್ನ ಸಂಸ್ಕೃತಿನ ಒರಿಪಾಗ ಪಡ್ಪಿನ ಧ್ಯೇಯ ವಾಕ್ಯಡು ಎನ್ನ ರಡ್ಡು ಪಾತ್ರನ ಮುಗಿಪಾವೆ ಸೋಲ್ಮೇಲೆ ಜೈ ಮಾಕಾಳಿ. ಧನ್ಯವಾದ ಡಾಕ್ಟರ್ ರಾಜೇಂದ್ರ ಕೆದ್ಲಾಯರೇ. ಕಲೆಗೂ ಇರ್ಕೊರಿನ ಬೆಲೆ ಪುಗರಡಾಯನನೆ ಈ ಲೇಸ್ತ ನನೂರಿ ಮಾನಾಂತಿಗೆದ ಬಿನ್ನೇರು ರಘುರಾಮ್ ಶೆಟ್ರು ಅರೆನ ಬಗ್ಗೆ ಒಂಜಿ ಕಿರುಪರಿಚಯ ಮಲ್ಪರ ನಮ್ಮನ ಆಟದ ಅಂಬಾಸಿಡರ್ ಸಂತೋಷ್ ಶೆಟ್ಟಿಡ ಕೆನೊಂದುವೆ ಮಾಂತರ ಗ್ಲಾಸ್ ಮೇಲೆ ಇದು ಆಟದ ಬಿಸು ಪರ್ಬದ ಲೇಸಿಗೆ ಬಿನ್ನೆರಾದ ಬತ್ತಿನ ಬಹುಮುಖ ಪ್ರತಿಭೆದ ರಘುರಾಮ್ ಶೆಟ್ಟಿ ಮೇಲಿನ ಕಿರು ಪರಿಚಯ ಮಂತರೆ ಮಸ್ತ್ ಪೆರ್ಮೆ ಆವನುಂಡು. ಹಾಲಿವುಡ್ ಆಕ್ಟಿಂಗ್ ಅತ್ತಂದೆ ಸಾಮಾಜಿಕ ಕಾರ್ಯಲಿಟ್ಟು ಮಸ್ತ್ ಬಿಸಿ ಇಪ್ನ ರಘುರಾಮಣ್ಣೆ ಆಟದ ಮಿತ್ತ ಪ್ರೀತಿ ದೀತ ಈ ಲೇಸಿಗೆ ಬೈದೆ ಇತ್ತ ಲಾಸ್ ಏಂಜಲ್ಸ್ ಇಪ್ಪನ ಮೇಲಿನ ಮೂಲ ಕಾರ್ಕಳದ ಕೌಡು 6 ಬುಕ್ಕಾರಿನ ಫ್ಯಾಮಿಲಿ ಆಕ್ಟ್ ಮಂತಿನ ಸೂಪರ್ ಬೋಲ್ ಕಮರ್ಷಿಯಲ್ಸ್ ನಿಖಿಲ್ ಮಾದ ತುದಿಪ್ಪರ್ ಮೇಲಿನ ಸಿನಿಮಾ ಕಮಿಂಗ್ ಔಟ್ ವಿತ್ ದ ಹೆಲ್ಪ್ ಆಫ್ ಟೈಮ್ ಮೆಷಿನ್ ಆಸ್ಕರ್ ನಾಮಿನೇಷನ್ಗೆ ಶಾರ್ಟ್ ಲಿಸ್ಟ್ ಆದಿತ್ತನೆ. ಶಾಲಾ ಕಾಲೇಜ್ ಸಮಯಡೆ ಸಾಹಿತ್ಯ ಕ್ರೀಡೆಯ ಲಲಿತ ಕಲೆಡು ರಾಜ್ಯ ಬುಕ್ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿ ಪಡೆದ ಕೀರ್ತಿ ಮೆರಣ. ನಮ್ಮ ತುಳುನಾಡದ ಪೆರ್ಮೆದ ಕಲೆಕಲಾಯಿನ ಯಕ್ಷಗಾನ ಕೋಲ ಪಿಲಿನಲಿಕೆನು ಅಮೆರಿಕದ ಪರಿಚಯ ಮಂಪೆರೆ ಮಸ್ತ್ ಪ್ರಯತ್ನ ಮಂತೇರು. ಸುಮಾರು 30 ವರ್ಷ ದುಂಬೆ ಕೋಲಾ ಪಂಪಿನ ನಾಟಕ ಬರೆದು ಅಮೆರಿಕದ ಪ್ರದರ್ಶನ ಮಂತೇರು. ಸೇವಾ ಇಂಟರ್ನ್ಯಾಷನಲ್ ರೆಡ್ ಕ್ರಾಸ್ ಇಂಚಿನ ಸಾಮಾಜಿಕ ಸಂಸ್ಥೆಯಲ್ಲಿ ಕೆಲಸ ಮಂತಿನ ಅನುಭವ ಬೆರೆನ ಸರಳ ಸಜ್ಜನಿ ಅಂಚನಿ ತುಳು ಭಾಷೆದ ಬಗ್ಗೆ ಅಪಾರ ಪ್ರೀತಿ ಅಭಿಮಾನ ಇಪ್ಪನ ರಘುರಾಮ್ ಶೆಟ್ಟಿ ಇತ್ತ 2 ಪಾತ್ರ ಪಂಡೋರ್ಲೆ ಸೋಲ್ಮೇಲು ಕೊಡೆ ಪಗ್ಗುದಿಂಗೊಲಿಸುರು ಅಂಚ ಹೊಸ ವರ್ಷ ಯುಗ ಆದಿ ಬಿಸು ವಿಶು ಪರ್ಬದ ಎಡ್ಡೆಪ್ಪಳು ಇನ್ನಿತ ಈ ಆಟದ ಉಚ್ಚಾಯಗು ಅನಿಗುಡುದು ಆಯ್ತ ಸೆರಿತುದು ಸಿಂಗಾರ ಆನದ ನುರುಕು ನವಿಲದ ನರ್ತ ನೋಡು ಸಂಬೂರ್ ಮೊಡು ರಾಜ್ಯ ಕಲಕು ಜಾಯ್ತಾರೆ ನಮ್ಮನ 311.040 ಟ್ರಿಲಿಯನ್ ಇಯರ್ಸ್ ದ ಮಲ್ಲ ಕ್ಯಾಲೆಂಡರ್ ಅವಲ ಸೈಕ್ಲಿಕ್ ಅవి ನೆಂಚ ಲೆಕ್ಕಾಚಾರ ಮಾಡ್ದಿರಿಂದ ಬಂದ್ಪನೇನು ಯಾನ್ ಆ್ಯಪಲ್ ಪುನಾಗ ನನ್ನ ಆಫೀಸ್ಡ್ ಬೊಲ್ದು ಪಲಕೊಡು ಪಾಡೊಂದಿತ್ತೆ ಎರಡನೇ ಆಪಲ ವಾಕಿಂಗ್ ಎನ್ಸೈಕ್ಲೋಪೀಡಿಯಾ ಅಂದದ್ದು ಭಾರತಕ್ಕೂ ಸಂಬಂಧಪಟ್ಟಿನ ಎಂಚಿನೇ ಕತೆ ಸಂಪ್ರದಾಯ ಸಂಸ್ಕೃತಿ ಹತ್ರ ದುಂಬಿದ ಆವಿಷ್ಕಾರಗಳು ಅದ್ರ ಬಗ್ಗೆ ಕೇಂದ್ರೆ ಏನ ಆಫೀಸ್ಗೆ ಮಾತಾಡಿ ಬರೋದಿರ್ತೀರಿ ನನಗೆ ಏನ ಮಗನ ಪುದರ್ ವಿವಸ್ವಾನಂದ ದಾಯದಿಯ ಅಂತ ಕೇಳುತ್ತೀರಿ ಅದಾಗೆ ಅನ್ಕೊಳುತ್ತೆ ಇತ್ತದ ಬ್ರಹ್ಮಗೆ 51 ವರ್ಷ 5 ಸುರುತ ದಿನ ಶೇತ ವರಾಹ ಕಲ್ಪದ 7ನೇ ಸಂವತ್ಸರ ವೈವಸ್ವತಮನು ಆಯ್ತಾ ಗುರುಕಾರಿ ದ್ವಾದಶ ಆದಿತ್ಯರೆಲ್ಲಡು ಒರಿ ಬುಧರ್ಲ ವಿವಸ್ವಾನ ನನ್ನ ಕೂಡ ಬಿಸುತ ಬಗ್ಗೆ ಮಸ್ತ್ ಪನೊಡೊಂದಿಜ್ಜಿ ಕಾಂತಾರ ಪಿಕ್ಚರ್ ತೂದು ಬತ್ತಿನ ಏನ ಕಿನ್ನಿದ ಪಾಸಾಡಿಲು ಇಂಕುಲು ರಿಷಬ್ನ ಕ್ಯಾರೆಕ್ಟರ್ ಇರೇನು ಇರ್ನ ತುಳು ಬದುಕದ ಒಂಜಂಶನು ತುಯ್ಯ ಬಂದು ಪೆರ್ಮೇಡ್ ಬಂದಿರು ಸಾಲಡ್ ಇಂಕ್ ಮಾತೆಯನ್ಲ ಗೆಂದೋಡು ಮಾತೆಯನ್ಲ ತುಲ್ತುದು ಅವನು ಕಲ್ತದು ಅನುಭವ ಕನ್ಪುನ ಈ ಮಾರಿ ಮಲ್ಲ ಮರಳಿರ್ತದೆ ಮರಳಿಡು ಒಂಜಿ ತಿರ್ಲು ತುಯ್ನೆ ಯಾನು ಇತ್ತೆಲ್ಲ ಊರಿಗೆ ಬೋಣೆಯಾನು ಅವೇನೇ ಹಾಕ್ಬೇಕು ಉದಾಹರಣೆಗೆ ಎನ್ನ ಮಾಮಿ ತೀರಿನದಾಗ ಯಾನು ಸಾಂದ್ರು ಭಾವ ಎನ್ನ ಬುದ್ಧರಲ್ಲಿ ಅವಳಿತ್ತೆ ನೆರಗರ್ತಗಳಿಗೆ ನೀರು ಬೋರು ಆಂಡ ಕಟ್ಟೋಗು ಮಣ್ಣು ತುಂಬರೆ ನಾಚಿಕೆ ಹಾಕೊಂಡು ಅಂಜಿ ಬೋರ್ತುಡು ಯಾನು ಮಣ್ಣು ತುಂಬಿಯೇ ಬಕ್ಕ ಕಂಡು ದತ್ತೊಂದುತ್ತೇರು ಐಟ ಬುದ್ಧಿ ಯಾನೊಂದು ದತ್ತೆ ಗೋರಿ ಬಲಾಯಿ ಪಾಡಿಯೇ ಮಂಡ್ಯ ಬಲಾಯಿಡು ಗಿಡ್ದೇರು ಗಿಡ್ತೆ ಇಂಚ ಮಣ್ಣಡಿ ಪೀರಿಯಡ್ ಬೋಡ್ತನೆ ಗಮ್ಮತ್ ಮಾಡ್ತೆ ಎನ್ನ 2 ಜೋಕುಲು ಜೂನಿಯರ್ ಒಲಿಂಪಿಯನ್ಸ್ ಇಂಚ ಪೋರಿ ಪುತ್ತೂರುಡು ಪೋದು ಕೆಸರಗದ್ದೆ ಓಟ ಕೆಸರದ ಕಂಡುಡ್ಕಿಂದ ಬತ್ತಿ 4 ಪೋದು ಪಾತೇರಿಯೇ ಅಲ್ಪ 400 ಜೋಕುಲು ಹಿಡಿದು ಮಿತ್ತು ಅಗಲಿಗೆ ಒಲಿಂಪಿಕ್ ಕ್ಲಿನಿಕ್ ಎನ್ನ ಮಲ್ಲ ಮಾರಾಟ ಮಲ್ಪಾಯ ಇಡು ಪಕ್ಕ ನಿಟ್ಟ ಯೂನಿವರ್ಸಿಟಿಗೆ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿಗೆ ಅಲ್ತ ಕೋಚಿನಗಲಿಗೆ ಮತ್ತು ಇನ್ನು ಸ್ಪೋರ್ಟ್ಸ್ ಬಗ್ಗೆ ಲೆಕ್ಚರ್ ಕೊರಿಯ ಐತವರದಾನಿ ಕೆಮ್ಮಣ್ಣುಡು ನಿಟ್ಟ ಟ್ರಸ್ಟ್ಗೆ ಸಂಬಂಧಪಟ್ಟಿನ
ಜುಮಾದಿ ವಂಟ ಕೋಲ ನಡೀರನಾಗ ಪಾತ್ರುಂತರ ಪೊರ್ತುಡು ಅಂಚಿಡು ತಂತ್ರುಲ ಇಜ್ಜರು ಇಂಚಿಡು ಮಧು ಅನ್ಪಂಚಿನ ಸೆಟ್ರುಲ ಇಜ್ಜರು ಸುಧಾಮ ಸಿದ್ದಿತ್ತೇರು 6 ಗಂಟೆ ರೊಗ್ರಾಮ ಏರು ಈ ಪುನಗ ಏರ್ದೇಗ ಪನ್ನುಂಡೆ 12 ಪನ್ನುಲಿ ಮಲ್ಲ ಸಭೆ ಆಂಡ ಎಷ್ಟೋ ಜನ ಮಧು ಅನ್ಪುನಗಲಿಗೆ ದೇವಿ ಮಹಾತ್ಮೆಗಳ ಈ ಭೂತೊಲೆಗಳ ದಾವ ಸಂಬಂಧ ಇಜ್ಜಿ ಏನು ಅನ್ಪುಣ ಗೊತ್ತುಚ್ಚಿ ಮದಿದ್ದೆ ಪಾರಿ ಬಂಡೆ ನಾನು MBA ಮಲ್ತೊಂದಿಪ್ಪನಾಗ ಅನ್ಯಾಂಶರ್ಡ್ ನಮ್ಮ ಬನದ ಕಾನ್ಸೆಪ್ಟ್ ಇಂಚಿನ 10 ನಮ್ಮಂದ ವಿಶೇಷ ಕಥೆಗಳೇನು ಬೊಟ್ಟು ಮಲ್ತದೆ ಎಂಚ ಒಂಜಿ ಇಕೋಸಿಸ್ಟಮ್ನು ಬರ್ಪ ಅಧಿಭೌತಿಕ ಅಧಿದೈವಿಕ ಆಧ್ಯಾತ್ಮಿಕ ಇಂಚಿತ ಮಾತ ಒಟ್ಟು ಕನಪ ಅಂತ ಬಂದು ಒಂಜಿ ಮಲ್ಲ ಪ್ರೆಸೆಂಟೇಷನ್ ಮಾಡ್ತೆ ಮತ್ತು ಭಾರಿ ಬೆಸ್ಟ್ ಗುರಿಯರ್ ಒಂದೊಂಜಿ 25-25 ವರ್ಷದ ದುಮ್ಮದ ಕಥೆಗಳು ಏನು ಸ್ವಲ್ಪ ನಾಲ್ಕು ಬೋಸ್ಟನ್ಗೆ ಕಾರದಿನಾಗ ಇದಾಗಿ ಸ್ಟಾರ್ಟಪ್ CEO ಆಫರ್ ಇತ್ತನಿಗೆ ಅಂಜನೆ ಕನ್ನಡ ತುಳುಡು ನಾಸಿಕಡು ಬೊಂಬೈಡು ಮತ್ತು ಮಸ್ತ್ ಕಾರವಾರ ಮಲ್ತಿನ ಕೆಲ ಮತ್ತು ಅವಾರ್ಡ್ ಗೆಂದಿನ ಮತ್ತು ಕೇಂದ್ರ ಇಂಜನೆ ಹಬ್ಬಕ್ಕೆ ದಾನಿ ಬರ್ತೀನಿ ಕೇಂದ್ರಗಳಿಗೆ ಯಾನು ಬನ್ನಿ ಯಾನು ಹೊರಿ ನಮ್ಮ ಸಂಸ್ಕೃತಿದ ರಾಯಭಾರಿ ಅದು ಬೈತೀನಿ ಒವ್ವೇ ಸಂಸ್ಕೃತಿಗಳ ಭಾಷಾ ಭೂಷಾ ಭೋಜನ ಪಿತ್ತಿ ಅಪ್ಪೆನಾಲಾಯಿ ತುತ್ತೈತ ನಮ್ಮ ಉನ್ಪುರಂಚಿನ ಉನಸ್ಸು ಒಂದು ಬಾರಿ ಮುಖ್ಯ ಮೂಜಿಯ ಅಂಗ ಸ್ವಲ್ಪ ಏನಿದೆ ಸುರುಟು ಯಾನ ತುಳು ನಾಟಕ ಕೋಲ ಅಂತ ಬರೆದು ನ್ಯೂ ಇಂಗ್ಲೆಂಡ್ದ 5 ರಾಜ್ಯದ ತುಳು ಕುಟುಂಬಲಿಂದ ಮಾತು ಒಟ್ಟು ಮಲ್ತು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ತಾರೆ ಸುರುಟು ಸ್ಕ್ರಿಪ್ಟ್ ಓದಿನಾಗ ಅಡ್ಡಡ್ಡ ಬರೆದು ತೆಲ್ತೇರಂದಲ್ಲ ಈಗ ತುಳು ಮಾತು ಅರ್ಥಾಪಣ ಮಾರ್ರೆ ಬಂದು ಪ್ರಶ್ನೆ ಬರ್ತದೆ ಕಡೆಗೆ ಒಂಜಿನಿಗೆಲ್ಲ ಪ್ರಾಕ್ಟೀಸ್ ಆನಾಗ ಕಿಂಜ ಜೋಕುಲು ಅಪ್ಪೆಮ್ಮನ ತುಳು ಡೈಲಾಗನ್ನು ಕಲ್ತದ್ದು ಅಗಲಿಗೆ ಪಂದು ಕೊರ್ನಾಗ ಅಗಲಿ ಮದಾಶ್ಚರ್ಯ ಉಂಟು 25ನೇ ಇಸುವಿದ ಬಾನೋಡು ತುಳಿಡು ವಾಯುಡು ಗಗ್ಗರದಿದು ಭೂತ ಸಭೆಗೆ ಲೈತದು ದರ್ತನಾಗ ಜನಗಳು ಬದ ಬಲ್ದಿನ ಬಿರ್ದು ಬಗೆದ ಬದ ಒಂದು ಗಮ್ಮತ್ತಲ್ಲ ಅಂಚೆ ಅಮೇರಿಕಾದ ತುಳು ಕೂಟ ಸ್ವಲ್ಪ 25 ಬಾಸ್ಟನ್ ಸ್ಟಾರ್ಟ್ ಆಂಡು ದೆಕ್ಕಿದಟ್ಟು ಆಟ ತುಂಬಿದಟ್ಟು ಕೂಟ ಅಂದ ಗಾದ್ದಂಡು ಅಂಚೆ ಪೋಯಿನ ಅಲ್ಪ ಮಾತ ತುಳು ತಗಲಿನ ಕನ್ನಡ ತಗಲಿನ ಬಾಕಿದ ದೇಶದ ಅನ್ಯರಿನ ಮಾತ ಒಟ್ಟು ಮಲ್ತದ್ದು ಬೇರೆ ಬೇರೆ ಗ್ರೂಪ್ ಮಲ್ಪನ ಅಂಚಿತ್ತು ನಾವು ಇಂಜಿ ಸಂಯೋಜನಾ ಶಕ್ತಿ ದೇವರು ಹಿಂಗೆ ಕೊಡ್ದುತ್ತೇವೆ ಅಂಚ ಒಂಜಿ 14 ಸಂಘ ಸಂಸ್ಥೆಲಡಿ ನಾನು ಬಾಸ್ಟನ್ ಇಪ್ಪನಾಗ ಕೆಲಸ ಮಾಡ್ತೊಂಡುತ್ತೆ ಕನ್ನಡ ಊಟ ಆವಡು ಉದಾಹರಣೆಗೆ 98ದ ಸಿಲ್ವರ್ ಜೂಬ್ಲಿ ಕಮಿಟಿದ ಪ್ರೆಸಿಡೆಂಟ್ ಅದು ವಿದ್ಯಾಲಯ ಇನ್ನೀಗ 2 ಮಿಲಿಯನ್ ಹಿಡಿದು ಮಿತ್ತು ನಮ್ಮನ ಟ್ರೈಬಲ್ ಏರಿಯಾದ ಜೋಕುಲಿಗೆ ಎಜುಕೇಷನ್ ಕೊರ್ಪ ಎಲ್ಲೆಲ್ಲ ಬದಲಾವಣೆ ಉದಾಹರಣೆಗೆ ಮಾತಿರಲ್ಲ ಇಲ್ಲಡೆ ಪಾರ್ಟಿ ಮಲ್ಪನಾಗ ಎಂಕುಲು ಪಿಕ್ನಿಕ್ ಮಲ್ತದ್ದು ಪಾರ್ಕ್ಡ್ ಜನಗಳಿಗೆ ಮಾತು ಕೊಟ್ಟು ಸೇರ್ಸೋದು ಗುಬ್ಬದು ಒಂಥರದ ಬಾಂಡಿಂಗ್ ಬಾಂಧವ್ಯ ಉಂಡು ಪರ ಊರು ಪರಸೇವೆ ಪರಮ ಕಷ್ಟಕ್ಕೆ ಮಸ್ತ್ ಸಮಯದ ದಾಸಿ ಹಿಡಿದು ಪಿತಾಯಿ ಬತ್ತಿನ ದೇಶ ಅವರೆಬೋದು ಬಂಗದ ಪೊರ್ತುಡು ತನಕಲ ಸಂಸ್ಕೃತಿ ತುಳು ಆವಡು ಕನ್ನಡ ಆವಡು ದೇಶದ ಒವೇ ಸಂಸ್ಕೃತಿ ಆವಡು ಐತ ಬಗ್ಗೆ ಅಭಿಮಾನ ಇತ್ತಿನಗಳು ಒಂತೆ ಅಂಚಿನ ಪೊರ್ತುಡು ಇಂಚಿನ ಒಂಜಿ ಬದಲಾವಣೆಯನ್ನು ಮಾರ್ಪಾಡನ್ನು ಕನ್ನಡ ಬಂಪಿನಂಜಿ ಅಭಿಮಾನಡು ಯಾನು ರಾತ್ರಿ ಬಗ್ಗೆ ಕೆಲಸ ಮಾಡ್ತಿರೋಂಡು ಹಾಲಿವುಡ್ ಪೋಯ ಮುಖ್ಯ ಉದ್ದೇಶವೇ ಖಾಲಿ ಏನ ಜೋಕುಲು ಇಂಟರ್ನ್ಯಾಷನಲ್ ಆ್ಯಕ್ಟಿಂಗ್ ಅವಾರ್ಡ್ ಗಿಂದಿಯರೆಂದು ಮಾತ್ರ ಹೊತ್ತೆ ನಮ್ಮನ ಸಂಸ್ಕೃತಿನ ಇಂಚೆ ನಮ್ಮನ ಈ ಪಿಕ್ಚರ್ಲೆಡ್ ಮತ್ತು ಕನೋಲಿ ಹಾಲಿವುಡ್ಗೂ ಜಗತ್ತಿಗೆ ಇನ್ಸ್ಪೈರ್ ಮಲ್ಪಂಚ ಶಕ್ತಿ ಉಂಡು ಅಂಚೆ ನೆತೋ ನೆಕ್ಲೆಡ್ ಈತ ಆಟ ಅಂಚನೆ ಭಾರತದ ಸಂಸ್ಕೃತಿ ಈ ಪಿಕ್ಚರ್ಲಿ ನನ್ನ ಅರ್ಥ ಒಂದು ಮಾತು ಪಾಡೊಂದುಲ್ಲೆ ಬಕ್ಕ ಮತ್ತು ಇನ್ವೆಸ್ಟರ್ಸ್ ಮಾತು ಬರ್ತಿರಲ್ಲ ನೀವು ಮಾತು ಪುರಸ್ಕಾರ ಪ್ರೋತ್ಸಾಹ ಕೊರಿಯರಿಂದ ನಮ್ಮ ಮಲ ಮಲ್ಲ ಪಿಕ್ಚರ್ ಮಲ್ಪಡುತ್ತಿನ ಕನಕುಲ್ಲವುಲ್ಲ ಎನ್ನ ಒವೇ ಒಂಜಿ ಕಾರ್ಯಕ್ರಮದ ಪ್ರಾಕ್ಟೀಸ್ ಆವಡು ಆಟ ನಾಟಕ ಕೋಲ ಕಂಗಿಲು ಅತರ ಭಾರತದಾದ್ಯಂತದ ವಿಧ ವಿಧ ಕಲೆಗಳನ್ನು ಮಾತು ಪಾಡದು ಯಾನು ಕಾರ್ಯಕ್ರಮ ಮಲ್ಪನಾಗ ಸಾಧಾರಣ 200 ಮಿತ್ತು ಕಾರ್ಯಕ್ರಮ ಕೊಡ್ತಾನೆ ಪ್ರತಿಯೊಂದು ಸೆಷನ್ ಇಡಲ್ಲ ಜೋಕಲೇನು ಮಲ್ಲಕಲೇನು ಎಜುಕೇಟ್ ಮಲ್ಪನ ಆಗಲಿಗೆ ಬೇತೆ ಬೇತೆ ನಮ್ಮ ಡೈಮೆನ್ಷನ್ ಬೇತೆ ಬೇತೆ ನಮ್ಮದು ಇನ್ಸೈಟ್ಲಿ ಅಂತ ಆಯ್ಪವನ ಎನ್ನೋ ಒಂಜಿ ಮಲ್ಲ ಉದ್ದೇಶ ತೇಗಿನ ಬಂದಾಗ ಎಂಟರ್ಟೈನ್ ಟು ಎಜುಕೇಟ್ ಟು ಎಂಪವರ್ ದ ಸೊಸೈಟಿ ಭಾರತದ್ದು ಪಿದಾಯಿ ಯಕ್ಷಗಾನ ಕೋಲನ ಈ ತಂಡೋಲೆಯನ್ನು ಕಟ್ಟದು ಮುಲ್ತ ಈ ಪ್ರದೇಶದ ತಂಡೋಲಿಡ್ದೆ ಕಾರ್ಯಕ್ರಮ ಕೊರಪಿನಗಲಡು ಯಾನು ಪ್ರಪ್ರಥಮ ಈ ಇತಿಹಾಸಡು ಆಂಡ ಏನ ಬಿಡಿದಿ ಪ್ರತಿಭಾ ಯೋಗುಲು ಬತ್ತಿನ ಬಂಗ ಅವು ಪಗೆನಾಯ ಬುಡ್ಚಿ ಏನು ಬಂದು ಎತ್ತೋ ಜನ ಎನ್ನ ಸಾವಡಿಲ್ ಪನ್ಪೇರು ಆಂಡ ಎಂಕವು ಬೋರ್ಡು ತೇನಾಗ ಆ ಬಂಗದ ದಿನೊಟ್ಟು ಹೆಚ್ಚಿಗೆ ಅನುಭವ
ಪೋಸ್ಟರ್ದ ಡಾಕ್ಟರ್ ಮನೋಹರ್ ರಾವ್ ಬನ್ಯಕ್ಕ ಇದು ಜನಕ್ಕೂ ಇನ್ನು ಪೋಯಿನಲ್ಪ ಮತ್ತು ಈ ಮಲ್ತಿನ ಈ ತುಳುಕೂಟಲ್ಲಿ ಮಾತ್ರ ಒಟ್ಟು ಮಲ್ತದ್ದು ಒಂಜಿ ಒಕ್ಕೂಟ ಮಲ್ತದ್ದು ಮಲ್ಲ ಕಾರ್ಯಕ್ರಮ ಮಲ್ತಾರೆ ನಾನು ಎಂಕುಲು ಮಾತ್ರ ಬರ್ಪ ಅಂದ್ ಬಂದು ಭಾರಿ ಪ್ರೋತ್ಸಾಹ ಕೊರೊಂದಿರ್ತಾರೆ ಅಂಚ ಕಾರ್ಯಕ್ರಮ ಎತ್ತೋ ಸರ್ತಿ ಈ ವಿಷಯ ಅಲ್ಪ ಅಲ್ಪ ಮಸ್ತ್ ಡಿಸ್ಕಸ್ ಮಲ್ದಿನೆಲ್ಲ ಉಂಡು ಕಡೆಗೆ ಮತ್ತು ಒಟ್ಟು ಅದು ಒಂಜಿ ರೂಪರೇಷೆ ಕನಕ ಅನ್ನೊಂದು ಪ್ಲ್ಯಾನ್ ಮಲ್ಪನ ಕೊಡ್ತಡು ಕೋವಿಡ್ ಆಂಡ್ ಬಗ್ಗೆ ಲೈಫ್ ಇವೆಂಟ್ಲು ಆಯಾ ಮಲ್ಲತ್ ಅಂಡ ಗ್ರೇಟ್ ನ್ಯೂಸ್ ಇಸ್ ನಮ್ಮಡ ಇಜಿತ್ತೊಂಜಿ ಸಂಗಾತಿ ನಂಚಿ ಬಾರಿ ಮಲ್ಲ ಖುಷಿತ ವಿಷಯ ಐಟ್ ನಾವು ಮಾತ ಸೇರ್ದು ಐನಾತ್ ನಮ್ಮನ ಪ್ರಯತ್ನಲೇನು ನಮ್ಮನ ಸಾಧನಲೇನು ನನಾತ್ ಮಿತುಕು ನೋಡು ನನ್ನ ಪ್ರಜೆದ ಉಮೇದುಂಡು ಈ ಪೋರ್ತುಡು ನಮ್ಮ ಮಾತ ಸೇರ್ದು ಬಾರಿ ಮಲ್ಲ ಈ ಪೋಲ್ರದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಇಂಕ ಈ ಪಾತೆರ ರಡ್ಡು ಸದಾವಕಾಶ ಕುರಿಂಚಿತ್ತಿನ ತುಳುಗೂಡದ ಪದಾಧಿಕಾರಿಗಳಿಗೆಲ್ಲ ನಿಗಲಕ್ಕೆ ಮಾತಿರೆಗಳ ಸ್ವಲ್ಪ ಸಂತಾಯ. ಧನ್ಯವಾದ ರಘುರಾಮ್ ಶೆಟ್ರೆ. ತುಳುವೆರ್ನ ಪುದರ್ ಹಾಲಿವುಡ್ ಮುಟ್ಟ ಕೊನೈನ ಈರ್ ನಮ್ಮ ತುಳುವೆರ್ನ ಪೆರ್ಮೆ ಇತ್ತೆ ಇನಿತ ಲೇಸ್ತ ಗುರ್ಕಾರ್ ನಮ್ಮ ಆಟದ ಪ್ರೆಸಿಡೆಂಟ್ ಭಾಸ್ಕರ್ ಶೆರಿಗಾರ್ ಅರೆಡ ರಡ್ಡು ಪಾತಿರ ಪನ್ರ ಕೇನೊನ್ನುವೆ ಮಾತೆರೆಗ್ಲ ಸೋಲ್ಮೆಲು ಅಖಿಲ ಅಮೆರಿಕದ ತುಳುವೆರೆ ಅಂಗಣ ಪಂಡ ಆಟದ ಮೂಜಿನೆ ಬಿಸು ಪರ್ಬದ ಲೇಸಗು ಮಾನಾದಿಗೆದ ಬಿನ್ನೆರಾದ ಬತ್ತನಂಚಿನ ಡಾಕ್ಟರ್ ಸಾಯಿಗೀತ ಮೇರೆ ಶ್ರೀ ಶೇಖರ್ ನಾಯಕ್ರೆ ಡಾಕ್ಟರ್ ರಾಜೇಂದ್ರ ಕೆದ್ಲಾಯರೆ ಶ್ರೀ ರಘುರಾಮ ಶೆಟ್ರೆ ಅಂಚನೆ ಈ ಅಂತರ್ಜಾಲದ ಜಾಲ್ಡ್ ಲೋಕೋರ್ಮೆಡ್ದು ಸೇರ್ದಿನ ಮಾತ ಹಿರಿಯರ್ನ ಕಾರ್ಗ್ ಪುಟ್ಯಾಡೊಂದು ಮಾತ ತುಳು ಬಂದುಲೆಗ್ ಬಿಸು ಪರ್ಬದ ಎಡ್ಡೆಪುನು ಬಯಕೊನವೆ ನಿಕ್ಲೆನು ಮಾತರೆಲ್ಲ ಬಿಸು ಪರ್ಬದ 2023 ಈ ಲೇಸ್ಗ್ ಉಡಲಗಾಂತ್ರೊಡ್ದು ಎದುಕೊನವೆ ಇನಿ ಆಟದ ಮೂಜಿನೆ ಬಿಸು ಪರ್ಬ 2021 ಇಸ್ವಿದ ಬಿಸು ಪರ್ಬದಾನಿ USA ಬುಕ ಕೆನಡಡಿತ್ತಿನ ತುಳು ಬಾಂಧವೇರು ಇಲ್ಲಡು ಬೊಲ್ಪ ಅರ್ಲಾದು ಆಟನು ಉದಿಪನೆ ಮಲ್ದೇರು ಈ 2 ವರ್ಷಡು ಮಾತ ತುಳು ಬಾಂಧವ್ಯನ ಬೆರಿಸಾಯೋಡು ಕೆಲವು ಎಡ್ಡೆ ಬೇಲೆ ಮಲ್ದ ಪಂದ್ರ ಇಂಕ್ ಬಾರಿ ಪೆರ್ಮೆ ಆವೊಂದುಂಡು ಮೂಲಿತ್ತಿನ ಜನಕುಲೆಗ್ ಮೂಲಿತ್ತಿನ ಜೋಕುಲೆಗ್ ತುಳು ಪಾತೆರ ಕಲ್ಪವನ ಬೊಕ್ಕ ತುಳು ಲಿಪಿ ಕಲ್ಪವನ ಪಾಟಲು ಮುಖ್ಯವಾಯಿನವು ಕಲ್ತಿನ ತುಳು ಲಿಪಿನ ಗಲಸೊಡು ಅವೆನು ಪಸೆರುಡು ಪನ್ಪಿನ ಉದ್ದೇಶುಡು ಆಟ ಹೆರಿಟೇಜ್ ಆಟ ಪರಂಪರೆ ಪನ್ಪಿನ ಒಂಜಿ ಥೀಮ್ ಮಲ್ತದು ತಾರಿದ ಒಲಿತ ಗ್ರಂಥಲೇನು ಓದುದು ತೆರೆಯೊಂದು ಕನ್ನಡ ಬೊಕ್ಕ ತುಳುಕು ತರ್ಜುಮೆ ಮಲ್ತದು ಬರೆದು ಅವೆನು ಡಿಜಿಟಲ್ ಫಾರ್ಮ್ಡ್ ದೀಪನ ಬೇಲೆಲ ಮಲ್ತೊಂದುಲ್ಲ ಇತರೊಡ್ತು ಇಂಚಿನ ಮೂಜಿ ಗ್ರಂಥಲೇನ ತರ್ಜುಮೆ ಮಲ್ದ ನೆಕ್ ಖಾನಾದ ಸಂಸ್ಥೆದ ಫೌಂಡರ್ ಐನ ಡಾಕ್ಟರ್ ಗುರುಪ್ರಸಾದ್ ಎರ್ಲ ಒಟ್ಟು ಸೇರಿದ ಪಂದ್ರ ಎಂಕ್ ಬಾರಿ ಪೆರ್ಮೆ ಆವಂದು ಎಂಕ್ಲೆನ ನನೊಂಜಿ ಪನೊಡಾಯಿನ ಬೆಲೆ ಪಂಡ ಇನಿ ಡಾಕ್ಟರ್ ಸಾಯಿಗೀತ ಮೇರ್ ಉದಿಪನ ಮಲ್ತನಂಚಿನ ರಾಣಿ ಅಬ್ಬಕ್ಕ ಗೇನದ ಚಾವಡಿ ರಾಣಿ ಅಬ್ಬಕ್ಕ ಆನ್ಲೈನ್ ತುಳು ಲೈಬ್ರರಿ ನಮ್ಮ ತುಳು ಭಾಷೆಗೆ ಸಾಧಾರಣ 2000 ವರ್ಷದ ದುಂಬು ಇತ್ತುನು ಪನ್ಮನೈಕ್ ಪುರ್ಪುಂಡು ಅಣ್ಣ ನಮ್ಮ ತುಳು ಭಾಷೆ ಜಾಸ್ತಿ ಸಾಹಿತ್ಯ ಇಜ್ಜಿ ಅಪಂಡ ಈ ಭಾಷೆ 2000 ವರ್ಷ ಮುಟ ಎಂಚ ಒರಿಂಡು ಪನ್ಪುನ ಒಂಜಿ ಪ್ರಶ್ನೆ ಬರ್ಪುಂಡು ಖಂಡಿತವಾದ್ಲ ಈ 2000 ವರ್ಷಡ್ಲ ನಮ್ಮ ತುಳುಟು ಈ ಲಿಪಿಟ್ ಬಾರಿ ಸಾಹಿತ್ಯ ಆದಿಪ್ಪುನ ಸಾಧ್ಯತೆ ಉಂಡು ಕೆಲವು ಕಲ್ಲುದ ಬರವು ಮಣ್ಣುದಡಿಟಿ ಪರೆಯಾವು ಈ ತಾರಿದ ಒಲಿತ ಬರವಲು ಮಣ್ಣುದಡಿಟ್ಟು ಮಣ್ಣಾದ ಪೋದಿ ಪರೆಯಾವು ನನ್ನ ಮಿತ್ತಿಗೆ ಇಂಚಿನ ಮತ ಪರಿಸ್ಥಿತಿ ಬರ್ರ ಬಲ್ಲಿ ನಮ್ಮನ ತುಳು ಭಾಷೆಡು ನಮ್ಮನ ತುಳು ಸಾಹಿತ್ಯಡು ಇಂಚಿನ ಮತ ಉಂಡು ಅವೇನು ನಮ್ಮ ಜೋಕೆ ಮಲ್ತು ದಿವೋಡು ಇಂಚಿನ ಒಂಜಿ ಮಲ್ಲ ಕಜ್ಜಗು ಎಂಗುಲು ದೀನ್ಯ ಒಂಜಿ ಎಲ್ಯ ಪಜ್ಜನೆ ಈ ಕೇನದ ಚಾವಡಿ ನಿಕ್ನ ಇಲ್ಲಡು ಬೇತೆ ಬೇತೆ ತುಳುತ್ತ ಮಸ್ತಿರಲು ಗ್ರಂಥಲು ಇತ್ತಂಡ ಅವನು ಎಂಕ್ಲಿಗೆ ಕೊರ್ಲೆ ಎಂಕುಲು ಅವೇನು PDF ವರ್ಷನ್ ಮಲ್ತದು ಎಂಕಲ್ನ ಗೇನದ ಚಾವಡಿದ ಗೇನದ ಕಲೆಂಬಿಡು ಜೋಕೆ ಮಲ್ತ ದೀಪ ಏಪುಗ್ಲ ಒರಿಂಡವು
ಈ ಪೊರ್ತುಗು ಎಂಕ್ ಅಮೆರಿಕದ ಒರಿ ಎಡ್ಡ ಅಧ್ಯಕ್ಷರಾದಿತ್ತನ ಜಾನ್ F.K. ಕೆನಡಿ ಪಂತನ ಒಂಜಿ ಪಾತೆರ ನೆನಪಾಂದುಂಡು. ಆಸ್ಕ್ ನಾಟ್ ವಾಟ್ ಕಂಟ್ರಿ ಕ್ಯಾನ್ ಗಿವ್ ಯು, ಆಸ್ಕ್ ವಾಟ್ ಯು ಕ್ಯಾನ್ ಗಿವ್ ಟು ದ ಕಂಟ್ರಿ. ನಮ್ಮನ ಕರ್ನಾಟಕದ ಸರ್ಕಾರ ಇಪ್ಪು, ಭಾರತ ಸರ್ಕಾರ ಇಪ್ಪು, ಈ ಸರ್ಕಾರಲು ರಾಜಕಾರಣಿಲು ಅವು ಕೊರ್ಪ ಒಂದು ಕೊರ್ಪ ಅಂಚೆ ಮಲ್ಪ ಇತ್ತೆ ಮಲ್ಪ ಬೊಕ್ಕ ಮಲ್ಪ ಅಂತ ಪನ್ಪೇರು. ಆಂಡ ಅವು ಉಳ ಆಪನ ಸಾಧ್ಯತೆಗಳು ಭಾರಿ ಕಡಿಮೆ. ನಮರ್ದ ಆಪನಂಚಿನ ಕಜ್ಜನು ನಮ ಮಲ್ಪುಗ ರಾಣಿ ಅಬ್ಬಕ್ಕ ಗೇನದ ಚಾವಡಿ ನೆಕ್ಕೊಂಜಿ ನಿದರ್ಶನ. ಮಾತೆರ್ಲ ಇಂಚನೆ ಕೈ ಸೇರ್ಸಂಡ ನಮನ ಭಾಷೆನು ಒರಿಪಾದು ಬುಳೆಪಾವನೈಕ್ ತಾಲ ತೊಂದರೆ ಆಪಿಚ್ ಪನ್ಪನ ಎನ್ನ ಭಾವನೆ. ನಮನ ಆಟ ಒಂಜಿ ಲಾಭದಾಂತೆ ಬೇಲೆ ಮಲ್ಪನ ಕೂಟ. ಇಟ್ಸ್ ಎ ನಾಟ್ ಫಾರ್ ಪ್ರಾಫಿಟ್ ಆರ್ಗನೈಸೇಷನ್ ರಿಜಿಸ್ಟರ್ಡ್ ಇನ್ ದ ಸ್ಟೇಟ್ ಆಫ್ ಮ್ಯಾಸಚೂಸೆಟ್ಸ್ ಆ್ಯಂಡ್ ಅಪ್ರೂವ್ಡ್ ಬೈ IRS ಆಫ್ ಯುನೈಟೆಡ್ ಸ್ಟೇಟ್ಸ್ ಫೆಡರಲ್ ಗೌರ್ಮೆಂಟ್. ಕಾನೂನು ಪ್ರಕಾರ ನೆತ್ತ ಗುರ್ಕಾರರು 2 ವರ್ಷಗಳ ಹೊಸತ್ತು ಆಯ್ಕೆ ಆವಡು. ಈ ಬಿಸು ಪರ್ಬ ಎನ್ನ ಗುರ್ಕಾರ್ ಮೇದ ಕಡೆಯತ ದಿನ ಆಟದ ಅಧ್ಯಕ್ಷರಾದ. ಎಂಕ್ಲಿನ ಆಟದ ಜನರಲ್ ಬಾಡಿ ಮೀಟಿಂಗ್ ಆದ ಹೊಸ ಅಧ್ಯಕ್ಷರನ್ನ ಹೊಸ ಗುರ್ಕಾರಿನ ಆಯ್ಕೆಲ್ಲ ಆತನು. ನಮನಾರೆ ಆಯ್ನ ಫ್ಲಾರಿಡಾದ ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಆರು ಬರ್ಪಿನ 2 ವರ್ಷದ ಅವಧಿಗೆ ಗುರ್ಕಾರ್ರಾದ ಅವಿರೋಧವಾದ ಆಯ್ಕೆ ಆತೆ ಪಂದ್ರ ಎಂಕ್ ಭಾರಿ ಖುಷಿ ಆವಂದು. ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಬೊಕ್ಕ ಆರ್ನ ಕೂಟದಗ್ಲೆಗೆ ಅಭಿನಂದನೆಲು ಬೊಕ್ಕ ಶುಭ ಹಾರೈಕೆಲು. 2 ವರ್ಷದ ದುಂಬು ಉದಿಪನೆ ಆಯ್ನ ಆಟದ ಗುರ್ಕಾರ್ಮೆನ್ ಎನ್ನ ತರತಮಿತ್ತದು ಇದು ತುಳು ಅಪ್ಪೆನ ಸೇವೆ ಮಲ್ಪರ ಅವಕಾಶ ಮಲ್ತು ಕೊರ್ನ್ಯ ಮಾತ ಅಮೆರಿಕಾ ಬೊಕ್ಕ ಕೆನಡಾದ ತುಳು ಬಂಧುಲೆಗ್ ಎನ್ನ ಉಡಲು ದಿಂಜಿದ ಮಲ್ಪನ ಧನ್ಯವಾದಲು ಸೊಲ್ಮೆಲು. ಅಂಚನೆ ಎನ್ನ ಈ ಪೊರ್ತುಡು ಎನ್ನ ಈ ಸಮಿತಿದ ಪೊರ್ತುಡು ಲೋಕೋರ್ಮೆ ಇತ್ತಿನ ಬೇತೆ ಬೇತೆ ಜನಕ್ಕುಲು ಸಂಘಟನೆಲು ಮಸ್ತ್ ಬೆರಿಸಾಯ ಮಲ್ದೇರು, ಮಸ್ತ್ ಪ್ರೋತ್ಸಾಹ ಕೊಡ್ತೇರು. ಅಬುದಾಬಿದ ಸರ್ವೋತ್ತಮಣ್ಣೆ ಅಂಚನೆ ಟೀಮ್ ಐಲೇಸ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿ ಖಾನಾದ ಮುಕುಲ್ ಮಾತ ಮಸ್ತ್ ಸಹಾಯ ಮಲ್ದೇರು. ಅವು ಎತ್ತಂದೆ ಎನ್ನ ಅವಧಿಡ ಅಡ್ವೈಸರಿ ಕೌನ್ಸಿಲ್ ಅಂಚನೆ ಎಕ್ಸಿಕ್ಯೂಟಿವ್ ಕಮಿಟಿ, ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್, ಬೇತೆ ಬೇತೆ ಅಂಬಾಸಿಡರ್ಸ್ ಅಂಚನೆ ಪೇಟ್ರನ್ಸ್, ಗ್ರ್ಯಾಂಡ್ ಪೇಟ್ರನ್ಸ್ ಮಾತ ಸದಸ್ಯರು ಈ ಅವಧಿಡು ಮಸ್ತ್ ಪ್ರೋತ್ಸಾಹ ಕೊಡ್ದು ಆಟನು ಒಂಜಿ ಈ ಲೆವೆಲ್ಗೆ ಈ ಹಂತ ಕನವರ ಸಹಾಯ ಮಲ್ದೇರು. ನಿಖಲ್ನ ಈ ಸಹಾಯಗೂ ಯಾನು ಚಿರರೋಣಿ ಪಂಡಂದು ಎನ್ನ ಗುರ್ಕಾರ್ಮೆದ ಪಾತೆರೆಗೂ ಮುಗಿತಲದ ಚುಕ್ಕಿದೀಪೆ ಸೊಲ್ಮೆಲು. ಜೈ ತುಳುನಾಡು. ಗುರ್ಕಾರ್ಮೆದ ಪಾತೆರೆ ಪಂಡಿನ ಭಾಸ್ಕರ್ ಶೇರಿಗಾರಿಗೂ ಧನ್ಯವಾದಗಳು. ಆಟದ ಹೊಸ ಗುರ್ಕಾರ್ಲಿನ ಆಯ್ಕೆ ಕರಿನ ಜನರಲ್ ಬಾಡಿ ಮೀಟಿಂಗ್ಡ ಆತುಂಡು. ಅವಿರೋಧವಾದ ಆಯ್ಕೆ ಆಯ್ನ ಹೊಸ ಗುರ್ಕಾರ್ಲು ಶ್ರೀವಳ್ಳಿ ರಾಯ್ ಮಾರ್ಟೆಲ್ಗೆ ಅಭಿನಂದನೆ. 2 ಪಾತ್ರೆ ಪನರೊಂದು ಕೇನೋನುವ ಆಟದ ಗುರ್ಕಾರ್ಲೆಗ್ ಬತ್ತನ ಮಿನ್ನೆರೆಗ್ ಆಟದ ಪದಾಧಿಕಾರಿನಕಲೆಗ್ ಅಂಚನೆ ನಮ್ಮ ಮಾತ ತುಳು ಬಾಂಧವರೆಗಲ ಎನ್ನ ಮೋಕೆದ ಸೊಲುಮೆಲು ಬೊಕ್ಕ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಎನ್ನ ಮಿತ್ತು ಪ್ರೀತಿ ವಿಶ್ವಾಸ ನಂಬಿಕೆ ದೀದು ಎನ್ನನ್ನು 2023-25ನೇ ಸಾಲದ ಆಟದ ಗುರ್ಕಾರ್ದಿನ ಸ್ಥಾನಡ್ ಕುಲ್ಲಾದರು ಆಯ್ಕಲ ಎನ್ನ ಒಂಜಿ ಉಡಲದಿಂಜಿನ ಸೊಲ್ಮೆಲು 2023-25ನೇ ಸಾಲದ ಪೂರ ಆಟದ ಪದಾಧಿಕಾರಿ ನಕ್ಲೆಗಲ ಎನ್ನ ಅಭಿನಂದನೆಲು. ನಮ್ಮ ಟೀಮುದ ಕೆಲವು ಯೋಜನೆದ ರೂಪುರೇಷೆಲು ತಯಾರಾತುಂಡು. ನಮ್ಮ ಊರು ನಾಡು ಬೂಡು ಉನ್ನೆನು ಪೂರ ಬೊಡ್ದು ಈತ ದೂರ ಬತ್ತದ ಕೂಟ ಕಟ್ಟದಿನಿ ನಮ್ಮ ಊರದ ನಾಡು ನುಡಿ ಆಚಾರ ವಿಚಾರ ಸಂಸ್ಕೃತಿ ಉನ್ನೆನು ಪೂರ ಒರಿಪಾದ ಮುಲ್ತ ಸಂಸ್ಕೃತಿದೊಟ್ಟಿಗೆ ಬುಳೆಪುನ ನಮ್ಮ ಜೋಕ್ಲೆಗ್ ಅಪ್ಪೆ ಇಲ್ಲದ ಸಂಸ್ಕೃತಿ ಮರಪೆರೆ ಬಲ್ಲಿ ಪನ್ಪುನ ಒಂಜಿ ಉದ್ದೇಶಡ್ಲ ಆದಿತ್ತಡು. ಇತ್ತೆದ ಜೋಕುಲೆ ದುಂಬುದ ಸಂಪತ್ತು ಪನ್ಪಿ ನಿಟ್ಟಿಡಲ ನಮ್ಮ ಕೆಲಸ ಮಲ್ಪೊಡು ಪನ್ಪುನ ಉದ್ದೇಶಲ ನಮ್ಮ ರೂಪುರೇಷೆಡು ಒಂಜಿ.
ಐತೊಟ್ಟಿಗೆ ನಮ್ಮ ಊರುದ ಕಲಾವಿದರನ್ನು ಗುರುತಿಸಾದು ಅಕ್ಲೆನ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಮಲ್ಪೊಡು ಬೊಕ್ಕ ತುಳುನಾಡದ ಕಲೆ ಸಾಹಿತ್ಯದ ಬುಳೆಚಲಿಗೆ ಪ್ರೋತ್ಸಾಹ ಕೊರಡು ಒಂದು ಪನ್ಪುನವುಲ ಒಂಜಿ. ನಮ್ಮ ಊರುಡು ನಮ್ಮ ತುಳು ಬೊಕ್ಕ ನಮ್ಮ ತುಳು ಸಂಸ್ಕೃತಿನ ಒರಿಪಾಯರೆ ಬೋಡಾದು ಮಸ್ತ್ ಕೆಲಸಲು ಆವೊಂದುಂಡು. ಅಂಚನೆ ನಮ್ಮ ತುಳು ಭಾಷೆನ ಎಣ್ಮುನೆ ಪರಿಚ್ಛೇದಗ ಒಂಜಿ ಸಂವಿಧಾನದ ಎಣ್ಮುನೆ ಪರಿಚ್ಛೇದಗ ಸೇರ್ಸಾವನ ಅಂಚಿನ ಒಂಜಿ ಜವಾಬ್ದಾರಿ ನಮ್ಮ ಊರುದಕಲ್ನ ಒಟ್ಟಿಗೆ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟದ ತಂಡಗಲ ಉಂಡು. ನಮ್ಮ ಅಮೆರಿಕಡ್ ಇತ್ತಿನ ಪೂರ ತುಳುವೇರು ಪಂಡ ಕೆನಡಾ ನಾರ್ತ್ ಅಮೆರಿಕಾ ಮುಲ್ಪ ಇತ್ತಿನ ಪೂರ ತುಳುವೇರಲ್ಲ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟದ ಒಂಜಿ ಮಾಲ್ಮಲ್ಲ ಶಕ್ತಿಲು ನಿಕುಲು ಪೂರ ಆಟದ ವಾ ಕೆಲಸಡ್ಲ ನಮ್ಮ ಕೈ ಜೋಡಿಸಾವುಡು ಬೊಕ್ಕ ನೆತ್ತ ಆಟದ ಒಂಜಿ ಸದಸ್ಯರು ಆವುಡು ಪನ್ಪುನ ಒಂಜಿ ಎನ್ನ ಒಂಜಿ ಕಳಕಳಿತ ವಿನಂತಿ. ಒಂಜಿ ಕೈ ಸೇರಂಡ ತಾಟಿ ಆಪುಜಿ, 2 ಕೈ ಸೇರಂಡ ಮಾತ್ರ ತಾಟಿ ಆಯರೆ ಸಾಧ್ಯ. ಅಂಚನೆ ನಮ್ಮ ಮುಲ್ಪ ಇತ್ತನ ಪೂರ ತುಳುವೇರ್ಲ ಒಟ್ಟಾದ ನಮ್ಮ ಕೆಲಸ ಮಲ್ತಂಡ ನಮ್ಮ ಒಂಜಿ ಕೆಲಸಲ್ನ ಮನ್ಪೊಲಿಂದ ಪನೊಂದು ಬೊಕ್ಕ ನಮ್ಮ ಈ ಒಂಜಿ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟ ಒಂಜಿ ಮಲ್ಲ ಮರ ಅದು ನಮ್ಮ ಇತ್ತನ ಊರುದ ಪರ ಊರುದ ಮುಲ್ತ ಪೂರ ಒಂಜಿ ತುಳುವೇರೆಗಲ ಆಸರೆ ಆವಡು ಒಂದು ಪನ್ಪುನ ಒಂಜಿ ಆಶಯದೊಟ್ಟಿಗೆ ಎನ್ನ ರಡ್ಡು ಪಾತೆರಗ ಮುಗಿತಳ್ಳದ ಚುಕ್ಕಿದೀಪೆ. ಜೈ ತುಳುನಾಡು. ರಾಣಿ ಹಬ್ಬಕ್ಕ ಗೇನದ ಚಾವಡಿ ಉದಿಪನೆ ಆಂಡ್ ಇನಿ ಅವೇನು ಮಲ್ಪರ ಮಸ್ತ್ ಪ್ರಯತ್ನ ಮಲ್ತಿನ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಆಯ್ನ ಅನಿತಾ ನಾಯಕ್ ಅರಡ ಪಾತೆರ ಪನೊಡೊಂದು ಏನೊನ್ನುವೆ ತುಳು ಅಭಿಮಾನಿಲಿಗ್ ಉಡಲದಿಂಜಿನ ಸೊಲ್ಮೇಲು ಒಂಜಿ ಭಾಷೆಯನ್ನು ಒರಿಪ್ಪೇರೆ ಬೊಳೆಪಾಯರೆ ಸಾಹಿತ್ಯ ಮುಖ್ಯ. ಸಾಹಿತ್ಯಗ್ ಜನಕುಲ ಮನಸ್ಸು ತಟ್ಟುನ ಪ್ರೀತಿ ಪೆರ್ಮೆದ ಭಾವ ಪುಟ್ಟವನ ಶಕ್ತಿ ಉಂಡು. ತುಳು ಸಾಹಿತ್ಯಡು ಮಾಮಲ್ಲ ಸಾಧನೆ ಆದಿತ್ತನಲ್ಲ ವಿಶ್ವದ ಬೇತೆ ಬೇತೆ ಊರುಡು ಉಪ್ಪಿನ ಜನಕ್ಲೆಗೊಂದು ಸುಲಭಡು ಓದರೆ ತಿಕ್ಕುಜಿ. ಸೊ ಈ ತುಳು ಪುಸ್ತಕಲೇನು ಪುರ ಒಟ್ಟು ಸೇರಿಸದ ಜನಕ್ಲೆಗೆ ಸುಲಭವಾಗಿ ಓದಲೇಕ ಮಲ್ತದು ನನ್ನ ಬರ್ಪಿನ ಹೊಸ ಸಾಹಿತ್ಯಗಳ ಒಂದು ಆನ್ಲೈನ್ ಇಲ್ಲಿ ಕಟ್ಟುಡು ಪನ್ಪಿನ ಉದ್ದೇಶಡ್ ಈ ಪ್ರಯತ್ನ ಮಲ್ತದ. ಅನೇಕ ವರ್ಷದ ಪಿರ ಶುರುವಾತಿನ ಈಕನ ಆಟ ಕುಟುಂಬದ ಬೆರಿ ಸಹಾಯ ಇನಿ ನಿಜ ಆತಂಡು. ಈ ತುಳು ಗ್ರಂಥಾಲಯಗ ಅಮೃತ ಸೋಮೇಶ್ವರ್ ಬರೆತಿನ ವೀರರಾಣಿ ಹಬ್ಬಕ್ಕ ಕಯ್ಯಾರ ಕಿಣ್ಣನರೈನ ಕವಿತೆಲು ತುಳು ಸಿರಿನ ಕಥೆಗಳು ಬೊಕ್ಕ ಯಕ್ಷಗಾನ ನಾಟಕ ಕೃಷಿ ಕ್ಷೇತ್ರಡ್ ಮಾಮೂಲ ಸಾಧನೆ ಮಲ್ತಿನಕ್ಲಿನ ಪರಿಚಯ ತುಳು ಜೋಕ್ಲೆನ ಕಥೆಗಳು ಬೊಕ್ಕ ಅನುವಾದ ಶೇಕ್ಸ್ಪಿಯರ್ ಸರೋಜಿನಿ ನಾಯ್ಡು ರವೀಂದ್ರನಾಥ್ ಟಾಗೋರ್ ಮುಕ್ಲಿ ಬರೆತಿನ ಇಂಗ್ಲಿಷ್ ಪದದ ಅನುವಾದಲು ಬೊಕ್ಕ ಸಂಶೋಧನೆಲು ಬೊಕ್ಕ ಹಾಸ್ಯ ಚುಟುಕುಲು ಈ ಮಾತ ಕ್ಯಾಟಗರಿ ಸೇರ್ದು ಒಂಜಿ 40 ಪುಸ್ತಕನ ಸೇರ್ಸದ ನನ್ನಲ್ಲ ಮಸ್ತ್ ಸೇರ್ಸಾಯರ ಉಂಡು. ಇತ್ತನಿಕ್ಲು ಈ ಕ್ಯಾಟಗರಿದ ಮಿತ್ ಸರ್ಚ್ ಮಲ್ಪುಲಿ ನನ್ನ ದುಂಬುಗು ಸಾಹಿತ್ಯನ ಪುದರ್ ಜನ ಪುಸ್ತಕದ ಪುದರ್ದ ಮಿತ್ ಸರ್ಚ್ ಮಲ್ತದ್ಲ ನಿಖಿಲ ಪುಸ್ತಕಲೇನು ಓದೋಲಿ ಸೇರಿಸರೆ ಪಬ್ಲಿಷರ್ಸ್ನ ಅನುಮತಿ ಮುಖ್ಯ. ಈ ಅನುಮತಿ ಕುರಿತು ಸಹಾಯ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಈ ಪುಸ್ತಕಗಳನ್ನು ಬರೆಯಿನ ಮಾತಾ ಸಾಹಿತ್ಯ ನಕ್ಲೆಗ್ ಆಟದ ಪರವಾದಿ ಅನ್ ಉಡಲ್ದಿನ ಸೊಲ್ಮೆ ಸಂದಾವನುಲ್ಲೆ ಆಟ ಕುಟುಂಬಡು ಸಹಾಯ ಮಲ್ತಿನ ಭಾಸ್ಕರ್ ಶ್ರೀವಲ್ಲಿ ಬೊಕ್ಕ ಆನ್ಲೈನ್ ಟೆಕ್ನಾಲಜಿ ಕೆಲಸ ಮಲ್ತಿನ ಸುಭಾಷ್ ಶೆಟ್ಟಿ ಮುಕ್ಲೆಗೆನ್ನ ಸೊಲ್ಮೇಲು ನಿಕ್ಲೆಡ ಒಂಜಿ ಭಿನ್ನಪ್ಪ ಈ ಗ್ರಂಥಾಲಯದ ಪುಸ್ತಕಗಳನ್ನು ಓದಲಿ ಬೆತ್ತಕ್ಲೆಲ್ಲ ಪನ್ಲೆ ನಿಕ್ಲೆಡ ತುಳು ಪುಸ್ತಕలు ಇತ್ತಿನ ಆಯ್ತು PDF-ನ ಎಂಕ್ಲೆ ಕಡಪುರದು ಕೊರ್ಲೆ ಎಂಕ್ಲೆ ಆನ್ಲೈನ್ ವೆಬ್ಸೈಟ್ ಎಂಕ್ಲೆ ಎಂಚ ಕಡಪುರ ಮಾಹಿತಿ ಕೊರ್ಪ ನಮ್ಮ ಪೂರ ಸೇರಿ ತುಳು ಭಾಷೆನ ಒರಿಪಾಗ ಸೊಲ್ಮೇಲು. ಇನಿ ನಮ್ಮ ಆಟ 2 ವರ್ಷದ ಬಾಲೆ. ಈ 2 ವರ್ಷಡು ಎಲ್ಲೆಲ್ಲ ಪಜ್ಜೆದೀದು ಮಲ್ತಿನ ಕಜ್ಜೊಲೆನು ತೂಕಬಲೆ ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಂಡೆ ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಂಡೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ. ಆಟ 1 ವರುಷ ಒಂಜಿ ನೋಟ.
2020 ಇಸವಿದ ಮಾರ್ನಮಿದ ಪೊರ್ತುಗು ಆಟ ಕಟ್ಟುನ ಬೇಲೆ ಸುರುವಾಂಡು. ಅಮೆರಿಕಾ ಬೊಕ್ಕ ಕೆನಡಾಡ್ ಇತ್ತಿನ ಬೇತೆ ಬೇತೆ ತುಳು ಸಂಘಟನೆನ ಗುರ್ಕಾರ್ನಕಲು ಹಿರಿಯರ್ನಕಲು ಒಟ್ಟು ಸೇರಿದು ಆಟದ ರೂಪುರೇಖೆನು ಚರ್ಚೆ ಮಲ್ತೇರು. ಸುರುಕು ಸಂವಿಧಾನ ಸಮಿತಿ ಕಟ್ಟದು ಆಟದ ಸಂವಿಧಾನ ಬೊಕ್ಕ ಉಪಕಾನೂನು ತಯಾರು ಮಲ್ತೇರು. ಮಾರ್ಚ್ 22 ತಾರೀಕು 2021 ಇಸವಿದಾನಿ ಸುರೂತ್ತ ಮೀಟಿಂಗ್ ಶ್ರೀ ಭಾಸ್ಕರ ಶಿರೆಗಾರ್ ಮೇಲಿನ ಗುರ್ಕಾರ್ಮೆಡ್ ಆಟದ ಸ್ಥಾಪನೆಗೆ ಪಂಚಾಂಗ ಪಾಡುಂಡು. ತುಳು ಭಾಷೆದ ಇತಿಹಾಸಡು ಅಚ್ಚು ಮಲ್ತದು ಬರೆದು ದಿವುಡಾಯಿನ ಒಂಜಿ ದಿನ ಪಂಡ ಕರಿನ ವರ್ಷದ ಬಿಸು ಪರ್ಬದ ದಿನ. ಅವೇ ಏಪ್ರಿಲ್ 14, 2021 ವಿಸವಿ. ಆ ದಿನ ತಾನಿ ಶುರೂಕ್ ಆಟದ ಕಾರ್ಯಕಾರಿ ಸಮಿತಿ ತನ್ನ ಬೇಲೆನು ಶುರು ಮಲ್ತುಂಡು. ಅವಿರೋಧವಾದ ಆಯ್ಕೆಯಾಯಿನ ಮಾತಾ ಪದುಕೆರು ಇಲ್ಲಡು ದೀಪ ಬೆಳಗದು ಆಟದ ಉದಿಪನೆಗೆ ಸಾಕ್ಷಿಯಾಯರು. ಹುಟ್ಟಿನ ಊರು ಪೆದ್ದಿನ ಅಪ್ಪೆ ಅಮ್ಮೆ ಬಂದುಲೆನು ಬುಡುದು ಜೀವನೊಡು ಸಾಧನೆ ಮಲ್ಪೊಡು ಜೋಕುಲೆಗೆ ಎಡ್ಡೆ ಬರವು ಕೊರೋಡು ಎಡ್ಡೆ ಜೀವನ ಕೊರೋಡು ಪಂಡದು ಅಮೇರಿಕನ್ ಡ್ರೀಮ್ ಕೆನೇಡಿಯನ್ ಡ್ರೀಮ್ ಪನ್ಪಿನ ಕನೋನು ಉಡಾಲ್ಡ್ ದೀವೊಂದು ಇಡೇ ಬತ್ತಿನ ತುಳು ಅಪ್ಪೆ ಜೋಕುಲೆಗೆ ಒಟ್ಟು ಸೇರ್ರೆಗೆ ಪುಟ್ಟಿನ ಊರುದ ಇತ್ತಿನ ಊರುದ ಚೀಪೆ ಕೈಪೆದ ನೆನಪುಲೆನು ಪಟೋನ್ರೆಗೆ ತುಳು ಭಾಷೆನು ಉರಿಪಾವರೆಗೆ ಬುಲೆಪಾವರೆಗೆ ಇಪ್ಪುನ ಮಲ್ಲ ಕಜ್ಜುಗು ದೀನ ಎಲ್ಲೆ ಪೆಜ್ಜೆನೆ ಆಟ. ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಈ ನಿಲೆಟ್ಟು ಸುರೂಕು ಮಲ್ತಿನ ಬೇಲೆ ಬಲೆ ತುಳು ಪಾತೆರ್ಗ ಪನ್ಪಿನ ತುಳು ಕಲ್ಪಾವುನ ಆನ್ಲೈನ್ ಕ್ಲಾಸಸ್ ರಡ್ಡು ಬ್ಯಾಚ್ಡ್ ಸುಮಾರು 100 ಜನಕ್ಕುಲು ನೆಟ್ಟು ಪಾಲು ಪಡೆಯರು. ಆಟ ಅಧಿಕೃತವಾದ ಉದಿಪನೆ ಆಂಡಲ ಕೊರೋನಾ ಮಾರಿಡ್ದಾತ್ರ ಕಾರ್ಯಕ್ರಮ ಮಲ್ಪೆರೆಗ ಆಯ್ಜಿ ಆಂಡಲ ನನ ಒಂಜಿ ಮದೆಪರಾವಂದಿನ ದಿನ ಆಟ ಉದಿಪನೆದ ವರ್ಚುವಲ್ ಇನಾಗರೇಷನ್ ಸೆಲೆಬ್ರೇಷನ್ ಡೇ ಅವೇ ಪೋಯಿ ವರ್ಷದ ಮಾರ್ನಮೆದ ಪೊರ್ತುಗು ಅಕ್ಟೋಬರ್ 10, 2021 ಇಸವಿ. ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪದ್ಮವಿಭೂಷಣ ಪೂಜ್ಯ ಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು ದೀಪ ಬೆಳಗದು ಆಟದ ಉದಿಪನೆ ಮಲ್ತೆರು. ಪುತ್ತಿಗೆ ಮಠತ್ತ ಸ್ವಾಮೀಜಿ ಪೂಜ್ಯ ಶ್ರೀ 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 ಸುಗುಣೇಂದ್ರ ತೀರ್ಥರು ಉದಿಪನೆದ ಆಶೀರ್ವಚನ ಮಲ್ತೆರು. ಅಂಚನೆ ಇಂಡಿಯಾನದ ರೆವರೆಂಡ್ ಫಾದರ್ ಡಾಕ್ಟರ್ ಸಿರಿಲ್ ಫೆರ್ನಾಂಡಿಸ್ ಆಶೀರ್ವಚನ ಮಲ್ತೆರು. ಮಾನೆದೆಗೆದ ಬಿನ್ನೆರಾದು ಬತ್ತಿನ ದಯಾನಂದ ಕತ್ತಲಸಾರ್ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಬೊಕ್ಕ ಸರ್ವೋತ್ತಮ ಶೆಟ್ಟಿ UAE ಮಸ್ತ್ ಉತ್ತೇಜನ ಕೊರ್ಪಿನ ಸಲಹೆ ಪಾತೆರ ಪಾತೆರಿಯರು. ಈ ಲೇಸ್ಡ್ ಅಮೆರಿಕಾ ಬೊಕ್ಕ ಕ್ಯಾನಡಾಡ್ ಇತ್ತಿನ ತುಳುವಪ್ಪೆ ಜೋಕುಲು ನಲಿಕೆ ಪದ ಇಂಚಿನ ಬೇತೆ ಬೇತೆ ಬಿರ್ಸಾದಿಗೆಲೆನು ತೋಜಪಾಯರು. ನಮ್ಮ ತುಳುನಾಡು ಕನ್ನಡ ಸಿನಿಮೋಡು ಪುದರ್ಪೋಯಿನ ಸಂಗೀತ ನಿರ್ದೇಶಕರಾಯಿನ ಗುರುಕಿರಣ್ ಡಾಕ್ಟರ್ ಶಮಿತಾ ಮಲ್ನಾಡ್ ಮೊಕಲೆನ ಸಂಗೀತ ಕಾರ್ಯಕ್ರಮ ಯಕ್ಷ ಲೋಕೊಡು ಪುದರ್ಪೋಯಿನ ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ ಕಾವ್ಯಶ್ರೀ ಅಜೇರು ರೂಪೇಶ್ ಶೆಟ್ಟಿ ತಂಡದ ಯಕ್ಷ ನೃತ್ಯ ಅಂಚನೆ ನಮ್ಮ ಊರ್ದ ಮೂಲದ ಇತ್ತೆ ಪುನೇಟು ಪುನಃ ಶ್ರೀಮತಿ ನಂದಿನಿ ರಾವ್ ಗುಜಾರ್ ಮೇರೆನ ತುಳು ಶಾಸ್ತ್ರೀಯ ಸಂಗೀತ ಮಾತ ನಡತಂದು. ನಮ್ಮ ಭಾಷೆಗೆ 2000 ವರ್ಷದ ಮಿತ್ತದ ಇತಿಹಾಸ ಉಂಡು. ಮದತ್ ಪೋಯಿನ ತುಳು ಲಿಪಿನ
ಒರಿಪಾವುನ ಉದ್ದೇಶದ ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸಸ್ ಇಂಚಪ ಮುಗಿಂದೆ 23 ಜನ ಇಂದೆಟ್ ಲಿಪಿ ಕಲ್ತಿರು. ಮಿತ್ತುಗು ಪಿರಾಕದ ತಾರಿದ ಒಲಿತ್ತ ತುಳು ಲಿಪಿತ ಗ್ರಂಥೋಲೆನ್ ಅಧ್ಯಯನ ಮಲ್ಪುನ ಡಿಜಿಟೈಸೇಷನ್ ಮಲ್ಪುನ ಉದ್ದೇಶಲ ಉಂಡು. ಕಾಣಾದ ಸಂಸ್ಥೆದ ಒಟ್ಟುಗು ಈ ಕಜ್ಜೊಗು ಕೈ ಸೇರ್ಪಾವೊಂದುಂಡು ಆಟ. ಕರೆನ 1 ವರ್ಷದ ಎಲ್ಯ ಬಾಲೆ ಆಟ ಮಲ್ತಿನ ಕಜ್ಜೊಲು ಈತು ಮಾತ ನನಲ ಮಸ್ತ್ ಬೇಲೆಲ ಅವರೆಗುಂಡು. ಆಟ ಬಿ ಪನ್ಪುನ ಜೋಕ್ಲೆಗಾದೆ ಇಪ್ಪುನ ಒಂಜಿ ಕಾರ್ಯಕ್ರಮ. ಅಂಚನೆ ತುಳು ಸಾಹಿತ್ಯ ತುಳು ಲೈಬ್ರರಿ ಇಂದು ಮಾತ ಆಟದ ಉದ್ದೇಶಡು ಉಂಡು. ಇಂದು ಒಂಜಿ ಶುರು ಮಾತ್ರ ಈತ್ ಮಾತ ಬೇಲೆ ಮಲ್ಪೆರೆಗ್ ಎಂಚ ಸಾಧ್ಯ ಅಂಡ್ ಒಂದು ನಿಸ್ವಾರ್ಥವಾದ ಬೇಲೆ ಮಲ್ತೊಂದು ಪುನ ಆಟದ ಮಲ್ಲ ಕಾರ್ಯಕಾರಿ ಸಮಿತಿದ ಪ್ರಯತ್ನದ ಫಲ ಬೊಕ್ಕ ನಿಕ್ಲೆನ ಮಾತೆರ್ನಲ ಆಶೀರ್ವಾದ ಸಂಪೂರ್ಣ ಸಹಕಾರದ ಫಲ. ನನ್ನ ಮಿತ್ತುಗಲ ನಿಕ್ಲೆನ ಸಹಕಾರ ಇಂಚನೆ ಇಪ್ಪಡು. ಜೈ ತುಳುನಾಡು, ಜೈ ಹಿಂದ್, ಜೈ ಅಮೇರಿಕಾ, ಜೈ ಕೆನಡಾ. ಮಾತಾ ತುಳುವರಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲು ಆಟದ ಆಸ್ತಿ ಪಂಡ ಆಯ್ತ ಸದಸ್ಯರಿ ಬೊಕ್ಕ ದಾನಿಲು ಓವೇ ಆಟದಲ್ಲಿ ಸಾಪುಂಡು ನಂಡ್ಲ ಐಕ್ ಬೆರಿಮುಲ್ಲಾದ ಸಹಾಯ ಮಲ್ತಿನ ಆಟದ ಪೆರ್ಮೆ, ಆಟದ ಬುಳ್ಳಿ, ಆಟದ ಐಸಿರ ಬೊಕ್ಕ ಆಟದ ಪೊಲ್ಪು ಪನ್ಪಿನ ದಾನಿಲು ಗ್ರ್ಯಾಂಡ್ ಪೇಟ್ರನ್ ಫ್ಯಾಮಿಲಿ ಬೊಕ್ಕ ಇಂಡಿವಿಜುವಲ್ ಮೆಂಬರ್ಸ್. ನಿಗುಲು ಅಮೇರಿಕಾ ಆತಿದ ಕೆನಡಾ ದೇಶಡುಲ ನಾಂಡ ದಯದೀದ್ ಆಟದ ಸದಸ್ಯರಾದ ನನ್ನಲ ತುಳುವಪ್ಪೆನ ಸೇವೆ ಮಲ್ಪರೆ ಅವಕಾಶ ಮಲ್ಕೊರೊಂದು ನಿಗಲ್ದ ಕೈಮಿಗ್ಗಿದ ನಟ್ಟೊಮ್ಮೆ ನಿಗುಲು www.atana.org ಪೋದು ಅಲ್ಪ ಮೆಂಬರ್ ಅವಲಿ. ಯು ಕ್ಯಾನ್ ಗೋ ಟು www.atana.org and click on membership link to become members. You can make the payment via Zelle, PayPal or sending a check. ಇತ್ತೆ ಆಟದ ಮಾತ ಪೇಟ್ರನ್ ಬೊಕ್ಕ ಗ್ರ್ಯಾಂಡ್ ಪೇಟ್ರನ್ ಮೆಂಬರ್ಸ್ಗಳನ್ನೇ ನೆನಪು ಮಲ್ಪೊಂದು ಪಡ್ತು. ಇಡೆಗ್ ಬಿಸು ಪರ್ಬದ ವರ್ಚುವಲ್ ಸಭಾ ಕಾರ್ಯಕ್ರಮ ಮುಗಿಂಡು ಇತ್ತೆ ನಿಕ್ಲು ಮಾತ ಕಾತೊಂದಿಪ್ಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರುವಾವರ ಉಂಡು. ಉಂದೆನು ಪೆನ್ಸಿಲ್ವೇನಿಯಾದ ಸುಷ್ಮಾ ಜಯಚಂದ್ರನ್ ನಡಪತ್ ಕೊರ್ಪೇರು ಸೋಲ್ಮೆಲು ಸುಷ್ಮಾ ಈ ಮೆತ್ತರ್ಮೆ ನನ್ನ ಇರೆ ಸೋಲ್ಮೆಲು ಪ್ರಸನ್ನ ಬೊಕಲಾವಣ್ಯ ನಮ್ಮ ಇತ್ತೆ ನಮ್ಮ ಊರುಡು ಅಮೇರಿಕಾಗ ಬತ್ತದು ಮುಲ್ಪಲ ನಮ್ಮ ಊರುದಾತೆ ಉಮೇದಡು ನಮ್ಮ ಊರ್ದ ಕಲೆಗ್ಲಿನ ಬುಲಪಾವಂದು ಬರ್ಪುನ ಪ್ರತಿಭೆಲೆದ ಅನಾವರಣ ತೂಕತೆ ಸುರುಕಾದ ಒಂಜಿ ಕುಚಿಪುಡಿ ನೃತ್ಯ ಅಪ್ಸರಾ ಶೆಟ್ಟಿ ಮೆರೆದ್.
ಮಾತಂಗಮುಖ ಗಣಪತಿನ పంచమాతంగముఖ గణపతిన పరిపాలితో శ్రీ పంచమాతంగముఖ గణపతిన పరిపాలితో పరిపాలితోహం శుభేన శ్రీ పంచ మాతంగముఖ గణపతినా పంచభూతాత్మక పంచమాతంగముఖ గణపతిన విరించి హరిరుద్రను తేన పంచవక్ర శిరసుతేన పంచమాతంగముఖ గణపతిన పరిపాలితోహం శుభేన శ్రీ పంచమాతంగముఖ గణపతిన వరదా భయ పాస సుని కపాలద కమోదక వరదా భయ పాస సుని కపాలద కమోదక ముత్కరాక్ష మాధాకరేణ కమలాపుర విహారేణ
ಥ್ಯಾಂಕ್ ಯು ಅಪ್ಸರ ಬಾರಿ ಪೊರ್ಲಾಂಡ್. ನಮ್ಮ ನಂಬಿನ ದೈವ ನಮ್ಮನ್ನು ಕೈಬುಡಂದು ಪಂಡದು ತೋಜಾವನ್ನ ಪೊರ್ಲುದ ಪ್ರಸ್ತುತಿ. ನಮ್ಮ ಅಟ್ಲಾಂಟದ ಬಿರ್ಸೆರನ್ನು ತಯಾರು ಮಲ್ತಿನ ಶ್ವೇತಾ ಶೆಟ್ಟಿಗೆ ಧನ್ಯವಾದನು ಪಣೊಂದು ಇತ್ತ ನೃತ್ಯ ರೂಪಕ ತೂಕತೆ. ಈ ಊರುದ ಪೊರ್ಲುನು ಪುಗಾರಿಯರೆ ಯಾವೊಂದಿಜ್ಜಿ ದೂರೋರ್ದು ದೂರ ದೃಷ್ಟಿ ಪೋನಾಗ ಪಚ್ಚೆ ಬಣ್ಣದ ಆಸಿಗೆ ಬುಡ್ಪದಿ ಲೆಕ್ಕ ತೋಜುಂಡು. ಭೂಮಿದ ಮಿತ್ತದ ಸ್ವರ್ಗ ಈ ಊರುನು ಪನೊಲಿ. ಅಲ್ತ ಜನಕುಲು ಮನಸ್ಸಿಡು ಅಕಲ್ನ ದೈವದ ಮಿತ್ತ ನಂಬೋಲ್ಗೆ ದಿಯೋಂದು ಉಮೇದು ಬೊಕ ಉಲ್ಲಾಸದ ಜೀವನ ಸಂದಾಂದಿತ್ತೇರು. ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ ಕೆನ್ನಾಗ ಪಾಡ್ದನ ನಿನ್ನ ನಲಿಕೆನ ಆಸೆ ತೆಂಬೆರೆದೊಟ್ಟು ನಿನ್ನ ನಲಿಕೆದ ಪೊರ್ಲೂನ. ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ. ಪನ್ಪುನಾಂಡ ಪುಲ್ಯ ನೇಟ ಮುಂಡು ಕಡಲರ್ದ ಗಟ್ಟದ ಮೂಟ. ಪನ್ಪುನಾಂಡ ಪುಲ್ಯ ನೇಟ ಮುಂಡು ಕಡಲರ್ದ ಗಟ್ಟದ ಮೂಟ. ಕತೆನ ನಿನಯತೆನ ಕಾರ್ಣಿಕದ ಸಂಗತಿನ ಒಂದು ಪನ್ಪಿನ ನ ಮನಸ್ಸು ಮರ್ಲೋನ. ತಾಸೆ ತೆಂಬೆರೆ ತೊಟ್ಟು ನಿನ್ನ ನಲಿಕೆದ ಪೊರ್ಲೂನ. ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ. ಆಂಡ ಕಾಲಚಕ್ರದ ಮಹಿಮೆನಿ ಏರ್ತೂತೇರ್. ಈ ಊರುಗು ಎನ್ಯಾಂದಿನ ಒಂಜಿ ಸೀಕ ಸಂಕಡ ಬತ್ತನ್ ಮಾತೆರೆನ್ಲ ಕೋಡಿ ಸೇರ್ಪಾಂಡ್. ವಾ ಮಾಯಾ ಮರ್ದಿಗ್ಲಾ ಅವೇನ ಸರಿ ಮನ್ಪೆರೆ ಆಯ್ಜಿ. ಆಂಡ ಅಗಲ್ನ ದೈವದ ಮಿತ್ತು ಇತ್ತಿನ ನಂಬೋಲ್ಗೆನೆ ಅಗ್ಲೆನ್ ಉಂದು ಸಂಕಟೋಡ್ಲ ಮಿತ್ತು ಪಾಡಂಡ್. ಹರ್ಷ ಉಲ್ಲಾಸದ ದಿನತ ಸ್ವಾಗತ ಮನ್ಪೆರೆ ಒಂದು ಪೊರ್ಲುದ ನೃತ್ಯ ತೂಲೆ.
वरस्मितवदनम् वज्रदन्तधर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ ಥ್ಯಾಂಕ್ಸ್ ದೈವಾರಾಧನೆ ಟೀಮ್, ಆಸಮ್. ಇತ್ತೆ ಎಲ್ಯಾಯಿನ ಅನ್ಶಿಕಾ ಶೇರಿಗಾರ್, ಆನ್ಯ ಜೈನ್, ಆನ್ಯ ಭಂಡಾರಿ, ರಿಯಾ ಭಂಡಾರಿ ಮುಕುಲ್ ಮಲ್ಪುನ ಎಲ್ಯ ಪುಷ್ಪಾಂಜಲಿ ಡ್ಯಾನ್ಸ್ ತೂಕ. तझं तझं तरिता तदिमित किट तक तक तदिगिणदु तारि तझं तझं तरिता तदिमित किट तक तक तदिगिणदु तारि तझं तझं तरिता तदिमित किट तक तक तदिगिणदु तारि तझं तदिगिणदु तारि तझं तझं तरिता
ತರಿತ ತದಿಮಿತ ಗಿಟ ತಕ ತಕ ತದಿಗಿಡ ಹರಿತ ಜಂ ತಜಂ ತರಿತ ಎಕ್ಸಲೆಂಟ್ ಕಿಡ್ಸ್. ನನ್ನ ದುಂಬುಗು ಸಾನ್ವಿ ಅಸೈಗೋಳಿನ ಪೊರ್ಲುದ ಯಕ್ಷಗಾನ ಪಾಡು ಕೇನ್ಗತೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಪಾಲಿಸು ಗಜವದನ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಸುಗುಣ ವಿಶಾಲ ದಯಾ ಸದನ ಬಾಳಗಿರಿ ಜಯಳ ಬಾಲ ನೆನೆಸಿ ಬಾಳಗಿರಿ ಜಯಳ ಬಾಲ ನೆನೆಸಿ ಪೂಜಾಳ ನರಿದ ಜಯ ಶೀಲನೆಯನ್ನನು ಪಾಲಿಸು ಗಜವದನ. ಅಂಬಾಸುತ ದೇವ ವಿಶ್ವ ಕುಟುಂಬನ ಸದ್ಭಾವ ವಿಶ್ವ ಕುಟುಂಬನ ಸದ್ಭಾವ ನಂಬಿದ ಭಕ್ತ ಕದಂಬವ ಪುರ್ವ ನಂಬಿದ ಭಕ್ತ ಕದಂಬವ ಪುರ್ವ ತ್ರಿಯಂಬಕ ಸುತರ ತಾಪರ ಭೂಷಿಕ ಪಾಲಿಸು ಗಜವದನ. ಅಂಬಾಸುತ ದೇವ ವಿಶ್ವ ಕುಟುಂಬನ ಸದ್ಭಾವ ವಿಶ್ವ ಕುಟುಂಬನ ಸದ್ಭಾವ ನಂಬಿದ ಭಕ್ತ ಕದಂಬವ ಪುರ್ವ ನಂಬಿದ ಭಕ್ತ ಕದಂಬವ ಪುರ್ವ ತ್ರಿಯಂಬಕ ಸುತರ ತಾಪರ ಭೂಷಿಕ ಪಾಲಿಸು ಗಜವದನ. ಸುಗುಣ ವಿಶಾಲ ದಯಾ ಸದನ ಸುಗುಣ ವಿಶಾಲ ದಯಾ ಸದನ ಬಾಳಗಿರಿ ಜಯಳ ಬಾಲ ನೆನೆಸಿ ಬಾಳಗಿರಿ ಜಯಳ ಬಾಲ ನೆನೆಸಿರಿ ಪೂಜಾಳ ನರಿದ ಜಯ ಶೀಲನೆಯನ್ನನು ಪಾಲಿಸು ಗಜವದನ. ಯಕ್ಷಗಾನ ಒಂಜಿ ಆಣಕಲೆ ಆಂಡ ಪೊನ್ನುಲ್ಲ ಪಿರ ಇಜ್ಜೇರೆಂದು ನಮ್ಮ ಸಾನ್ವಿ ತೋಜಾದ್ ಕೊರಿಯರ್. ಥ್ಯಾಂಕ್ ಯು ಸಾನ್ವಿ. ಇತ್ತ ಸಿಯಾಟಿಲ್ದ ಶಿಲ್ಪಾ ಶೆರಿಗಾಯ್ ಕೊರಿಯೋಗ್ರಫಿ ಮಲ್ತಿನ ತುಳುವಪ್ಪೆ ಬರ್ಪುನ ಪೊರ್ಲು ತುಲೆ ಡ್ಯಾನ್ಸ್ನು ತೂವೊಂದು ಬರ್ಕತೆ. ಬಾನೋಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತೂಜುವಲು ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವೊಂದು ಬರುವಲು ಮುಲೈಲೆತ್ತಿದ ಮಟ್ಟೆಲೆ ದಿಂಜಗ ನಮ್ಮ ತುಳುವಪ್ಪೇಟು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ಡೆನ್ನ.
ಚಿನ್ನಡ್ನಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೊಡು ಕೋರಿಲಾಗಿ ನಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಂಬ್ಳದ ಕರೆಟು ಏರು ಗುಡ್ಡಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಚೆಂಡೆ ಶಬ್ದಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಫಲ್ತರಿ ತಿಂಚಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಭೈರ ದೇವಿರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಗೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವಿರ ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂದಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ Thanks Shilpa and team, you rocked it. ಇತ್ತೆ ಈತ್ ಮಾತ ಡ್ಯಾನ್ಸ್ ತುಯ ನನ ಬಾಸ್ಟನ್ದ ರಿದನ್ ಗೌತಮ್ನ ಸ್ವರಟು ಒಂಜಿ ತುಳುಪದ ಸುಗ್ಗಿ ಕೊಯ್ಯರೆ ಪೊಯ್ ಕೇನ್ಗ ಎನ್ನ ತುಳುನಾಡದ ಬಂದೆಲಗ ನಮಸ್ಕಾರ. ಸುಗ್ಗಿ ಕೊಯ್ಯರೆ ಪೋಯಿ ಸೇರೊನ್ಲೆ ಪದಬೈಲೆ ಕಂಡೋದ ಕೈ ಕೊಯ್ಯರೆ ಪೋಯಿ ಸುಗ್ಗಿ ಕೊಯ್ಯರೆ ಪೋಯಿ ಸೇರೊನ್ಲೆ ಪದಬೈಲೆ ಕಂಡೋದ ಕೈ ಕೊಯ್ಯರೆ ಪೋಯಿ ಕತ್ತಿ ಮುಟ್ಟಾಲ ಬಾತಿ ಮಾತೆರ್ಲ ಕೈ ತುಂಬರೆ ಪೋಯಿ ಕತ್ತಿ ಮುಟ್ಟಾಲ ಬಾತಿ ಮಾತೆರ್ಲ ಕೈ ತುಂಬರೆ ಪೋಯಿ ಸುಗ್ಗಿ ಕೊಯ್ಯರೆ ಪೋಯಿ ಸೇರೊನ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರೆ ಪೋಯಿ ಕತ್ರಾದ ಬಾಬನ್ನೆ ಎಡು ಕಟ್ಟದ ಕೊರೆಯರು ಹಲೆ ಅಂಗಡಿದ ಜೊಬನೇರೆ ಕಂಡಿಡಿ ಎಡುತ್ತೇರು ಪಾನೇರ್ದ பூவನ್ನೆ ಪುಡಿ ಕಟ್ಟದ ಕೊರೆಯರು ಮಾಲಿದ ಮೈಲನ್ನೆ ಪುಡಿ ಮೆತ್ತದ ಕೊರೆಯರು ಪಾಟೂದ ಬಾಬನ್ನೆ ಪುಂಡಿ ಬಾರಿ ಬಿತ್ತೇರು ಕರಿಂಜದ ಕರಿಯಪ್ಪನ್ನೆ ಮುರ್ಗಾಗ ತೊಂದಿತ್ತೇರು ಕತ್ತಿ ಮೊಟ್ಟಾಲ ಪಾತಿ ಮಾತೆರ್ಲಾಕಿ ತುಂಬರೆ ಪೋಯಿ ಕತ್ತಿ ಮೊಟ್ಟಾಲ ಪಾತಿ ಮಾತೆರ್ಲಾಕಿ ತುಂಬರೆ ಪೋಯಿ ಸುಗ್ಗಿ ಕೊಯ್ಯರೆ ಪೋಯಿ ಸೇರೊನ್ಲೆ ಪದಬೈಲೆ ಕಂಡೋದ ಕೈ ಕೊಯ್ಯರೆ ಪೋಯಿ ಸೀತಾಡಿದ ಸೀತಕ್ಕ ಸೂಡಾದ ಸೇಸಮಕ್ ಸಂಪಾದಿತ ಸರಸಕ್ಕ ದೋದ ಸುಶೀಲಕ್ಕ ಮುಲ್ಕಿದ ಮಾಲಕ್ಕ ಕಿರಿಗೋಳಿದ ಕಮಲಕ್ಕ ಕಾಟ್ಪಾದ ಕಾಳಕ್ಕ ಕಾಲಾದ ಕೂಸಕ್ಕ
तेरा पाचक्का कत्ती मुट्टाल बाती मातेरला की तुम बेरे कोई कत्ती मुट्टाल बाती मातेरला की तुम बेरे कोई सुग्गी कोयर पोई सेरोन ले पदबैल कंडोद की कोयर पोई सुग्गी कोयर पोई सेरोन ले पदबैल कंडोद की कोयर पोई कत्ती मुट्टाल बाती मातेरला की तुम बेरे पोई कत्ती मुट्टाल बाती मातेरला की तुम बेरे पोई सुग्गी कोयर पोई सेरोन ले पदबैल कंडोद की कोयर पोई ಸುಗ್ಗಿ ಕೊಯ್ಯರೆ ಪೋಯಿ. ಆಹಾ, ಬಾರಿ ಪೋರ್ಲಾಂಡ್. ಥ್ಯಾಂಕ್ಸ್ ರಿದಾನ್. The next performance is from Dhruti Prasanna, who's going to perform a Bharatanatyam piece in praise of Lord Krishna. Dhruti is from Boston, Massachusetts. She is learning Bharatanatyam from our guru, Srimati Suman Adishesh. मरि स धप मारि रिम पधा सधा रि सधा मरि सधप मरि स धप मारि रिम पधा सधा रि सधा मरि सरि म प सधा रिम पधा सरि रि सदा सरि सधप मरि स धप मारि रिम पधा सधा
ಥ್ಯಾಂಕ್ ಯು. ಇತ್ತ ಜಗದೀಶ್ ಕುಮಾರ್, ರವಿಕಲಾ ಜಗದೀಶ್, ಸಂಹಿತಾ ಉಪಾಧ್ಯಾಯ, ಶಿಲ್ಪಾ ಆಳ್ವ, ಮೇಘಾ ಶೆಟ್ಟಿ ಮೊಕುಲು ಬಾಕ್ಯಾರ್ ಕಂಡೊಡು ದಾದ ಮಲ್ತೊಂದುಲ್ಲೇರು ತೂಕ ಬಲೆ. ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಬಾಕ್ಯಾರ ಕಂಡೊಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ
ಥ್ಯಾಂಕ್ಸ್ ಬಾರಿ ಪೊರ್ಲಾಂಡ್ ನನ ಕ್ಯಾನಡಾದ ಮಾಂಟ್ರಿಯಾಲ್ ಹಿಡ್ದು ಅಂಕಿತಾ ರಾವ್ ಒಂಜಿ ಪೊರ್ಲುದ ಭರತನಾಟ್ಯ ಮಲ್ಪುವೆರು ತೂ ಒಂದು ಬರ್ಕ. ವಾವ್ ಭಾರಿ ಪೊರ್ಲಾಂಡ್ ಭರತನಾಟ್ಯ. ಧನ್ಯವಾದ ಅಂಕಿತಾ ರಾವ್. ನಮ್ಮ ತುಳುವೆರು ಕಲೆಕ್ಟ್ ಬಾರಿ ಬಿರ್ಸೇರ್ ಇತ್ತೆ ತೂಕ ರುಕ್ಮಿಣಿನ ಮದುವೆ. So Rukmini Kalyanam is a depiction of Rukmini's and Krishna's wedding. Rukmini is in love with Krishna, but her brother tells her that her marriage is arranged with Shishupala. Desperate, Rukmini sends a message to Krishna and sends directions on how to come and get her. They get married at a temple and she goes away with Krishna. So the raga is Ganamurti, Thala is Adi, the composer is Leela Shuka and Tyagaraj, choreography is by Guru Dr. Sridhar Akki Hebbadu, and the performer is Anasuya Punja from Texas, USA.
यावन्नमे नरदश दशमी दृशेऽपि रन्ध्रादुभेति तिमिरीकृत सर्वभावा लावण्यकेली केली सदनं तव तावदेतु लक्ष्म्या समुत्क्वणित वेणु मुखेन्दुबिम्बम् वेणु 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 मुखेन्दुबिम्बम् गानमूर्ते गानमूर्ते श्रीकृष्ण वेणुगानमूर्ते श्रीकृष्ण वेणुगानमूर्ते श्रीकृष्ण वेणुगानमूर्ते श्रीकृष्ण वेणुगानमूर्ते श्रीकृष्ण वेणुगानलोला गानलोल त्रिभुवन पाल पाहि गानमूर्ते श्रीकृष्ण वेणुगानलोल त्रिभुवन पाल पाहि गानमूर्ते श्रीकृष्ण वेणुगानलोल त्रिभुवन पाल पाहि गानमूर्ते मानिनी मणि मानिनी मणि श्री रुक्मिणी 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 मानसापहार मार जनक
ಮಾನಸಾಪಹಾರ ಮಾರ ಜನಕ ಮಾನಸಾಪಹಾರ ಮಾರ ಜನಕ ದಿವ್ಯಗಾನಮೂರ್ತಿ ಮಾನಿನಿ ಮಣಿ ಶ್ರೀ ರುಕ್ಮಿಣಿ ಮಾನಸಾಪಹಾರ ಮರ ಜನಕ ದಿವ್ಯಗಾನ ಮೂರ್ತಿ ಶ್ರೀಕೃಷ್ಣ ವೇಣುಗಾನಲೋಲ ತ್ರಿಭುವನ ಪಾಲ ಪಾಹಿ ಗಾನ ಮೂರ್ತಿ ನವನೀತ ಚೋರ ನವನೀತ ಚೋರ ನಂದ ಸತ್ಕಿಶೋರ ನವನೀತ ಚೋರ ನಂದ ಸತ್ಕಿಶೋರ ನವನೀತ ಚೋರ ನಂದ ಸತ್ಕಿಶೋರ ನವನೀತ ಚೋರ ನಂದ ಸತ್ಕಿಶೋರ ನರಮಿತ್ರ ಧೀರ ನರಸಿಂಹಶೂರ ನವನೀತ ಚೋರಾನಂದ ಸತ್ಕಿಶೋರ ನರಮಿತ್ರ ಧೀರ ನರಸಿಂಹಶೂರ ನವಮೇಘ ತೇಜ ನವಮೇಘ ತೇಜ ನಗಜ ಸಹಜ ನವಮೇಘ ತೇಜ ನಗಜ ಸಹಜ ನವಮೇಘ ತೇಜ ನಗಜ ಸಹಜ ನರಕಾಂತಕ ಜನತ ತ್ಯಾಗರಾಜ ನರಕಾಂತಕ ಜನತ ತ್ಯಾಗರಾಜ ನರಕಾಂತಕ ಜನತ ತ್ಯಾಗರಾಜ ಗಾನ ಮೂರ್ತಿ ಶ್ರೀಕೃಷ್ಣ ವೇಣುಗಾನಲೋಲ ತ್ರಿಭುವನ ಪಾಲ ಪಾಹಿ ಗಾನಮೂರ್ತಿ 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 Thanks Anasuya Punja for the beautiful rendition. Now let us witness a short skit called Dr. T. Rampa's Multi-Speciality Clinic from Mast Drama Works, Boston. Mast Drama Company welcomes you all to their fourth creation, Dr. T. Rampa's Multi-Speciality Clinic. Dr. Tukkotu Ramaprasad is a very famous and household name in Kudla, who can cure any disease on this planet. With love, people call him Dr. T. Rampa and Trampa, etc. Dr. T. Rampa is very well supported by his excellent healthcare professionals like Chief Nurse Miss Chuchi Thomas. Come and see a glimpse of what's happening inside Dr. T. Rampa's office. ಆಕಾಶವಾಣಿ ವಾರ್ತೆಗಳು ಓದುತ್ತಿರುವವರು ಒಕ್ಕನೂರು ಓಮಯ. ಹಲೋ, ಡಾಕ್ಟರ್ ಟಿ ರಾಂಪಾಸ್ ಮಲ್ಟಿ ಸ್ಪೆಷಾಲಿಟಿ ಕ್ಲಿನಿಕ್. ഞാൻ ചീഫ് നഴ്സ് ചുച്ചി തോമസ് സ്പീക്കിംഗ്. ಆ ಕೊರೋನಾ ಮರ್ದತ್ತೆ ಎಂಟ್ಲು ಶೀತ ಜ್ವರ ಕಕ್ಕುನ ಉರ್ಚುನ ಕೆಮ್ಮುನ ತರೆಬೇನೆ ಬಂಜಿ ಬೇನೆ ಎಂಚಿನ ಎತ್ತಡಲ್ಲ ಅವೇ ಮರ್ದು ಕೊರಂದಿಲ್ಲ. ಅವೇ ನಿಟ್ಟಿನ ಸ್ಕೀಮ್ಡು ಅಮೇರಿಕ ಪೋವಡಂಡ ಏತ್ ಮರ್ದು ಕೊರಡವಿ. ಓ ಆತೇನಾ ಚಂಡ ಮೂಡೆ 200 ಜನ ಉಳ್ಳೇರು. ಇನಿ ಟಾರ್ಗೆಟ್ ಮೀತಾಪುನ ಚಾನ್ಸ್ ಉಂಡು. ಅಮೇರಿಕ ಪೋಯರ ಚಾನ್ಸ್ ತಿಕ್ಕೋಗಿ ಅಂದಂದು ಡಾಕ್ಟರ್ ಒಂಜಿ ಬೆತ್ತದ ಡೆಲಿವರಿ ಕೊಡ್ತಿದ್ದು 10 ಮುಖ ಕಾಲ್ ಮಾಡ್ತು.
ಏರೋ ಬರೋಲಿಕ್ಕೆ ಹಾಕೊಂಡು ಬುಕ್ಕಲ್ಲಿ ಯಾನ್ ಮೂಲೆ ಬುಕ್ ಆಮೇಲೆ ಆ ಬೇಲೆ ರಿಯಲ್ ಎಸ್ಟೇಟ್ ಬೇಲೆಲ್ಲ ಮಲ್ತೊಂದುಲ್ಲ ಫಾರ್ಮಾ ಬೇಲೆಲ್ಲ ಮಲ್ತೊಂದುಲ್ಲ ದಾಯ್ ಪಂಡ ಇಂಕ್ಲು ಕ್ಯಾಲ್ಸನ್ ಅಂದು ಒಂಜಿ ಫಾರ್ಮಾ ಕಂಪನಿ ಸ್ಟಾರ್ಟ್ ಮಲ್ತ ಅದೇ ಇರ್ನ ಅಸಿಸ್ಟೆಂಟ್ ಅತ್ತೆ ಫೋನ್ ಅಲ್ಲಿ ಫೋನ್ ಮಲ್ತದು ಎಂಕ್ಲೆ ಸಾಕಾದು ಓಕೆ ಯಾನೇ ಬರ್ತೀನಿ ನೀನು ಪರ್ಸನಲಿ ಮೀಟ್ ಆದು ಪಾತೆಡ್ದು ಪೋಯಿಂದು ಒಕ್ಕ ನಿಕ್ಕುಲು ಟಾರ್ಗೆಟ್ ಮೀಟ್ ಆಂಡ ಎಂಕ್ಲ ಅಮೆರಿಕ ಪೋಯರ ಚಾನ್ಸ್ ಉಂಡತ್ತ ಐಕೆ ಎಡ್ಡ ಮರ್ದು ಸಮ ಮಾರ್ಲಿ ಓಕೆ ಟಾರ್ಗೆಟ್ ಮೀಟ್ ಆಂಡ ನಮ್ಮ ಒಟ್ಟಿಗೆ ಪೋಯಿ ಓಕೆ ಬಾಯ್ ಇಂಕ ಓಪನ್ ಹೌಸ್ ಉಂಡು ಪೋಡು ಬಾಯ್ ಕೂಳೂರು ಪಣಂಬೂರು ಆಲ್ಬಾಗ್ ಸುರತ್ಕಲ್ ಮುಕ್ಕ ಅಲೆಂಗಡಿ ಎರ್ಮಾಲ್ ಇಚ್ಚಿಲ ಕಾಪು ಮಣಿಬಿನಿ ಒಂಜಿ ಎಂಚಿನ ಎನ್ನ ಒಂಜಿ ಅವಸ್ಥೆ ಆಯ್ದು ಕೊಂಡು ಮಾರ್ರೆ ಮೊರಣಿ ಏರ್ಲ ಜನಕ್ಕೂ ಎನ್ನ ಬಸ್ಸಡಿ ಬಚ್ಚಿನ ಬೊಕ್ಕ ಎನ್ನ ಫುಲ್ಲು ಬಾಡಿ ಹಿತ್ತಿಟ್ಟು ತಿಟ್ಟು ಮುಟ್ಟ ಕಿರ್ಮುಂಡು ವಾ ಒಂಜಿ ಸಾವು ಮಾರ ಈ ಜನಕ್ಕೂ ಏತು ತಿಂಗೊಲಾತನ ಮೀ ಅಂದೇಗುಲು ಇತ್ತ ಎನ್ನ ಬಸ್ಸಡು ಪೂರ ನಾಯ್ತ ಪೀತ ವಾಸನೆನೇ ಬರೊಂದುಂಡು ಆಂಡ ಈ ಕಿರ್ಮುನ ಎಂಚಿನ ಮಾರ್ರೆ ನಾನ ಈ ಎನ್ನ ಕಂಡಕ್ಟರ್ನ ಬೇಲೆಲೆ ಬೊಚ್ಚಿ ಈ ಕಿರ್ಮುನ ಕಾಯಿಲೆಲ್ಲ ಬೊಚ್ಚಿ ಎನ್ನ ಪ್ರಾಬ್ಲಮ್ ಎಂಚಿನ ಮಣ್ಪು ನೀನು ನರ್ಸಮ್ಮ ಆ ಕೊರೋನಾ ಕಾಯಿಲೆ ಮಣಿ ಬೈತಿತ್ತಂಡ ಒಂಜಿ ಬಾಟ್ಲಿ ಕೊರೋನಾ ಬಾಟ್ಲಿ ಬಾಂಡ ಪೂರ ಪೋಂದಿತ್ತು ಒಂದು ಕಿರ್ಮುನ ಕಾಯಿಲೆ ಬಾರಿ ಆ ಒಂದು ಒಡ್ಚಿ ಉಂಡಿ ಕಿರ್ಮುನ ಎನ್ನ ಪುದಾರು ಕಂಕನಾಡಿ ಕೂಸಪ್ಪೆ ಅಮ್ಮೆರ್ನ ಪುದಾರು ಕಂಕನಾಡಿ ಕೂಸಪ್ಪೆ ಕಿರ್ಮುನಿ ಪೂರ ಈ ಬೆರಿಟ್ ಮಿತ್ತಿಡ್ದು ತಿರ್ತು ಮುಟ್ಟ ಕಿರ್ಮು ಮತ್ತೆ ಕಿರ್ಮುವರ I am the chief nurse here. Oh, Anjana. Token and take your seat there. ಈ ಮುಂಜಿ ಒಂಜಿ ಕಿರ್ಮುನ ಅವಸ್ಥೆ ಮಾರೆ ಪೂರ ಕಿರ್ಮುಂಡು ಮಿತ್ತಿಡ್ದು ತಿಟ್ಟು ಮುಟ್ಟ ಪೂರ ಪಿಂಕಾಡೆಲ್ಲ ಕಿರ್ಮುಂಡು ಈ ಡಾಕ್ಟರ್ ಎಪ್ಪ ಹೋಗ್ಬೇಡ ಈ ಪ್ರಾಡ್ ಎಂಕು ಬೋಡ ಎಂಕ ಆಫೀಸ್ ಒಂದು ಜೋಕುಲ ಪ್ರಾಬ್ಲಮ್ ಸಿಸ್ಟರ್ ಡಾಕ್ಟರ್ ಹೈ नहीं है ಬೈದಿದ್ದೀರಾ ಡಾಕ್ಟರ್ ನಿತ್ತೆ ಬರ್ಪೇರು ಇನ್ನ ಪ್ರಾಬ್ಲಮ್ ದಾದ ಕಣ್ಲೆ इतना प्रॉब्लम जोकुल का प्रॉब्लम डॉक्टर को बताना है जोकुल का प्रॉब्लम ಸರಿ ಹತ್ತು ಇಂಡಿಯಾದ ಪಾಪ್ಯುಲೇಷನ್ ಆಲ್ರೆಡಿ 1.5 ಬಿಲಿಯನ್ ದಾಟುಂಡು ಈ ಬರ್ಬೇಕು ಜೋಕುಲ್ನ ಪ್ರಾಬ್ಲಮ್ ಅಂಚನೆ ಅವಡು ಇನಿ ಎನ್ನ ಟಾರ್ಗೆಟ್ ಮೀಟಂಡ ಯಾವು ಬಲೆ ಇರಿಗ ಜೋಕುಲ್ನ ಪ್ರಾಬ್ಲಮ್ ಮತ್ತೆ ಮೂರು ರಿಜಿಸ್ಟರ್ ಅವಡು ಇರ್ನ ಪುದಾರ್ ಕಂಡೆ रजिस्टर पक्का शुरू तो डॉक्टर को मिलना है डॉक्टर को बताना है जोकुल प्रॉब्लम इनका ವಾ ಮೂಜಿ ಕಸ್ದೆ ಮಧ್ಯ ಸಾದಿಡಿ ನಿಮ್ಮಲ್ಲ ಕಲ್ಲು ಮಾಡಿದೆ ಕಾರ್ ಪೊಳ್ಳಿನ ಮುಂದೆ ನಮಸ್ಕಾರ ಎಲ್ಲ ಗುರ್ತೈತೆ ಗಿಜೆ ಏನು ಕನ್ನಡಕ ಮಾಡ್ತೇನೆ ತಂಚದ ಇದೇ ಗೊತ್ತಾಯ್ತಿಕ್ಕಿದೆ ಏನು ಪೆಲ್ತಾಡಿ ಮೋನಪ್ಪೆ ಇಂದೇ ದುಂಬುದ ಈಗ ನಿಖಲ ತಾರದ ಮುದೆಲ್ಲ ಬಿಡ್ಪಾರ ಬರಂದಿತ್ತೆ ಇತ್ತೆ ಆ ಬೇಲೆ ಬುಡಿಯೆ ಅವು ಬಜಿ ಚೊರೆ ಏತ್ ಕಾರ್ಗು ಪತ್ತನ ಮಣ್ಣು ಏತ್ ದೆಕ್ಕಂಡ್ಲ ಜೀಂದು ಅಂಚಾದ ಇತ್ತೆ ಒಂದು IT ಜಾಬ್ ಲೆಕ್ಕ ಭಯಂಕರ ಪ್ರೊಫೆಷನಲ್ ಜಾಬ್ ಇತ್ತೆ ಅಂದರೆ ವೈಟ್ ಕಾಲರ್ ಜಾಬ್ ಅದೇ ಈ ಟಿ ರಾಮ್ಪಾಸ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್ ಇಲ್ಲತ್ತೆ ಅಕ್ಕಲ್ನ ಎಕ್ಸ್ರೇ ಮಿಷಿನ್ ಅಂತ ಟಿಂಕರಿಂಗ್ ಮಾಡ್ಬಿರೋಣಂತೆ ಹಾಳಾತಿಗೆ ಪ್ರಾಬ್ಲಮ್ ಕ್ಲಿಯರ್ನೇ ಬರ್ತಿದ್ದಾನೆ ವೇರ್ ಇಸ್ ದ ಎಕ್ಸ್ರೇ ಮಿಷಿನ್ ಎಕ್ಸ್ರೇ ಮಿಷಿನ್ ಓಡಿತ್ತಿಂದ ಈರೆಗ್ದಾನೆ ಈರೆ ಕಾರ್ವೇನೆ ಅಂತ ಐಕೆ ಎಂಕ್ಲು ಎಕ್ಸ್ರೇ ECG MRI NRI ODOG OCI ಅಂತ ಮಲ್ಪಡ ಹಾಕೊಂಡು ಮಾತ ಟೆಸ್ಟ್ ಕೂಡ ಹಾಕೊಂಡು ಇನ್ನ ಉದಾಹರಣೆ ಎಂತ ಪಂತ್ರ ಇದ್ದೆ ಕೇಳಿ ಎಕ್ಸ್ರೇ ಮಿಷಿನ್ ಮಾಡ್ತೀನಿ ಈ ಪಂಡರ ಕೇಂದ್ರ ಯಾನ್ ಮುಲ್ಪ ಇಜ್ಜಿ ಪಂಡರ ತಿಂದ ಒಂದು ಗುರುಡಿದ ಪಡ್ಲ ಯಾನ್ ಚೀಫ್ ನರ್ಸ್ ಈ ನರ್ಸ್ ಯಾ ನರ್ಸ ಡಾಕ್ಟರ್ ಲೆಕ್ಕ ಇಂಕ ಆರ್ಡರ್ ಮಾಡ್ಪಾತ ಹೋದಪ್ಪ ಕುಳ್ಳಲ ಹೋಗಂದಕ್ಕೆ ವಾ ಒಂಜಿ ಬಾಯಿ ಪೊಂಜದ ಬಿಡಿದಿನ ಪುದಾರಿಲ್ಲ ತಂದುಲ್ಲ ಬುಚ್ಚ ಪೈತೆ ಮಡಿಪ್ಪನೆ ಪೊಂದು ಕುಲುನೇ ಇಡ್ಡೆ ಇಂದು ನಮ್ಮನ ಕೂಸಪಣ್ಣೈತಿ ಎಂಕ್ಲೆ ಎಲ್ಲಿಯಪ್ಪನ ಬೆಲ್ಲ ಬಸ್ಡೇ ಪೋಂದಿತ್ತನೆ ಆರೇನು ಹೂಸಪಣ್ಣ ಅಂದೆತ್ತಿನ ಮಕ್ಕರ ಮಲ್ತಾನಿತ್ತ ಆಂಡ ಒಂಜಿ ಭಾರಿ ಎಡ್ಡೆ ಜನ ಒಂಜಿನ ಎರಡು ದುಡ್ಡಿಜ್ಜ ಅಂದಿಪ್ಪನಾಗ ಅಂಚನೆ
పొలాలు ఎత్తుకుపోతుంది ఐదు బుక్ మంచి పూజప్ప భారీ అంటే ಭಾರಿ ಕೆಂಪುಂಡಿ ಅಂದೆ ಕೋಡೆಯಾನು ಸುಧಾಕರಣ್ಣ ಇಲ್ಲದ ಅಲ್ಪ ಯಕ್ಷಗನ ತೋರೆ ಹೋಯ್ನಿ ಅಲ್ಪದಾವ ಯಕ್ಷಗನ ತುಗೊಯ್ನ ಬೊಕ್ಕ ಆಯ್ತ ಚಂಡೆದ ಶಬ್ದನೇ ಎನ್ನ ಇತ್ತಕ್ಕೆ ಬಿಟ್ಟು ಕೇಳು ಅಂದು ಭಾರಿ ತೂತಾರ ಅವು ಎಂಕಲ್ ಎನ್ನಿಗೆ ಬಿಟ್ಟು ಕೇಳು ಅಂದು ತಾಯಿ ಆವುದಂಡು ನಾನಂತೆ ಜಪ್ಪುವೆ ಅಂತೆ ಡಾಕ್ಟರ್ ಬತ್ತನ ಅಂತೆ ಲೆಕ್ಕಲ್ಲ ಯಾವ ಸಿಸ್ಟರ್ ಡಾಕ್ಟರ್ ಬರ್ತೀರಾ? ಡಾಕ್ಟರ್ ಬರ್ತಿದ್ದೀರಿಯೇ? ಅಯ್ಯೋ ಒಂದು ಪ್ರಾಯದ ಆಪುಜಿ ಇತ್ತಿನ రెండు కూజల్లో తాళొందు ఇంకా ఆపుజి డాక్టర్ న పడలే ఇంకా ఆపుజి బస్ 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 కరో बस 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 बॉस्टन एक्सप्रेस बस बस भले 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 चैम्सफोर्ड वेस्टफोर्ड बेडफोर्ड मिडफोर्ड भले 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 विल्मिंगटन बर्लिंगटन बीसीयू स्टेट बैंक भले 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 उबन औबन केबिबन काइबन पिंगनबन किरमिंग किरमिंग भले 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 ಅಮೆರಿಕ ಟೂರ್ ಗ್ಯಾರಂಟಿ ಬಲ್ಲೆ ಬಲ್ಲೆ ಏನು ಪುದಾರ್ ಪಡ್ಲೆ ನಮಸ್ಕಾರ ಸಿಸ್ಟರ್ ಎನ್ನ ಪುದಾರ್ ಉಮೇಶ್ ಜಾರ್ನ ಬೈಲು ಆಮೇಲೆ ಪುದಾರು ಶೇಖರ್ ಜಾರಂದಿನ ಬೈಲು ಹೆಂಚಿನ ಉದಾಹರಣೆ ಮಾರ ಹುರಿಯೇ ಜಾರನೆ ಮುಕ್ಕರೆ ಜಾರಂದಿನ ಇದಕ್ಕಾನೆ ಅಧಿಕ ಪ್ರಸಂಗ ಒಕ್ಕಡೆ ಕಿಮ್ಮನ ಕೊಕ್ಕುಲೇ ಕೊರ್ಲೆ ಸಿಸ್ಟರ್ ಸಿಸ್ಟರ್ ಡಾಕ್ಟರ್ ಬರ್ತೀರಾ? अयो देवर है डॉक्टर कभी आएगा इनका आप उनको आप जी ये इतना निद्रा क्यों करता है बस करो बस करो बस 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 उडुपी मैंगलोर उडुपी बस बस भले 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 उडुपी मैंगलोर एक्सप्रेस एक्सप्रेस भले भले ಕಾವೂರು ಕೂಳೂರು ಪಣಂಬೂರು ಸುರತ್ಕಲ್ ಹಳೆಯಂಗಡಿ ಮುಳ್ಕಿ ಪಣಂಬೂರು ಉಚ್ಚಿಲ ಕಾಪು ಕಡ್ಪಾಡಿ ಕಿಂಡಿಮುಲ್ಕಿ ಬಲೆ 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 ಉಡುಪಿ ಬಲೆ ಬಲೆ ರೈಟ್ ಬಲೆ ಅಜ್ಜಿ ಒಂದೇ ಬರಿಟ್ ಕುಲ್ಲಿ ಅಜ್ಜನ ಸಾಮಾನ್ಯ ಬಲೆ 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 ರೈಟ್ ಹೋಯ್ ರೈಟ್ ಹೋಯ್ ರೈಟ್ ಹೋಯ್ ನಮಸ್ಕಾರ ಆಯ್ತಪ್ಪ ಮಾಸ್ಟ್ರೆ ನಮಸ್ಕಾರ कैसे हो ನತ್ಲೆ ಇತ್ತೆ ದುಂಬು ಎಂಕ ಕೊರೋನಾ ಬತ್ತಿನಾಗ ನಮ್ಮ ಡಾಕ್ಟರ್ ಟಿ ರಾಮ್ ಹೋಲಿರತ್ತೆ ಆರು 30 ಬಾಕಿ 30 ಕ್ಲೋರಕ್ಸ್ ಕೊಯ್ಯು ಕೊರೋನಾ ಪಿಡ್ಚ ಮಾಸ್ಟರ್ ಇದು ಪಾರಿಯಂಜಿ ಪುದಾರ್ ಪೋಯಿನ ಹಿಂದಿ ಮಾಸ್ಟರ್ ಯಾನ್ ಎಲ್ಲಿ ಹಿಂದಿ ಕಲ್ಪೊಡು ನೀನೆ ಅಂಚ यानी खुद का बिजनेस किया पढ़ के यहाँ आया ಪಡಿಕೆ ಹೋಗ್ತಾನಲ್ಲ ನೀವು ಟಾಯ್ಲೆಟ್ ಇಟ್ಲೆಕ್ಕ ಒಂಚೂರು ತೋಜೊಂದಿಜ್ಜಿ ಎಂತ ಎಕ್ಕಡ ಅರ್ಜೆಂಟ್ ಅಲ್ಪ ಅಂಚ ಬರೀಟ್ ಹೋದಂಜಿ ಮುಂಜಿ ಬೇರೆ ಮಾಡ್ತಾನೆ ಸ್ಕ್ರೀನ್ ತಪ್ಪಿರೋಡು अयो देवरे इसको वंचूर लग कुछ नहीं आता पढ़ के आया पन्नगा यानो बॉम्बे पोदु ಓದುದು ಮಾಸ್ಟರ್ ಆದ ಇದೇ ಬೈ ಓ ಬಾಂಬೆದ ಪಡಿಕೆ ಬೇತೇನಾ ಮಾಸ್ಟ್ರೆ ಇದು ಕುತ್ಕರ ಬಿಸ್ನೆಸ್ ಪಂಡ ನನ್ನ ಪೋಯಿ ಸಲ 4 ಕೋರಿನ ಕುತ್ಕೆ ಬತ್ತಬಹುದು ಕುತ್ಕನ ಅಂತ ಕೊಡ ಬರೆ ಇದು ಅಯ್ಯೋ ಜಾರ इसको भी थोड़ा हिंदी नहीं आता है खुद का बिजनेस पन्नगा ಇಂದ ಸ್ವಂತ ಬಿಸ್ನೆಸ್ ಬಂದಿನಿ ಕುತ್ಕೊಂಡು ಮತ್ತೊಂದು ಫೋಫಿನ ಬಿಸ್ನೆಸ್ ದೇ इसको लोगों कुछ नहीं आता कुछ नहीं आता बारी बंगा हिंदी
ವಿಚಾರಕ್ಕೊಬ್ಬ ಡೈಲಾಗ್ ಮಾಡ್ತಾನೆ. ನಾನು ಏನು ನಾಡನೆ ಭಾಸ್ಕರನ ಡೈರೆಕ್ಟರ್ನ ಎನ್ನೈತೆ ಕಿರ್ಮಿಂಗ್ ಪೂರ ಸ್ಟಾಪ್ ಆಂಡ್ ಪೂರ ಕಿರ್ಮಿಂಗ್ ಗೋಯಿಂಗ್ ಪೂರ ಗೋಯಿಂಗ್ ಎಂತಿತ್ತ ಒಂಚೂರು ಪೂರ ಕಮ್ಮಿ ಆಂಡ್ ಅಂತಿನ ಮಾತನ್ನು ಕೊಡ್ತಾನೆ. ಇನಿ ಬಾಸ್ಟನ್ ಒಟ್ಟುಡು ಬಿಸು ಪರ್ವ ನಡುತ್ತಂದುಂಡಿಗೆ ಆಯ್ತು ಎನ್ನ ಬಸ್ ಅಲ್ಪ ಪಾಂಡ ಒಂಜಿ 4 ಜನ ಅಂಡಲ ಬರೋರು ಉಲ್ಲೆ ನಿಗುಲ್ ಪೂರ ಅಜ್ಜನ ಕುಲೆ ಅಜ್ಜಿನ ಕುಲೆ ಅಣ್ಣನ ಕುಲೆ ಅಕ್ಕನ ಕುಲೆ ನಿಗುಲ್ ಪೂರ ಬಲೆ ಬಿಸು ಪರ್ವಂಗ ಬಾರಿ ಒಂಜಿ ಒಣಸುಂಡಿಗೆ ಬೊಕ್ಕ ಎಂಕಲ್ಲ ಬಸ್ ಇನಿ ಪೂರ ಫ್ರೀ ಪೂರ ಬಾಸ್ಟನ್ ಒಟ್ಟು ಹೋರೆ ಬಲೆ ರೈಟ್ ಪೋಯಿ ನನಯ ನಾ ಪ್ರೋಗ್ರಾಮ್ ಅಂತೂ ಪೋಪಸ್ ಅಕ್ಕಲ್ಲ ಒಣಸ್ಲ ಬೋರ್ಚಿ ಆ ಕೂಟದ ಪ್ರೋಗ್ರಾಮ್ಲ ಬೋರ್ಚಿ ಓಡೆ ರಾತ್ರಿ ಒಂದು ಒಣಸಕ್ ಪೋಯಿ ಹಿಡ್ದು ಬೊಕ್ಕ ಬಂಜಿಡ್ದು ಬುಸುಕ ಬುಸುಕ ಅಬ್ಬ ಟಾಯ್ಲೆಟ್ ಅಂಗಡಿ ಉಂಟ ಪ್ಲಾಸ್ಟಿಕ್ ಬಟ್ಟೆ ಅಂಗಡಿ ಉಂಟ ಅಬ್ಬಾ ಇತ್ತೆ ಒಂದು ಸಮಾಧಾನ ಒಂಜಿ ಟೊಪ್ಪಿ ಇತ್ತಿನ ಇದೇ ಪಣದಿ ಒಂದೇ ಎನ್ನ ಪುದರ ಸೀನಪ್ಪ ಸಾವಿರ ಮೂಲೆ ಇಂಕೊಂದು ಟೋಕನ್ ಕೊರ್ಲಿ ನಮಸ್ಕಾರ ಸಮಾಚಾರ ಸಮಾಚಾರ ಇದೆ ವಿಷಯ ಗೊತ್ತೇ ಇಜ್ಜ ಈಗ ಕಕ್ಕುನತೆ ಇಂಚಿನ ಸಾಲು ಯಾನ್ ಬುಳುಪು ಪೇಪರ್ ತುಗೆ ಸಿಎನ್ ನ್ಯೂಸ್ ಲತ್ತುವೆ ವೈಟ್ಲೆ ಇಂಚಿನ ಸುದ್ದಿ ಇಂಚಿನೆ ಓ ಸಿಎನ್ ನ್ಯೂಸ್ ಪೇಪರ್ ಪುರ ಇತ್ತುಜಿ ನರ್ಸ್ನ ಕ್ಯಾಪುದಲ್ಲೇ ಉಂಟಲ್ಪ ತೂಪುಡ ತೂಲೆ ಇದೆ ಬಡ ನಾದೊಂದು ಮಾರ ಇಚ್ಚಿ ಪೇಪರ್ಗೆ ಎನ್ನ ಅವಸ್ಥೆ ಎಂಕೆ ಗೊತ್ತು ಅಬ್ಬಾ ಎನ್ನ ಅವಸ್ಥೆ ಇದೆ ಗೊತ್ತವ ಪೆತ್ತದ ಸೌಂಡ್ ಏನುಂಟು ಓ ಐ ಬಡಾತ್ನ ಸಿಸ್ಟರ್ ನಾ ಪೆತ್ತಾಗೊಂತೆ ಬಡಾತ್ನಿಗೆ ಐಪೋದೇನು ಅರ್ಕಂಜಿನ ಒಂತೆ ಪಜೀರ್ಲ ಪಾಡು ಇತ್ತೆ ಬತ್ತೆ ಡಾಕ್ಟರ್ ಬಂಡ ಇತ್ತೆ ಬತ್ತೆ ಇತ್ತೆ ಬತ್ತೆ ಅಯ್ಯೋ ಇಂಚ ಅಂಡ ಇನಿ ಎನ್ನ ಟಾರ್ಗೆಟ್ ಮೀಟ್ ಆಪುನೆ ಇಂಚ ಕಮೆಂಟ್ ಕೋಡು ಅಯ್ಯೋ ನಿಗುಲು ಇಂಡಿಯನ್ ಸ್ಟೋರ್ದ ಸಾಮಾನ್ ಕನಪರತೆ ಐದೊಂಜಿ ಎಕ್ಸ್ಪೈರಿ ಡೇಟೇ ಪಂಡಲ್ ತೂತಾರ ಬಾರಿ ಪುರ್ಲುದೊಂಜಿ ಮಂಜಲ್ ಕಲರ್ದ ಜಿಲೇಬಿದ ಡಬ್ಬ ಕನದಿತ್ತೆ ಕೋಡೆ ಇನಿ ಕಾಂಡೆ ಒಂಜಿ ತುಂಡು ತಿಂಡೆ ಸುರಾಂಡಿ ಜಿಲಾಬು ಮಂಜಲ್ ಕಲರ್ದ ಪ್ರಾಬ್ಲಮ್ ವಾಟ್ ಇಸ್ ಡೇ ಪಲ ಪ್ರಾಬ್ಲಮ್ ಆತದಿ ಪ್ರಾಬ್ಲಮ್ ಜಿಲೇಬಿದ ಜಿಲಾಬು ಇನಿ ಕಾಂಡೆ ಸುರಾಂಡು ಈ ರೋಜನ್ನ ಎಲ್ಲ ಬತ್ತು ತೂತೋಡು ಎಂಚಿನ ಪನ್ಪುನು 1965 ಬುಲೆಟ್ ಲೆಕ್ಕ ಪೋಂದಿತ್ತಿಡು 10 ಗಂಟೆದ ಪೊರ್ತುಗು ಹೀರೋ ಹೊಂಡ ಲೆಕ್ಕ ಪೂರ ಸುರಾಂಡು ಒಂದು ಬತ್ತನ ದಾಲೆ ಪೂಜಿ ಒಂದು ಎಮರ್ಜೆನ್ಸಿಗೆ ಶಂಕರ ಉಲಾಯ್ ಪಾಡಿ ಹೆಚ್ಚಿನ ಉಲಾಯ್ ಪಾಡಿ ಮಾರೆ ಇದು ಮೂಳು ಮಾತ ಪಿದಾಯಿ ಪೋಂದು ಪಿರಾವಟೆ ಮಂಜಲ್ಡೆ ಸಿಸ್ಟರ್ ಆಗಿದೆ ಕುಲ್ಲರೆ ಬಂಡರಿ ಆಯನ ಕುಲ್ಲಿನ ಚೇರ್ ದಕ್ಕೋಡೆ
ಇದು ನಿನ್ನ ಟೊಪ್ಪಿನ ಜಿಂತು ಪಲ್ಲೆ ಅಕ್ಕೇರ ಕಕ್ಕೆರೆ ಎನ್ನ ಟೊಪ್ಪಿ ಆವಡ ಅಲ್ಪ ಬೋತ ಜಂಡ ಸಿಸ್ಟರ್ ಎನ್ನ ಕಪ್ಪುನ ಕಮ್ಮಿಯಾಗಿ ಇಲ್ಲಡಿ ಅಮ್ಮ ಬಿಸು ಪರ್ಬದ ಬಾಯಿ ಲಾಯ್ಕ ಒಣಸ್ ಮಂದಿಗೆ ಎಂಕು ಅವು ಎನ್ನದೇ ಎನ್ನ ಕಪ್ಪುನ ಪುರ ಕಮ್ಮಿ ಆಗಿ ಈಗ ಕಕ್ಕನ ದಾನ ಕಮ್ಮಿ ಆಗಿಜ್ಜಿ ಡಾಕ್ಟರ್ ಬಂದು ತೋಡು ಹೆಂಗ್ ಗೊತ್ತುಡದೆ ಕಪ್ಪುನ ಕಮ್ಮಿ ಆಗಿ ಯಾನ್ ಬರ್ಪೆ ಇಲ್ಲ ಕಾತುದಿಲ್ಲ ಅಮ್ಮ ಯಾನ್ ಬರ್ಪೆ ಬುಕ್ಕ ಬಲ್ಲೆ ಚಾಂಡ ಎನ್ನ ಟಾರ್ಗೆಟ್ ಮೀಟಾ ಪುಡೆ ಇಂಚ ಇಂಕ ಅಮೆರಿಕ ಪೋಡೆ ಪೋಡು ಸಿಸ್ಟರ್ ಡಾಕ್ಟರ್ ಬೈದಿದ್ದೀರಾ ಇದ್ದೀರಾ ಡಾಕ್ಟರ್ ಬರ್ಬೇರಿಯೇ ಡಾಕ್ಟರ್ ಒಂಜಿ ಪೆತ್ತಿದ ಡೆಲಿವರಿ ಹೋಗ್ತಿದ್ದು ಆರು ಬರ್ಬೇರು ಉನ್ನು ಸಿಸ್ಟರ್ಗೆ ಕಾಸ್ಮೆಂಟ್ ಮೇಕಪ್ ಸಿಲಾಯಿ ವಿಷಯ ಇದೆ ನಾನು हिंदी मास्टर डॉक्टर ना जोकर ना हिंदी मास्टर 2 हफ्ते से क्लास में नहीं आता है और डॉक्टर डपन रहते हैं डॉक्टर को बताओ यार बंद चेहरे पर दागा ये पोंगलो मुळो ನಾನು ಟಾಯ್ಲೆಟ್ ಹೋಗಿ सिस्टर help me ಚೇವನ್ಲ ತೋಚಿ ಬರ್ಚಿ ನಾನು ಬರ್ಚಿಂದು ಯಾವ ಸಿಸ್ಟರ್ ಡಾಕ್ಟರ್ ಬರ್ತಾರೆ ಡಾಕ್ಟರ್ ಬಂದಿರುತ್ತೆ ಡಾಕ್ಟರ್ ಒಂಜಿ ಪೆತ್ತ ಡೆಲಿವರಿ ಹೋಗ್ತಿದ್ದು ಬರ್ತಾರೆ ಡೆಲಿವರಿ ಮಾಡ್ತಾರೆ ಏನೆಲ್ಲ ಡೆಲಿವರಿ ಮಾಡ್ತಾರೆ ಎಂಚಿನ ಡಾಕ್ಟರ್ ಬಂದಂಜಿ ಓ ರಾಮದೇವರೇ ಈ ಕಲಿಯುಗದು ಈ ದೇಶದ ದಾಲಾವಿ ಆಣ್ಲ ಪೆದೆ ಮದ್ಮೇರವು ಪುಂಡ್ಲ ಮದ್ಮೇರವು ಆಣ್ಲ ಪೆದೆ ಸಾಧ್ಯತೆ ಕೊಂಡು ಕೂಸಪೇರು ಕಿಂಗುಣ ಶೇಷಪೇನ ಶೀತ ಜ್ವರ ಕಕ್ಕುಣ ಉರ್ಚಿನ ಮಾತು ಈ ಪುಂಚ ಬರ್ತದೆ ಈ ಬಂಚಿನ ಕೊಟ್ಟು ನನ್ನ ಇಂಕ ಬಿಡ್ಚಪ್ಪ ಅಂತ ಒಂಚಿ ಮಾತ್ರ ನಡೆದು ಸಹಿಸೇನ ತೀರಂದು ಮಾರ ಯಾರು ಬಲ್ತಿರ್ಬೇಕು ಹಿಂದಿಯಲ್ಲಿ ತಿಳಿಸಿದ್ದಾರೆ ಬರ್ಬನ್ ಕರಿನ 2 ವರ್ಷಡು ಆಟ ಮಲ್ತಿನ ಕಜ್ಜೊಲೆನು ತುಯರತೆ ಇಂಚಿನ ಲೇಸ್ ಆವೋಡಾಂಡ ಅವಕ್ ಮಸ್ತ್ ವಾಲಂಟಿಯರ್ ನಕುಲ್ ಬೋರ್ಡು ಟೀಮ್ ಬೋರ್ಡ್. Let us see the team behind the activities.
ಕಲಾಭರಿತ ಅಂಗಣ ಈ ತುಳುವ ನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನ ಈ ತುಳುವ ನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನ ಭೂಮಿ ದಪ್ಪೆನ ಬಜಿರಿ ಕೈತ ಕಂಡು ಅಪ್ಪೆನೈದ ಬಲ್ಮನು ಪಚ್ಚೆ ಬಜಿರಿ ಕೈತ ಕಂಡು ಅಪ್ಪೆನೈದ ಬಲ್ಮನು ಸ್ವಚ್ಛೋ ಗಾಳಿ ನೀರುಡಲಿ ತುಳು ಮಲ್ಲಿಗೆ ಕಮ್ಮೆನೋ ಸ್ವಚ್ಛೋ ಗಾಳಿ ನೀರುಡಲಿ ತುಳು ಮಲ್ಲಿಗೆ ಕಮ್ಮೆನೋ ಮಳಲಂಗಿ ತಾರೆ ಬಾರೆ ಉಡಲು ತಣಿಪು ಕಮ್ಮೆನೋ ಮಳಲಂಗಿ ತಾರೆ ಬಾರೆ ಉಡಲು ತಣಿಪು ಕಮ್ಮೆನೋ ಕಡಲ ಬರಿದು ಗಟ್ಟ ಮುಟ್ಟ ಕಣ್ಣದು ಕಮ್ಮನೋ ಈ ತುಳುವ ನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನ ಈ ತುಳುವ ನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನ ಭೂಮಿ ದಪ್ಪೆನ ಖಜಿಪುಗೊಂಜಿ ನೆಸಲ್ ಪಾಡ್ಜಿಡ ರುಚಿ ಇಜ್ಜಿಗೆ ಅಂಚನೆ ಲೇಸುಗೊಂಜಿ ಸೊಲ್ಮೆ ಸಂದಾಯ್ಜಿಡ ಲೇಸುಗೆ ಬೆಲೆ ಇಜ್ಜಿಗೆ ಇತ್ತೆ ಸೊಲ್ಮೆ ಸಂದಾಯರೆಗ್ ಬರೊಂದುಲ್ಲೇರು ನಮ್ಮ ಆಟದ ಜನರಲ್ ಸೆಕ್ರೆಟರಿ ಪ್ರಕಾಶ್ ಉಡುಪೇರು. ನಮಸ್ಕಾರ ಮಾಂತರಗ್ಲ ಇಲ್ಲಿಂದ ಕಾರ್ಯಕ್ರಮ ಇರೆ ಮಾಂತರಗ್ಲ ಇಷ್ಟ ಅನ್ನತ್ತೆ ಭಾರಿ ಪೊರ್ಲು ಬರ್ತೇನೆ ಇತ್ತೆ ಮಾಂತರಗ್ಲ ಒಂಜಿ ಥ್ಯಾಂಕ್ ಯು ಪಂಡ ಅವಕಾಶ ಎಂಗೆ ತಿಕ್ಕದಂಡು ಸುರುಕು ಇಂದ ಪ್ರೋಗ್ರಾಮ್ ಶುರು ಮಲ್ಪನಾಗ ಇನ್ವೊಕೇಶನ್ ಸಾಂಗ್ ಪಂತಿನ ಶಾಲಿನಿ KP ಶೆಟ್ಟಿ ಮೇರೆಗೆ ಧನ್ಯವಾದಗಳು. ಬೊಕ ನಮ್ಮ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊಡ್ತಿನ ಇಣಿದ ಮಾನಾದಿಗೆದ ಭಿನ್ನರಾಯ್ತ ಬೈದಿನ ಡಾಕ್ಟರ್ ಸಾಯಿ ಗೀತಾ, ಶೇಖರ್ ನಾಯಕ್, ಡಾಕ್ಟರ್ ರಾಜೇಂದ್ರ ಕೆಡ್ಲಾಯ, ರಘುರಾಮ್ ಶೆಟ್ಟಿ ಮೇರ್ ಮಾಂತ ಅರೆನೋ ಥಾಟ್ಸ್ ಎಂಕುಲೊಟ್ಟಿಗೆ ಶೇರ್ ಮಾಡ್ತಿದ್ದಾರೆ. ಅರೆ ಮಾಂತ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ಆ ಭಿನ್ನೇರನ್ ಮಾಂತ ಇಂಟ್ರೊಡ್ಯೂಸ್ ಮಾಡ್ತಿನ ಸಿರೀಶ್ ಶೆಟ್ಟಿ, ಪೂಜಾ ಶೆಟ್ಟಿ, ಪ್ರಶಾಂತ್ ಕುಮಾರ್, ಸಂತೋಷ್ ಶೆಟ್ಟಿ ಮೇರೆಗ್ಲ ಥ್ಯಾಂಕ್ ಯು. ಬೊಕ ಇತ್ತದ ಗುರ್ಕಾರ್ಲಾಯನ ಭಾಸ್ಕರ್ ಶೇರ್ಗ ಆರ್ಲ ಸ್ಪೀಚ್ ಕೊಡ್ತೇರು, ಅರೆನ ಥಾಟ್ ಶೇರ್ ಮಾಡ್ತಿದ್ದಾರೆ. ಬೊಕ ನಮ್ಮ ಆಟದ 2 ವರ್ಷದ ಜರ್ನಿ ಎಂಚ ಇತ್ತಂಡು ಬಂತು ವಿಡಿಯೋ ಮಾಡ್ತಿದ್ದಾರೆ. ನಿಕ್ ಮಾಂತ ಭಾಸ್ಕರ್ ಶೇರಿಗಾರಿಗೆ ಸೊಲ್ಮೇರು. ಬೊಕ ನನದ ಗುರ್ಕಾರ್ಲಾಯನ ಶ್ರೀವಳ್ಳಿ ರಾಯ್ ಮೇರ್ಲ ಬರ್ತದೀನಿ ಭಾಷಣ ಮಾಡ್ತಿದ್ದಾರೆ. ಅಕ್ಲಿಗೆ ವಿಶಸ್ಲ ಪಂಟ್ ಥ್ಯಾಂಕ್ ಯು ವನಕ. ಬೊಕ ಇನಿ ವೆಲ್ಕಮ್ ಸ್ಪೀಚ್ ಕೊಡ್ತಿನ ಡಾಕ್ಟರ್ ಶ್ರೀಧರ್ ಅಲ್ವಾ ಮೇರೆಗ್ಲ ಸೊಲ್ಮೇರು. ಬೊಕ ವಿಡಿಯೋಸ್ ಆ್ಯಂಡ್ ಟೆಕ್ನಾಲಜಿ ಟೀಮ್ ನೆಟ್ ಪ್ರಸನ್ನ ಲಕ್ಷ್ಮಣ್ ಮೇರೆ ಇಂಟ್ರೋ ವಿಡಿಯೋ ಮಾಡ್ತಿದ್ದಾರೆ. ಬೊಕ ಸುಭಾಷ್ ಚಂದ್ರ ಶೆಟ್ಟಿ ಮೆಂಬರ್ಶಿಪ್ ವಿಡಿಯೋಲ ಬೊಕ ಸ್ಕ್ರಾಲ್ಸ್ ಮಾಡ್ತಿದ್ದಾರೆ. ಬಿಗ್ ಥ್ಯಾಂಕ್ ಯು ಟು ಯು. ಬೊಕ ಏನಿದೆ MCs ಪ್ರಸನ್ನ ಲಕ್ಷ್ಮಣ್, ಲಾವಣ್ಯ, ಸುಷ್ಮಾ ಜಯಚಂದ್ರ ಕಾರ್ಯಕ್ರಮ ಎಟ್ಟೆ ಪೊಟ್ಲು ಮಾಡ್ತು ಕೊಡ್ತಾರೆ. ಬೇರೆ ಮಾಂತರಗಳ ಥ್ಯಾಂಕ್ ಯು. ಅಂಚನೆ ಇನಿದ ನಮ್ಮ ಆಟದ ಹೈಲೈಟ್ ಆಯ್ನ ಒಂಜಿ ರಾಣಿ ಹಬ್ಬಕ್ಕ ಲೈಬ್ರರಿದ ಲಾಂಚ್ ನೆತ್ತು ಪಿರಾಡ್ದಿತ್ತಿನ ವರ್ಕ್ ಹಾರ್ಸ್ ಮೇರೆ ಅನಿತಾ ನಾಯಕ್ ಮೇರ್ನ ಎಫರ್ಟ್ಸ್ ಮಾಂತ ನಮ್ಮ ಆಟದ ಪರ್ವಾತ್ ಧನ್ಯವಾದಗಳು ಗಣಪ. ಅಂಚನೆ ಬೊಕ ದೆನ್ ವಿ ಹ್ಯಾವ್ ದಿಸ್ ಟೆಕ್ ಟೀಮ್ ಪ್ರಶಾಂತ್ ಕುಮಾರ್, ಅರುಣ್ ಸೋಮಿಯಾಜಿ, ಶ್ರೀವಳ್ಳಿ ರಾಯ್, ಪ್ರಸನ್ನ ಲಕ್ಷ್ಮಣ್, ಭಾಸ್ಕರ್ ಶೇರಿಗಾರ್. They spent a lot of hours and relentless effort to put together all these programs and bring it in front of you. A huge thank you to them. ಬೊಕ ಇನ್ನಿದ ಕಾರ್ಯಕ್ರಮ ಪೊರ್ಲಾವಾರೆ ಕಾರಣ ಏನ ಏತೋ ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಇತ್ತಿನತೆ ಐಟ್ ಪಾರ್ಟಿಸಿಪೇಟ್ ಮಾಡ್ತಿನ ಪ್ರೋಗ್ರಾಮ್ ಲೀಡ್ಸ್, ಕೊರಿಯೋಗ್ರಾಫರ್ಸ್, ఒక ಪಾರ್ಟಿಸಿಪೆಂಟ್ಸ್ ಮಲ್ಲಾಕ್ಲು ಎಲ್ಲಿಯ ಜೋಕುಲು ಆ ಜೋಕುಲ್ನ ಪೇರೆಂಟ್ಸ್ ಆ ಜೋಕ್ಲೆಗೆ ಮತ್ತೆ ಎನ್ಕರೇಜ್ ಮಾಡ್ತೀನಿ. ಬೊಕ ಮಾಂತಲ್ಲ ಒಂಜಿ ಡೆಡಿಕೇಟೆಡ್ ಆತ ರಿಹರ್ಸ್ ಮಾಡ್ತದೆ, ರಿಮೋಟ್ ಆತ ಪರ್ಫಾರ್ಮ್ ಮಾಡ್ತದೆ, ರೆಕಾರ್ಡಿಂಗ್ ಆಗ್ತದೆ ಎಂಕ್ಲೆ ಕೊಡ್ತಾರೆ. ದಿಸ್ ಸೋ ಕಮೆಂಡಬಲ್. ಥ್ಯಾಂಕ್ಸ್ ಟು ಯು ಆಲ್ ಫಾರ್ ಮೇಕಿಂಗ್ ದಿಸ್ ಪ್ರೋಗ್ರಾಮ್ ಎ ಹ್ಯೂಜ್ ಸಕ್ಸಸ್. ನನ್ನ ಪಂಪೆರೆ ಒಂಜೆ ಇಲ್ಲ ತಕ್ಲೆಗ ಆಂಡಲ ನಮ್ಮ ಬೇರಿಲ್ಲ ಹೊರ ತಟ್ಟೊಂಡು ಅಂತು ಅಂಚಾದ ನಮ್ಮ ಕಲ್ಚರಲ್ ಕಮಿಟಿ
ಅಡ್ವೈಸರಿ ಕೌನ್ಸಿಲ್, ಎಕ್ಸಿಕ್ಯೂಟಿವ್ ಕಮಿಟಿ, ಡೈರೆಕ್ಟರ್ಸ್, ಅಂಬಾಸಿಡರ್ಸ್ ಮೇರೆ ಮಹಾಂತರ್ಗಳ ಒಂಚಿ ಥ್ಯಾಂಕ್ ಯು ಪನೋಡು ದಯಬಂಡ ಖರೀ ರೆಡ್ ವರ್ಷನ್ ತಿಂಚಿ ಏತೋ ಪ್ಲ್ಯಾನ್ ಮಾಡ್ತಿದ್ದಾರೆ, ಮೀಟಿಂಗ್ಸ್ ಮಾಡ್ತಿದ್ದಾರೆ, ಐಡಿಯೇಟ್ ಮಾಡ್ತಿದ್ದಾರೆ, ಇಂಚಿನ ಎಡ್ಡೆಡ್ಡ ಪ್ರೋಗ್ರಾಮ್ಸ್ ನಮ್ಮ ಕಮ್ಯುನಿಟಿ ಕೊಂಡಾಡ್ತಾರೆ. ಬೊಕ್ಕ ಈ ಕಾರ್ಯಕ್ರಮ ಎಲ್ಲ ಎಡ್ಡೆ ಪ್ಲ್ಯಾನ್ ಮಾಡ್ತಿದ್ದೆ ಪ್ರಸ್ತುತಪಡಿಸೋತಾರೆ. ಅರೆ ಮಾಂತರಗಳ ಎಂಕಲ್ಲ ಆಟದ ಪರವಾತ ಸೊಲ್ಮೇಲೆ ನನ್ನ ಇರಿ ಮಾಂತರಗಳ ಒಂಜಿ ಬಾಯಿ ಪಲ್ಪನ ಸಮಯ. ಹ್ಯಾವ್ ಎ ನೈಸ್ ವೀಕೆಂಡ್. ಸಿ ಯು ದೆನ್. ಬಾಯ್. ಹಾಂ, ಒಂಜಿಗಳಿಗೆ ಉಡುಪೆರೆ ಯಾನೇ ಮಲ್ತಿನ ಬೇಲೆ ಏದೇ ಎಡ್ಡಂಡ್ಲ ಯಾನ್ ಪಂಡೊಂಡೆ ಎಂಡ ಆ ಬೇಲೆಗೂ ಬೆಲೆ ಇಜ್ಜಿ. ಈರು ಪನ್ಯ ಧನ್ಯವಾದಗೂ ಇರೆಗೆ ಧನ್ಯವಾದ ಪನ್ನಡ ಆಪಿಜಿ. ಇರೆಗೆ ಧನ್ಯವಾದ ಮಲ್ತನೈಕು ಧನ್ಯವಾದಗಳು. ನಮ್ಮ ಒಂದು ಕದಿರ್ದ ಆಟದ ಕೂಟದ 2ನೇ ವರ್ಷದ ಬಿಶು ಪರ್ಬ. ಇದೀಗ ಈ ಬಿಶು ಪರ್ಬದ ಲೇಸ್ ಮುಗಿತಲದ ಚುಕ್ಕಿ ದೀವೊಂದುಲ್ಲ ಅಂಚೆನೆ ಇನಿಕ್ ಸಮಿತಿದ ಕಾಲಾವಧಿಲ ಮುಗಿಂಡು. ನನ್ನ ಬರ್ಪುನ ಕೂಟದ ಗುರ್ಕಾರ್ಲೆಗ್ ಬೊಕ ಪದಾಧಿಕಾರ್ಲೆಗ್ ಎಡೆಪುನು ಬಯಕೊಂದು ನಮ್ಮ ಲೇಸ್ಗ್ ಮುಗಿತಲದ ಚುಕ್ಕಿ ದೀಕ ಸೋಲ್ಮಿಲು. ಜೈ ತುಳುನಾಡು. ಅಖಿಲ ಅಮೇರಿಕ